ಭೂಮ್ಯಪ್ಪೆ ಮಟ್ಟೆಲ್ ನಂಕ್ ಋಣನೆಂಚ ಸಂದಾವ. ಭೂಮ್ಯಪ್ಪೆ ಮಟ್ಟೆಲ್ ನಂಕ್ ಋಣನೆಂಚ ಸಂದಾವ. ದೈವ ದೇವರ ಶಕ್ತಿ ನ್ಯಾಯ ರೀತಿ ತೆರಿಪಾವ. ಪೆಲಕಾಯಿ ದಡ್ಡಿ ಹಿಡ್ಕೊಳ್ಳುದು. ಬೆಲಕಾಯಿ ತಟ್ಟಿ ಹಿಡ್ಕೊಳ್ಳೋದು ಅಂತ ತಲೆಂಬುಡಿಯ. ಯಾವ್ದಾಯ್ತೆ ತಲೆಂಬು? ಅವು ಪಿರೌದ ಮೇಟ್ ಕೇಟು ಮಾರೆ. ಅಂದ ಕೆದ್ವ ಮಲ್ಲ ಗೆದ್ವ ಪಿರವಡು ಕೆದ್ವ ಅಂದ್ರೆ I ಕಲ್ಲಾಟ. ಕೇಟು ಅತ್ಯ ಕೇಡು ಕೇಡು. ಅಂದ್ ಕೆಡುಕು ಸುತ್ತದೆ. ಸುತ್ಯ ನಿನ್ನ ಮಂದೆ ದರ್ಪದ ಕೆಡುಕು ಸುತ್ತದೆ. ಕರಿಯ ಗಾತುರ ಕೂಟಗನುಡು ಕರಿಯ. ಏರಿಯಾ ಈ ಏರಿಯಾ. ಕೂಪು ಗಡ್ಪದಾರು ಮಾರ್ಗ. ಉಪ್ಪು ಕಡ್ಪಾದ ನಿನ್ನ ಪೊಪ್ಪನ್ ಪೊತ್ತಾರ ಮರ್ಲ. ದು ಮಂಡಾಕ್ಯಾರ ನೆಟ್ ಇಂಚಲ ಹಾಕ್ಯಾರ ಅಪ್ಪುಡು ಬೊಕ್ಕ ದುಮ್ನಾನಿ ದಿಂಜ ದಿಂಡ ಮಣದ್ದಾನಿ ಬಯ್ಯ ಉಂಟೆ ಅವನು ಡಿಪ್ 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 ದಿಮ್ಮ ಮಲ್ಪ ಮಗ್ಗ. ಈರ್ನ ಮಿತ್ತ ಮೇಯ್ತ ಬಿಮ್ಮದ್ಯ ಅಂದತ ಮೀಸೆ ನೆಪ್ಪುನ. ಮೀ ಸತ್ತು ಮಾರೆ ಅಂದ. ಓ ಓ, ಉಂಡು ಉಂಡು. ಬಿಮ್ಮನು ಕತ್ತೆರ್ದು ಮೀಸೆನ ಅಂತ ಉಣ್ಣ. ಪಾತೆರ್ನ ಗೊತ್ತಾ? ದರ್ಕಿಂಡಗ ಡಗ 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 ನಡ್ಕೊಂಡು. ಎಂಚ ನೀರ್ನ ಪುದಾರು? ಎಂಚ ಪುದಾರು? ಕರಿಯ ಕಾಂತು. ಕರಿಯಕಾಂತ. ಕರಿಯಕಾಂತ. ಈರ್ನ ಪೊಪ್ಪನ ಉದಾರು. ಏರ್ನ? ಈರ್ನ. ಬಿಳಿಯ ದೇಜು. ಆರ್ ನಮ್ಮೇರ್ನ ಉದಾರು. ಪರಿಯ ಪೂವಪ್ಪಿ. ಆರ್ ನಜ್ಜೇರ್ನ. ಆ? ಆರ್ ನಮ್ಮೇರ್ನ. ಕರಿಯ ತೇಂಗೆ. ಪಾಪ ಆಸೆಯ. ಆಸೆತ್ತು ಬಾಯಿಗೆ ಗೊತ್ತಿರ ಮಾತ್ರ. ಅಮ್ಮೇರ್ನ ಪುದಾರ್ ಎಂಚ ಅನ್ನಿ? ಕುಡರ ಕೆಂಡ ಹಾಕುವ ಮಗ್ಗ. ಕಮ್ಮಿದ ಗುರುಕಿರಣ್. ಚಿ ಮರ್ಯಾನಂಜಿ ಕಲ್ವಲೆ ತೋಜ ಮರೆ. ತುಗ ತಿರುಗಿ. ಇತ್ತೆ ಇತ್ತೆ ತೋಜ ಮಾತ ದೆತ್ತನ ತೋಜ ಅಂಚನೆ. ತಿರುಗಿ. ಈರೆಗ್ ಒಂಜಿ ಕೆಡುವ ಆತನತೆ ಆಗ ಒರ್ಂಬ ಕೆಡುವ ಆತನ. Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಶರಣಿಲ್ ಬಿವಾಣಿಗೆ ಕೊರಗಿ ಕಲ್ಯಾಣಿ ಆಯ್ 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 ಆಯ್. ಜಗದೊಳು ನಿಮ್ಮಗ ಪೊಗಳುವಿನಮ್ಮ ಈ ಜಗದೊಳು ನಿಮ್ಮ ಪೊಗಳುವಿನಮ್ಮ ಹರಿಯ ತೋರಿಸುವುದು ಪ್ರಾರ್ಥಿಪಿನಮ್ಮ ಚರಣ ಬಿವಾಣಿ ಪೊರೆಗೆ ಕಲ್ಯಾಣಿ ಭಾಗವಿವಾಣಿ ವರ ಪ್ರೋಗಾಣಿ ವಾಣಿ ಕಲ್ಯಾಣಿ. ಭೂಮ್ಯಪ್ಪೆ ಮಟ್ಟೆಲಿ ನಂಗೆ ಋಣ ನಿಲ್ಚ ಸಂದಾವ ಭೂಮ್ಯಪ್ಪೆ ಮಟ್ಟೆಲಿ ನಂಗೆ ಋಣ ನಿಲ್ಚ ಸಂದಾವ ಪೆದ್ಯಪ್ಪೆ ದೇವಿರಿ ನಂಗೆ ದಿನ ದಿನ ನೀನಿನೆ ಪಾವ ಪೆದ್ಯಪ್ಪೆ ದೇವಿರಿ ನಂಗೆ ದಿನ ದಿನ ನೀನಿನೆ ಪಾವ ದೈವ ದೇವಿರಂತಿ ಶಕ್ತಿ ನ್ಯಾಯ ನೀತಿ ತಿರಿಪವ ದೈವ ದೇವಿರಂತಿ ಶಕ್ತಿ ನ್ಯಾಯ ನೀತಿ ತಿರಿಪವ ಭೂಮ್ಯಪ್ಪೆ ಮಟ್ಟಿಲಿನಂತಿ ಋಣ ನಿಲ್ಚ ಚಂದವ ಪೆದ್ಯಪ್ಪೆ ದೇವಿರಿನಂತಿ ದಿನ ದಿನ ನೇನೇನೆ ಪಾವ. ಸ್ವಾಮಿ ದೈವ ದೇವರೇ, ಯಾನ ನಂಬುನಂಚಿನ ಎನ್ನ ದೈವ ದೇವರು ಎನನಂದು ಮಾತ್ರತ್ತು ಎನ್ನ ಕ್ಷೇತ್ರಗೂ ಎನನು ನಂಬೊಂದು ಬರ್ಪಿನ ಮಾತರೆಲ್ಲ ಎಡ್ಡೆ ಮಲ್ಪೋಡು ಅಂಚಂದು ಯಾನ್ ಎಂಕು ಬೋಡದು ಸ್ವಾರ್ಥಡು ಕೇಂಡೆಂದಾಂಡ ಎನ್ನ ಸ್ವಾರ್ಥ ಅಂದಾಪುಂಡು ಲೋಕ ಇಡೀ ಸುಭಿಕ್ಷೆಡು ಬೋಡೊಂದು ಯಾನ್ ಪ್ರಾರ್ಥನೆ ಮಲ್ಪುನು ದಿನೋಲ ಲಕ್ನಗ ದಾಯೆ ತುಳುನಾಡಂದು ಪಂಡ ಎಂಚಿನ ತುಳುವೆರಂದು ಪಂಡ ದಾದ ತುಳುವೆರಂದು ಪಂಡ ಮೃದುತ್ವ ಇತ್ತಿನಕ್ಲು ಮೃದುವಾದ ಕುಡೋರಿಯಡ ವ್ಯವಹಾರ ಮಲ್ಪಿನಕ್ಲುಂದೇ ಅರ್ಥ ಅಂದನ ಅಂದಂದೀರು ಪನೋಡು ದಾಯ ಪಂಡೆ ಊರದ 4 ಜನ ಪಣ್ಪೇರು ಎನ್ನ ಕ್ಷೇತ್ರಗು ಬತ್ತಿಸಾತಗ ಯಾನು ನಂಬುನ ದೈವದ ಬೂಲ್ಯ ನಕ್ಕಲ್ದ ಕೊರಂಡೊಂದಾಂಡ ಏತೋ ಕಡೆಟು ದವಾಖಾನೆಡು ಪೋದು ಆರೋಗ್ಯ ಸರಿ ಇಜ್ಜಂದೆ ಬರ್ಪಿನಕ್ಕಲ ಇಡೀ ಬತ್ತದ ಉಸರಾದು ಪೋತೇರಂದು ಬಂಡ ಯಾನು ನಂಬುದು ಕೊರ್ಪಿನ ಅಂಚಿನ ಆ ಬೂಲ್ಯನೇ ಕಾರಣತ್ತ ಸ್ವಾಮಿ. ಕೆಲವು ದಕ್ಕಲು ಏನನ್ನು ಪರೀಕ್ಷೆ ಮನ್ಪೇರೆ ಒವ್ವೊವ್ವ ರೂಪೋಡು ಪೂರ ಬತ್ತದು ಎಂಚೆಂಚಿನ ದಾದಾಲ ಮಲ್ಪೇರೆ ಆಪುಣಂದು ಪ್ರಯತ್ನ ಮಲ್ತೇರು ಆಂಡ ಆಯ್ಜಿದಾಯಿ ಯಾನು ನಂಬುನ ದೈವ ದೇವರು ನಮ್ಮ ಧರ್ಮವಲ್ಲ ನಮ್ಮ ಧರ್ಮ ಮಲ್ಲೆತ್ತ ಮುರಣಿಯವರು ಇಂಚನೆ ಬತ್ತದ ಕೇಂಡೆ ನಾನು ಪರೀಕ್ಷೆ ಮಲ್ಪೇರೆ ಅಂದು ಯಾ ನೀರ್ದ ಕೇನ್ ಒಂಜಿ ಪ್ರಶ್ನೆಗಿರು ಉತ್ತರ ಕೊರಡು ದಾದ ಅಂದು ಕೇಂಡೆ ಬುಧವಾರ ಅರ್ದು ಬೊಕ್ಕ ಒವ್ವೊಂದು ಪನ್ಲೆ ತುಕ್ಕ ಅಂದಿ ಅಪಗನೆ ಬಂಡೆ ಗುರುವಾರ ತಂದು ಪರೀಕ್ಷೆ ಮಲ್ಪುನಿ ನಮ್ಮನೆ ನಮ್ಮ ದೈವಲು ನಮನು ಬುಡ್ಪಣ ಏತೋ ಜನ ತುಳುನಾಡು ದೇವರಿಜ್ಜಿ ದೈವಲು ಇಜ್ಜಿ ಇಂದು ಪಂಡದು ನಂಬಿಕೆ ಇಜ್ಜಂದೆ ಪೋಯಿನಕ್ಲು ನೆಲ ಸಂತಾನಾದ ಪೋತಿನಕ್ಲು ನಮ ತೂತು ಜನ ಮಿತ ಘಟ್ಟದ ಬರಿಟೋರಿ ಅವು ಕಲ್ಲು ಅವು ದೈವದ ಕಲ್ಲತ್ತು ಅವು ಕಾಲಿ ಕಲ್ಲು ಎಂದು ಪಂಡದ ಐಕ್ ಮೈನೀರು ಮೈತನೇಲ ಮೈತನ ಮೂಜಿ ತಿಂಗೊಳ್ಡು ಮೂತ್ರಪಿಂಡ ಹಾಳಾದ ಸೈತನಿನ ನಮ್ಮ ತೂತು ಜನ. ಅಪಗ ನಮ್ಮ ತುಳುನಾಡಿಗೆ ಕಾರ್ಣಿಕ ಉಂಡು ಒಂದು ಅರ್ಥ. ಪರಶುರಾಮ ದೇವರು ಕುಡಲಿರಕ್ಕದು ಉಂಡು ಮಲ್ತನ ತುಳುನಾಡಿಗೆ ನಮ್ಮ ತುಲೆ ನಮ್ಮ ತುಳುನಾಡನ್ನು ಹೊರ ಇರು ಸಿಂಹಾವಲೋಕನ ಮಲ್ತು ತುಲೆ ಪ್ರಾಕೃತಿಕ ವಿಕೋಪಡು ಇನಿಮುಟ್ಟ ನಮ್ಮ ತುಳುನಾಡು ದನೆಲ್ಲ ಅನಾಹುತಲಾತಿ ನೀನು ತೂತಾರೆ ದಾಯಾತ್ಜಿ ದಾಯಂದು ಪಂಡ ಮುಳು ದೈವ ದೇವರನ ಕಳೆ ಕಾರ್ಣಿಕನೇ ಮೊಲ್ಲೆ ದಾಯ ಆತಜಿಂದು ಪಂಡ ಆತಂಡು ಆತಜಿಂದತ್ತು ಮಾನವ ನಿರ್ಮಿತವಾಯಿನ ಕೃತಕ ಬೇಲೆರ್ದಾದು ಪ್ರವಾಹ ಬೈದಿನಿ ಅಂದು ಕಟ್ಟನೊಲ ಪೂರ ಮಗರ್ದಿನಿ ಅಂದು ಬೊಲ್ಲ ಬೈದಿನ ನಿಂಚಿತ್ತಿನ ಮಾತ ಆತಂಡು ಅಂಡ ಒವೆಲ್ಲ ನಮ್ಮ ತುಳುನಾಡು ಇನಿಮುಟ್ಟ ಪ್ರಾಕೃತಿಕ ನೈಸರ್ಗಿಕವಾದ ಬತ್ತಿನ ವಿಕೋಪಲಡು ನರಮಾಣಿ ಸೈತು ಜೇರ್ದು ಪನ್ಪಿನಿಗೆ ಅವೇತೋ ದೃಷ್ಟಾಂತ ಉಂಡು. ಎನ್ನ ಈ ಕ್ಷೇತ್ರದ ಭಾರೀ ಮಲ್ಲ ವಿಚಾರ ದಾದ ಅಂದು ಪಂಡ ಅವೇತೋ ಜನ ಪಿದಾಯಿರೊಡ್ದು ಆ ಊರುಡ್ದು ಪರ ಊರುದು ಅಲ್ತಿರ್ದು ಮುಲ್ತಿರ್ದು ಬತ್ತಿ ಎನ್ನ ಕ್ಷೇತ್ರದ ಯಾನು ನಮ್ಮುನ ದೈವನು ನಂಬೊಂದುಲ್ಲೇರ್ದು ಪಂಡ ಅಕ್ಕಲ್ನ ಬದುಕಿಗೆ ಈ ಕ್ಷೇತ್ರ ಪೊರುಳುದ ಬೊಳ್ಪಾತನು ದೆಕ್ ಅರ್ಥ. ಅಂಚಾದುಪ್ಪುನಗ ಯಾನಂದತ್ತು ಇಂದು ಎನ್ನ ಅಮ್ಮೆರೆರ್ದು ಬತ್ತಿನಂಚಿನ ಒಂಜಿ ಬಲುವಲಿ ಎಂಕ್ ಆ ದೈವನು ನಮ್ಮೊಂದುಪ್ಪು. ಎನ್ನ ಪುದರ್ ವಾಸುದೇವೇಂದು ಬೇರೆ ವಾಸುದೇವೇಂದು ಎನ್ನರ್ದು ಬೊಕ್ಕ ಎನ್ನ ಮಗಕ್ಕೆ ನೇನು ಹಸ್ತಾಂತರ ಮಲ್ಪೊಡುಂದುಲ ಉಲ್ಲೇನು ದಾಯಂದು ಪಂಡ ಈ ಪೀಳಿಗೆ ಇಂಚನೆ ಪೋಡು ದುಂಬುದ ಕಾಲೊಡುಗೆ ದೇವೆರು ದೇವೆರು ಒಂಜಿ ಭಕ್ತರನ್ನು ಪರೀಕ್ಷೆ ಮಲ್ಪೆರ ಬಣ್ಣಗ ದೇವೆರಡೆನ ಪೆದಂಬು ಪಾತೇರಿಗೆ ಆತ ಬೋರ್ತನಗ ದೇವೆರು ಬಂಡೇರಿಗೆ ಒಂದು ಕಲಿಯುಗ ನಮ್ಮ ಈ ರೂಪೋಡು ದೇವರ ರೂಪೋಡು ಕಲಿಯುಗೊಟ್ಟು ನಮ್ಮ ಊರುಗು ಪೋಡು ನನ್ನ ಭಕ್ತರು ನಮ್ಮನ್ನು ನಂಬುಜೇರು ನಮ್ಮನ್ನು ಒಪ್ಪುಜೇರು ಅಂಚಾದ ದೈವಲನ್ನು ಸೃಷ್ಟಿ ಮಲ್ತದು. ಎಂಕಲ ಶಾಂತ ಸ್ವರೂಪೋಡು ಭಕ್ತರು ಬಗ್ಗುಜೇರು ನಿಕಲ ಉಗ್ರ ಸ್ವರೂಪೋಡು ಭಕ್ತರನ್ನು ಸರಿಸಾದಿಗೆ ಕನವಡನ್ನು ಪಂಡದು ದೈವಲೇನು ಮಾತ್ರ ಸೃಷ್ಟಿ ಮಲ್ತೇರ್ದು ತೆರಿದಿನಕಲ್ ಪಂತನಿ ತೆರಿದಿನಕಲ್ ಪಂತೇರು ಪಂಡದು ಐನು ನಮ್ಮ ಅನುಷ್ಠಾನ ಮಲ್ಪಿನ ನಮ್ಮ ಧರ್ಮತ್ತ ದಯಪಂಡ ತುಳುನಾಡು ದೈವದೇವರು ಮಲ್ಲೆ. ಆ ದೃಷ್ಟಿಲಿ ಯಾನೆನ್ನ ಜೀವನನ್ನು ಪೊರ್ಲುಡು ಸಾಗಿಸಾವಂದುಲ್ಲೆ ಮೇರೆ ತೂಕ ದಾನೆ ಜನ ಏರಂದು ಗೊತ್ತಾಂಡ ನಾರಾಯಣಿ ಎನ್ನ ಪುದಾರ್ ನಾರಾಯಣಿ ನಾರ್ನೊತ್ತು ಇತ್ತೆ ನಾನಿ ಇಂದು ಯಾನೆ ಮಲ್ತೊಣ್ಣಿ ಹಾ ನಾನಿ ನಾರಾಯಣಿ ಬಂಡ ಏರ್ನ ಪುದಾರಿ ಏರ್ನ ಪುದಾರಿ ಏರ್ನ ಪುದಾರಿ ಯಾನ್ ಇರ್ತಕ್ಕೆ ಏರ್ನ ಪುದಾರಿ ಅಂದ್ ವಾ ದೇವೇರ್ನ ಅಂಚೊಂಜಿ ದೇವೇರು ಉಳ್ಳೇರಾ ಪೊಕ್ಕಡೆತ್ತೆ ದೈವ ದೇವೇರಿನ ಮತ ನರಮಣಿ ಮಲ್ತೊಂದು ನತ್ತ ಹಾ ಅಂದಂದು ಎಂಕಲ ದುಂಬು ಮತ ಎನ್ನ ಇನ್ನೆಲೆ ಮತ ಬಾರಿ ಮಲ್ಲವು ಎನ್ನ ಅಮ್ಮೇರ್ ಮತ ಬಾರಿ ಒಂಜಿ ಗುತ್ತದ ಇಲ್ಲದಾರ ಬಾರಿ ಮಲ್ಲ ಗತ್ತದ ನರಮಣಿ ಅಂದಂದು ಆರ್ಲು ಮತ ಸದಾರ್ನ ಎಂಚಿನ ಬೇರೆ ಎಂಕಲ್ನ ಒಂಜಿ ಮೈತ ಇತ್ತಿನ ತೋಟೊಡುತ್ತನ ಎಡ್ಡೆಡ್ಡೆ ಫಲ ಬರ್ಪನ ಕಂಗನ ಮಾತ ಕಾಡ್ತಾನೆ ಗುಂಡನೆ ಕಟ್ಟಾಯಿನೆ ಅಂದಪ್ಪ ಸಾನ ಗುಡಿ ಮಾಡ ಇಂಚಿನನಿ ಓರು ಒಂಜಿ ತುರುವಾಂಡ ಬೇರೆ ಎಂಚಿನಾಂಡ ಇತ್ತಿನೇನು ಕೊರ್ಪುನೆ ಲೆಕ್ಕ ಆ ಚೌತಿಗಿದಾಯ ಕೇನೆ ರತ್ನ ಕೊರ್ಪುನೆ ಅಟ್ಟೆಮಿದಾಯ ಬತ್ತನ ಕೊರ್ಪುನೆ ಐಕ್ಕು ಕೊರ್ಪುನೆ ನೆಕ್ಕು ಕೊರ್ಪುನೆ ಕೊರ್ದು ಮುಗಿದಾಂಡ ಬೇರೆ ಪುಣ್ಯ ಸಂಪಾದನೆ ಎಂಚಿನವು ಏರ್ ಬಣ್ಣ ಸೈತಿ ಬುಕ್ಕ ಸ್ವರ್ಗ ಉಂಡು ಪನ್ಪೇರಂದ ಏರ್ ಏರ್ ಬನ್ನೆ ಪಾಪದಕ್ಲೆ ಕೊರ್ಂಡ ಎಡ್ಡೆ ಅಂದಿ ಅಂದಂದು ದುಂಬುದಕ್ಲು ಬಂತೇರು ಕೊರ್ಲಿ ಏರ್ ಬನ್ನೆ ಸ್ವರ್ಗೋಗೆ ಓಪನೆ ಸ್ವರ್ಗೋಗೆ ಓಪನೆ ಹಿಡ್ದು ಆಪೆಗೆ ಓಪನಿ ಪನ್ನಿಯರೆ ಭಾರಿ ಸುಲಭ ಬೇರೆ ಇತ್ತದ ನರಮನೆ ಗುರ್ತೊಂಡ ಈರ್ ಕೊರ್ಲೆಗೆ ಐನದು ಕೊರ್ಲೆಗೆ ಆಯ ಪಿಜಿರ್ ದಂಚು ಪೋಣ ಅನ್ಪನೆ ಬೇಡ ಈ ತಟ್ಟಿ ಇತ್ತಿನ ಐನದು ಕುಡಂಜ ಐನದು ಕೊರ್ತುನ ತಾನೆ ಸೈತುದೆ ನಂಬಿಯೆ ಅಂತ ಗುರ್ತದ್ದನ್ನ ಪ್ರಾಣಿ ಓಪಂಡಂದೆ ಅರಣ್ಯ ಒಂಜುಂಡು ಗೊತ್ತುಂಡೆ ಅರಣ್ಯದ ಮಂಡ್ಯದಡೆ ಬೀಲೆತ್ತಿನ ಗೈಕ ಮರಪ್ಪನಿಗೆ ಈರೆಗ್ ಕತೆ ಗೊತ್ತುಂಡೆ ಅವು ದೇಬೇರಿನ ಸಾಪಾಗೆ ಅರಣ್ಯಗೆ ಅಂದಂದು ದೇಬೇರಿ ದೇಬೇರಿನ ಪನ್ಪೆರಿ ಅವು ಮತ್ತೆ ನಂಬುಜಿಂದು ಕತ್ತೆ ಕತೆ ಕುಲತಿ ಹೊರ ಮಾತ ಈಸ ಬಟ್ಟಿಯರಂದ್ರೆ ಎತ್ತೇರಿಗೆ ಈಸ ಪಟ್ಟಿಯಾರ ಲೆತ್ತದ ಬಂಡೇರು ಮಾತೆಕ್ಲ ಬೋಡತೆ ಇತ್ತೆ ಒಂಜಿ ಎಡ್ಡೆನ್ನೆ ತುನ್ನ ಆತೆ ಈಸಾಲ ಬೋಡತೆ ಅಂಚ ಲೆತ್ತೇರಿಗೆ ಲೆತ್ತದ ಉಚ್ಚು ಈಸ ಕೊರಿಯೇರಿ ಮಾತೆಕ್ಲ ಈಸ ಕೊರಿಯೇರಿ ಮಾತಾ ಮುರ್ಗೋಲೆ ಈಸ ಇತ್ತಿನ ಪ್ರಾಣಿಲೆ ಮತ್ತೆ ಈಸ ಕೊರ್ದಾಂಡ್ ಕಡೇಕ ಅರಣ್ಯ ಪೋಯಿನಿಗೆ ಅರಣ್ಯ ಒಂಚೂರು ತಾಟ ಅದು ಪೋಯಿನ ಉದಾಸೀನದ ಮಾರಿಲ್ಲ ಅವು ಲಾಕೊಂದು ಮುನ್ನ ಪೊರ್ತಾತನೆ ಪೋನಗ ದೇವರು ಕೊರ್ದು ಮಾತಾತನಿಗೆ ಅದು ಬರ್ತಾ ಒಂದು ಪೋತ್ರೆ ಎಂಕೊಂಚು ಚೂರು ಕೊರ್ಲಿ ಎನ್ನೊಂಜಿ ಕ್ರಮ ಉಂಡು ಯಾನು ತುಚ್ಚಿ ಬೆಟ್ಟಿಗೆ ಸೈಯೋಡು I ನರಮಣಿ ಐಕ್ ಬಡದು ಎಂಕ್ ಈಸ ಕೊರ್ಲಿ ಪಂಡೇರಿಗೆ ದೇವರ ಪಂಡೇರಿಗೆ ಈ ಇತ್ತಾರು ಪುಣ್ಯ ಮಾತ ಮುಗಿಯರೇನಾಗ ನನ್ನ ಬತ್ತೆಪ್ಪ ಎನ್ನ ಕೋರ್ತು ಮಾತ ಆತನು ನನ್ನ ನನ್ನದಿ ನನ್ನ ದಾಲ ಪೆರಪ್ಪ ಈ ನಿನ್ನಾತಿಗೆ ಎಪ್ಪಳ ಹೊಂಟದು ಪೋಯಿರಿ ಪೋಯ್ ಬೆಟ್ಟಿಗೆ ಯಾರನ್ನ ಮೆಲ್ಲ ಬರಿತೇರ್ದನ ಕೆಂಡಿಗೆ ಯಾರ ಆ ಬಾಜನ ಇಸತ್ತ ಬಾಜನ ಉಳಿದಿತ್ತೇರಿ ಅಲ್ಪ ಬಂದಿರು ಅಲ್ಪ ಬರಿಟುಂಡು ಪೋದು ತುಣಗ ಬಾಜನ ಉಂಡು ಬಾಜನಡೆ ಪೋದು ಪುರಿಯಲ್ನಿಗೆ ಅರಣ್ಯ ಅಂಚತೆ ಅರಣ್ಯ ತುಚ್ಚಿಂದದಲ್ಲ ಅಪ್ಪುಜಿ ಅರಣ್ಯ ವೈಕಲ ಬೂರಾಡಿಗೆ ಸೈತ್ಯ ಒಪ್ಪುನತೆ ನರಮಣಿ ಅರಣ್ಯ ಮೇಲಡಿ ಇಸ ಆ ಅಂಚ ಅರಣ್ಯದ ಮಂಡೆ ಇತ್ತನಡೆ ಬೀಲ ಎತ್ತನಾಗ ಐಕ್ ಮರತು ಒಪ್ಪನಿಗೆ ಅಂಚನೆ ಇತ್ತದ ನರಮನೆಗ್ ಅರಣ್ಯದ ಜಾತಿದ ನರಮಣಿ ಉಪ್ಪುನೆ ಉಪಕಾರ ಮಲ್ಪೆರೆ ಬಲ್ಲಿ ನಾನೊಂಜಿ ಕೇಳಿ ದೈವ ದೇವೇರು ಮಾತ ಒಕ್ಕಡೇನೆ ಯಾನ ನಂಬಾಯ ನಂಬುಜಿ ನಂಬುಜಿ ಆ ಬುಕ್ಕ ಅಂತ ನಮ್ಮ ನಕ್ಲಿಗೆ ಎನ್ನ ತಾಲ ತೊಂದರೆ ನಾವು ಆಯ ನಾವು ಆಯ ಮಲ್ತೊಂಬಪ್ಪನ ಆಯನ ಭಕ್ತಿ ಆಯಗ ಬಿಟ್ಟು ನಾವು ಎಂಕಂದು ಮಲ್ಪುನತ್ತು ಅಂಚಂದು ಎನ್ನ ನೇರ್ಲ ಒತ್ತ ಪೇರಲಿ ನಂಬೋಡು ಇಂಚ ಮಲ್ಪೊಡು ಇಂಚ ಮಲ್ಪೊಡು ಅಣ್ಣ ಮಲ್ಲ ಒಂಜಿ ದಂಧೆದಾದ ಗೊತ್ತನೆ ಬೇರೆ ದೈವ ದೇವರನ್ನ ಎದುರುದಿದ್ದು ಕಾಸು ಮಲ್ಪುನ ಬುಕ್ಕ ತೂಲೆಗೆ ಮಾತಾ ತಿಕ್ಕಡೆಲ್ಲ ಪೋಲೆಗೆ ಇಂತೇನೆ ಮಲ್ಪುನತ್ತ ನಮ್ಮ ಪನ್ಕಗೆ ಪಂಡನ ನೇರೊಂದು ನೇರ್ಪೇರು ನೇರೇರು ಮಲ್ಪೇರು ಆ ಅಂಚ ಬಂಡೆ ಇಂಚ ಬಂಡೆ ಐಕೆ ಮಣಿಪುಜಿ ಎಂಕ ಅವು ಬೆಚ್ಚತ್ತು ಏನು ಈ ಊರುಡು ಮಾರಿ ಒಂಜಿ ಪುದರ್ದ ನರಮಣಿ ಬೇರೆ ನಾರಾಯಣೇಂದಿ I ಅಂದ ಅಂದ್ ಯಾನ್ ದಾಯೆ ನಾರಾಯಣ ನಾನಿ ಮಲ್ತೀನಿ ಗೊತ್ತುಂಡಿ ಮಾತೆರ್ಲ ನಂಜಿ ನಾರಾಯಣಿ ನಂಜಿ ನಾರಾಯಣಿ ಎಂದು ಅನ್ಪುಣತಿ ಗಂಜಿ ನಾರಾಯಣಿ ಅತ್ತು ನಂಜಿ ನಾರಾಯಣಿ ನಂಜ್ ಏನಂತ ಕೊಂಚ ನಂಜಿ ಇತ್ತಿಲೆಕ ತೋಜುಂಡ ಒಂಜಿ ಚೂರು ಒರಿ ಅಂತ ಉಣಗೆ ಕೊಂಚ ನಮ್ಮನೆ ಮೇಯ್ ಮಾತ ಉರಿ ಉಂಡು ಬಿಟ್ಟುಂಡ ನಂಜಿ ನನ್ಪುನದಾಲದ್ದಿ ಇದ್ದಿ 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 ಬುಕ್ಕ ನಂಜಿ ಬೋರ್ಡ್ಗೆ ನರಮನೆಗೆ ನಂಜಿದ್ದಿನ ಬಂಜಿ ವರ್ಪುಜಿಗೆ ಬುಕ್ಕ ಆರೆಗ್ಲ ನಂಜುಂಡು ಬಂಜಿ ಎದುರು ಹತ್ತುಂಡು ಈರೆಗ್ಲ ನಂಜುಂಡು ಈರೆಗ್ಲ ಎದುರು ಹತ್ತುಂಡು ಆ ನಂಜಿದ್ದೆ ನಾವು ಎಂಕಲ್ ನೆಟ್ಟು ಕೆಲವುದ ಉಳ್ಳ ಸಪರ ಸಪರ ಲಕೆರೆ ಇರೋದು ನಾವು ಅವು ನಂಜಿದ್ದೆ ನಾವು ಅಂಚ ಅಂಚ ಬೇರೆ ನಂಜಿದ್ದಿನ ಬಂಜಿ ವರ್ಪುಜಿ ನಾವು ಆನುಲೆಗಾವಡು ಪೊನ್ನುಲೆಗಾವಡು ಅವು ಹಿರಿಯಕ್ಲು ಬಣ್ಣ ವೇದ ಸುಳ್ಳಾದರು ಗಾದೆ ಸುಳ್ಳಾಗದು ಗೊತ್ತುನಾ ಅಂಚ ಯಾನಿ ಬತ್ತನೆ ದಯ ಗೊತ್ತುನಿ ನೆನಪುನಗ ಉಗ್ರ ಏರುನು ಬೇರೆ ಎಂಕಲ್ನ ಊರುಡೋರಿ ಆಯರಿ ವಾಸು ವಾಸುಂದು ಓರಿ ಬತ್ತ ಸೇರಂದೆ ಗೊತ್ತುನ ವಾಸುದೇವಿ ವಾಸುದೇವಿ ಎಡ್ಡೆ ಕರ್ಮ ಬೇರೆ ಎಂಕ್ಲೆಗ್ ಒಂಜಿ ಪೊರ್ತು ಎಂಚತ್ತಂದು ಎಂಕ್ಲೆ ಬೊಳ್ಳಿದ ಪಿಂಗಾಣಿ ತಿನ್ಪೇದನತ್ತ ಪಿಂಗಾಣಿ ಎಂಚಿನವೇನೆ ಬೊಳ್ಳಿದೆಟ್ಟು ತಿನ್ಪುಣೆ ಆತ ಅನುಕೂಲದಕ್ಲೆ ಎಂಕ್ಲ ಎಂಕ್ಲೆ ಬಾರಿ ಮರ್ಯಾದೆ ಊರು ಒಲ್ಪತ್ತಲ್ಲ ಎಣ್ಣ ಎಣ್ಣ ಅಮ್ಮೇರೆಲ್ಲ ಎತ್ತೊಂದಿತ್ತನೆ ಇತ್ತೆ ಬಿಯ ಬತ್ತದು ಮಾರಿ ಬಣ್ಣಗ ದಾಲದ್ಯಂಡಿ ಒಂಜಿ ಕಪ್ಪುದ ತೊಟ್ಟೆಡು ಮೀನು ಕೊಣತ್ತಲಕ್ಕ ಒಂಜಿ ಬೈರಸಲ ಬುಕ್ಕೊಂಜಿ ಎಂಚಿನ ಎಲ್ಲ ಹತ್ರ ಬತ್ತೊಂದು ಬತ್ತನೆ ಎಂಕ್ಲ ಊರುಗು ಬತ್ತದು ಬಾಡಿಗೆ ಇಲ್ಲ ತಿನ್ನತ್ತ ನಂಬುನೆ ನಂಬುನೆ ದೇವೇರಿಗೆ ದೇವೇರಿಗೆ ನಂಬುದು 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 ತಿಕ್ಕನ ಈ ಪೆತ್ತೋ ಉರ್ಕಟ್ಟಿಯರ ಮತ್ತ ಪೋಂದಿತ್ತಿ ಬೊಕ್ಕ ಇವೆ ಕೊದಿಕ್ಕು ಮಂತಿರ್ಪುನೆ ಹುಷಾರಿದ್ದೆ ನಕ್ಲಿಗೆ ಬಸ್ ಮೋರ್ಪುನೆ ಬಸ್ ಮಾತೆ ದಿಕ್ಕೇಳಿರ್ದೆ ಎತ್ತು ಕೊರ್ಪುನೆ ಆಯ್ನ ಮತ್ತ ಸುರು ಮಲ್ತಿ ಐಡ್ದು ಬುಕ್ಕ ಇತ್ತೆ ಜನ ಪೋಪುನೆ ಪಂಡ ಎಂಚಿನ ಬೇರೆ ಅಂದ ಅಡೇಗ ಓ ಐಡ್ದು ಬುಕ್ಕ ನಿಜ ನಿಂಚಾಯ್ನೆ ಸರಿಯಾಯ್ನೆ ಅವೇ ಸರಿಯಾಯ್ನೆ ಇಂಚಾಯ್ನೆ ಐಡ್ದು ಬುಕ್ಕ ನಂದು ಎಂಚಿನಿ ದುಡ್ಡುದು ದುಡ್ಡು ತರ ಇತ್ತೆ ಕೇಣುನಂತೆ ಕೇಣುಜಿ ಕೇಣುಜಿ ಆಯ ಅಂಚಂದ ಕಾಸು ಕಾಸು ಅನ್ಪುನ ದೆತ್ತೊಂಡೆ ಇಜ್ಜಿ ಅಲ್ಪ ದಿನ ದೀರಿ ಕೊರ್ಪೆ ಅಂಡಲೆ ದೆತ್ತೊಂಜಿಗೆ ಸುರುಟೆ ಮಲ್ಲ ರಡ್ಡು ಬಾರ್ದಿದ್ನ ಅಂದ ಅಂದ ನಂದು ಸುರು ಕಾಯನ ಕಾಯ್ತೇನೆ ರಡ್ಡು ಬಾರ್ದೇನೆ ಬತ್ತನೆ ತೂದು ಬೊಕ್ಕ ಐನೂದು ರಡ್ಡು ತೂನಗ I ನೂದೆಡ್ದು ಕಮ್ಮಿ ಬಾಡ್ಯಾರ ಅಂಚಂಚ ಆಯ್ನಿ ಆಯ್ನಿ ಬಡವಪ್ಪನೆ ಈ ಕೆಲವು ಆಟೋಡು ಮತ್ತ ತೂತೇನೆ ಆಟೋಡು ಮತ್ತೆ ಈ ನಟ್ಟುನ ಏಸ ಮತ್ತನ ಅನ್ನಂದು ಕ್ಷೇತ್ರ ಆಯ್ ಸುರುಕು ಆಕಲೇಡ ಚೆಂಡೆದಾರ್ಡ ಇದಿನ ಭಾಗತೆರ್ಡ ಮಿನಿ ಕೊರ್ದು ಉಡ್ಪುನೆ ಈರು ಬಾಡ್ಲಿ ಅಪ್ಪಗ ಪಾಡ್ನ ಎದುರುಕುಳ್ಳು ನಕ್ಲೆಗಳು ಅಕ್ಲೆ ಬಾಡಿ ಅಂದ ಅಂಚಿನ ಆಯ್ ಆಯ್ ಭಾಗತೇರ್ ಬಾಡಿಯರು ಬುಕ್ಕ ಭಾಗತೇರ್ ಕುರ್ಯದಂಡ ದೇಶದಾಗ ಮಾತ್ರ ಎತ್ತ ಗೊತ್ತು ಅಂಚ ಅಂಚ ಮತ ಉಂಡು ಬೇರೆ ಇಡೀ ಬಾಡಿಗೆಗೆ ಬತ್ತನ ಬೇರೆ ಐನ ದಿಕ್ಕಡು ಜಾಗದಿತ್ತದೆ ಬಾಡಿಗೆ ಗತ್ತು ಜಾಗ ಬಾಡಿಗೆ ದೆತ್ತೊಣ್ಣೆ ಬಾಡಿಗೆಗ ಜಾಗ ದೆತ್ತದ ಬಾಡ್ದೆ ಅಂದು ಇತ್ತು ಇತ್ತುನು ಊರು ದಿಕ್ಕ ಜಾಗಿ ಆ ಜೈವೂತು ಬೇತು ಇಂಚಿನ ಇತ್ತ ಮುರಣಿ ಇಂದುಗೆ ದಾರಂದ ಬೊಳ್ಳಿ ಮುಚ್ಚಾಯಿನ ಉಲೈದ ದೇಬೇರ್ನ ಅವು ಪಿರಾವುಡು ಒಂಜಿ ಬರ್ಪುನತೆ ಮಂಟಪ ಬಂಗಾರದ ಕೊರ್ನೆಗೇರ ಹಾ ಎಂಚಿನ ಕಾಸಿ ಅಂತಂದು ಎಂಕು ಐನು ತೂಣಗುಂಡತಿ ಎಂಕು ಈ ಎಂಕ ಎಡ್ಡಾಪೇನ ನಂಜಿಂದ ಎಂಚಿನ ಕೊರ್ಪನೆ ಏರೆ ಕೊರ್ಪನೆ ಏರೆ ಕೊರ್ಪನೆ ಎಂಚಿನ ಎಡ್ಡೆ ಯಾರದಾಯ್ತುಂಡು ದಾಲದ್ಯಾನ ಈತೆ ಎಡ್ಡೆ ಅಂಡ ಯಾವು ಸೈತಿ ಬುಕ್ಕ ಸ್ವರ್ಗ ಉಂಡು ಏರ್ಲ ಬಾನೆ ತೂದು ಬತ್ತನಕ್ಳುಳ್ಳೇರ ಮರಳಿ ಬಂದವರಿಲ್ಲ ವರದಿ ತಂದವರಿಲ್ಲ ಸೈತದ ಪೋಯ್ ಬುಕ್ಕ ಗೊತ್ತಾಪನ ಅಲ್ಪ ಎಂಚಿನುಂಡು ಏರ್ ಏರೇ ಗೊತ್ತಿಯೇ ನರಮಣಿ ಮನ್ಪೆರ್ತ ಎಡ್ಡೆ ಮಲ್ಪಮ್ಮ ಎಡ್ಡೆ ಮಲ್ಪು ಅಂಚಾಪು ನಿಂಚ ದಾಳದ್ದಿ ಪ್ರತಿಯೊಂಜಿ ನರಮಣಿ ಎಡ್ಡೆ ಮಲ್ತನ ಇಲ್ಲ ಹಾಲು ಮಲ್ತನ ಇಲ್ಲ ಸೈತದ 56 ಗಂಟೆ ಏನಾಗ ಪುನಃ ನಿರ್ಸಂತಾನ ಅದು ಓಪುನಿಗೆ ಅಂದ ಅಂಚಿನ ಅಲ್ಪ ಎಡ್ಡೆ ಅಲ್ಪುಂಡೆ ಹಾಲು ಮಲ್ಪುಂಡೆ ಇತ್ತಿನೇನೊಂಜಿ ಪೊರ್ಲುಡು ಖರ್ಚು ಮಲ್ಪುಡು ಇಂಬೆ ತಿಕ್ಕನಕ್ಲೆ ಮಾತ ಕಲು ಅನ್ಪುನತ್ತ ಅಂಚಂದು ಜನ ಅನ್ಪುನೆ ಆಪುಂಡುಗೆ ಅಂತೆ ಆಪುಂಡುಗೆ ಪಣ್ಣವು ಪಣ್ಣಲೆ ಕಾಪುಂಡುಗೆ ಅಂಚ ಬೇರೆ ಎಂಚಿನ ಮಲ್ತಾಯನ ಊರುಡ್ದು ಬೇರೆ ಒತ್ತೋಡು ಪ್ರಶ್ನೆ ಪೊಕ್ಕಡೆ ಗೊತ್ತಿತ್ತು ನಾವು ಪ್ರಶ್ನೆ ಗೊರ್ಪನ ಬರ್ಪನೆ ಏರಿ ಒವ್ಲ ಗೊತ್ತು ಜನ್ನತೆ ಪ್ರಶ್ನೆಗೆ ಬರ್ಪನೆ ಬುಕ್ಕ ಈ ಸರಿ ಗೊತ್ತಿತ್ತು ನಕ್ಲು ಬರ್ ಪ್ರಶ್ನೆಗೆ ಬರ್ಪೇರ ಅಕ್ಲಿಗೆ ಗೊತ್ತು ಅಕ್ಲು ಬುಕ್ಕೊರಿ ನಿಂಚಿ ನಿನ್ಕೆನ್ನಿ ಇರಂಜಿ ಕತೆ ಗೊತ್ತುಂಡಿ ಒರಿ ಬಲಿಮೆ ಕೆಣ್ಣೀರಂದು ಗಾಡಿ ಒಂದಿತ್ತೆಗೆ ಗಾಡಿ ಗಾಡಿ ಪೋಪುನು ಮೂಜಿ ಚಕ್ರದ ಗಾಡಿ ಪೋನಗ ಒಂದು ಬಲಿಮೆದ ಮಾರಿ ಪ್ರಚಾರತೆ ಈ ಗಾಡಿದ ಜನ ಕೆಂಡಿಗೆ ಅನ್ನೆತ್ತೆ ದೂರ ಓಪನೆ ಯಾನಾಡಿ ಬಲಿಮೆದಡಿ ಬಲಿಮೆದಡಿ ಓಪನೆ ಐಕೆ ಕುಡ ಈ ಗಾಡಿದಾರ್ ಕೆಂಡಿರ್ಗೆ ಒಂದು ಅಂಜನ ಅಂಜನ ಪಂಡ ಅಂಜನ ತುಪ್ಪ ನಾರು ಗಾಡಿದಾರ್ಕೆನ್ನೆ ಅಂಜನ ದಾಡಿಗ ಅಂಜನ ಆತ ಅಂಜನ ತಂದು ಪೊಂಜೋಣ ಪೊಂಜೋಣ ಬಲಿ ಪೊಂಜೋಣ ಅಂಚ ಆತಿಲ್ಲ ಗೊತ್ತು ಜನ ಪೊಡುಮ ನಕ್ಲು ಬರ್ಪುನು ಅಕ್ಲಿನ ಮಂಗ್ಯಾಲ್ ಪೇರೆ ಸುಲಾಭ ಆಪುಂಡು ಈ ಕೆಲವು ಮಾತ ತುಳಿ ಇಂದ ಎಂಬೆನ ಇಂಬೆನ ಗೊತ್ತು ಜಂಕ್ ವಾಸು ನಾವು ಕೆಲವು ಕೆಲವು ಬಲಿ ಮತ್ತೆ ಮಾತಾಡ್ತ ಕೆಲವು ಜನ ಕತೆ ಗೊತ್ತದೆ ಪೋಯ್ ಬೆಟ್ಟಿಗೆ ಕಕ್ಕದ್ ಬಲಿ ಕಕ್ಕದ್ ಬಲಿ ನಿಕ್ಕಲು ಕಕ್ಕದ್ ಬಲಿ ನಟ್ಟುನಾಯ ಪೋದು ಗಂಟೆಲ್ಲ ಕಕ್ಕದ್ ಬಲಿ ನಟ್ಟುನಾಯಗ ಮರ್ದು ವಾಡ್ ನೈದು ಮಲ್ಲ ನಟ್ಟುನಾಗ್ಲಿ ಏರು ಬೇರೆ ಅಂದ ದಾಲದಿ ಪಾಪದ ಪೋಪು ನಕ್ಕಲು ನಿಕ್ಕಲು ಕಕ್ಕದ್ ಬರೋಡು ಕೂಡ ಕಕ್ಕವನ ಜನತ ವಿಲಾಸ ಏನೇ ಕೊರ್ಪುನು ಐಡ್ದಿ ಪಾಪದ ಅಕ್ಕಳ ಮತ್ತ ಕಕ್ಕದ ವಲ್ಲೇನು ಮಂಡ ಬೈಯಾಡು ಪರ್ಪುನ ಅಲ್ಪ ಒಂಜಿ ಗುಪ್ಪಿ ಹೆಚ್ಚವರ್ದು ಅಲ್ಪನೇ ಕಕ್ಕದ ವರ್ಪು ಜನ ಇಂಬೇನಲ್ಪ ಅವತ್ತದು ಕೂಡ ಅಲ್ಪ ಓದು ಕಕ್ಕೋಡುನುಂಡ ಎಂಚಿನ ಮರ್ದು ಮರ್ದು ಪನ್ಪುನ ಉಂಡೈ ಮರ್ದು ಪನ್ಪುನ ಇದ್ದಿ ಮರ್ದು ಪನ್ಪುನ ಉಂಡ ಬೊಕ ಅತ್ತೆ ಎಂಕ್ಲೆ ಮಾತ ಮುರನ್ ಹಿಡಿದುಕೊಂತ ಅನುಭವ ಆತನಿ ಆಡ ಮರ್ತು ಅನ್ಪುನ ಮಾತ ದಾಳ ಅದೇ ಅಂಚ ಇನಿತ್ ಯಾನ್ ಎಂಚಿನ ಮಲ್ತದಲ ಅವು ನಂಜಿಯಿಂದ ಅತ್ತೆ ನಂಕ್ ಆಯೆ ಬುಕೊರೆನ್ ಮಂಗೆ ಅಲ್ಪನೆ ತುಯರೆ ಆಪುಜಿ ಆಯೆ ಬುಕ್ಕ ಮಲ್ಲ ಪನ್ಪುನಗೆ ಎನ್ನದಿಲ್ಲದ ದೈವೋಳು ಪನ್ಪುನೇನು ಯಾನ್ ಪನ್ಪುನ ಇಂಬಿಯನ ಇಲ್ಲದ ದೆಯ್ಯೋಳು ನಂಬಿಯಲ್ಲ ಊರುಡ್ದೆ ಬಿದ್ದಾಯಿ ಪಾಡ್ಪೋ ತಾಯ್ತಾಂಡ ತೂಕ ಸತ್ಯಕ್ಕೆ ಪೊಕ್ಕಡೆತೆ ಆನೆ ಬರ ಸರಿಯಾತಿತ್ತನ ಸಮಯ ನಮ್ಮ ಎಂಚಿನ ಅಲ್ತನ ನಡಪುಂಡು ಆನೆ ಬರ ಒರ್ದಾಂಡ ನಮ್ಮ ಎಂಚಿನ ಎಡ್ಡೆ ಮಲ್ಪಿರೋ ಉಂಡಲ್ಲ ನೇರ್ಪುನ ಕ್ಲೇಪುನಿ ತುಕ ಬರ್ಪೆ ನನ್ನ ವಾಸು ನಮಸ್ಕಾರ. ಎನ್ನ ಕ್ಷೇತ್ರದ ಮಿತ್ತು ನಂಬಿಕೆ ಇದು, ಯಾನು ನಂಬುನ ದೈವದ ಮಿತ್ತು ನಂಬಿಕೆ ಇದೆ. ಎನ್ನ ಕ್ಷೇತ್ರಗೂ ಬೈದಿನ ಭಕ್ತಿ. ಇರ್ನ ಓವು ಕ್ಷೇತ್ರ ಬೇರೆ ಓ ಓವು ಕ್ಷೇತ್ರ ಯಾನು ಆರಾಧನೆ ಮನ್ಪುನ ಕ್ಷೇತ್ರ ಒವ್ವೊಂದು ಗೊತ್ತಿಜ್ಜಂದ ವಿಲಾಸ ಇಜ್ಜಂದ ಇಡಿ ಬೈದಿನಿ. ವಿಲಾಸ ಇಜ್ಜಂದ ದತ್ತಿ ಯಾನು ಬತ್ತನೆ ಎಂಕ್ ಮಂಡ ಈ ದೈವ ದೇವರನ್ನ ಮತ್ತ ಆತ ಗೊತ್ತಿಜ್ಜಿ ಕಂಚ ದೈವ ದೇವರನ ಬಗ್ಗೆ ಗೊತ್ತಿಜ್ಜಂದ ಈ ಕ್ಷೇತ್ರಗೂ ಬತ್ತದು ದೈವ ದೇವರು ದಾದ ಅಂದು ಗೊತ್ತಿತ್ತದು ಪೋತಿನ ಏತೋ ಉದಾಹರಣೆ ಉಂಡು ಒಂದ ದಾನೆಂಚ ಬತ್ತ ದಾಲದ ಇಂಚನೆ ಬತ್ತನೆ ಬುಕ್ಕ ದಾನೆ ವಾಸು ಅಣ್ಣ ದಾಯೆ ಅಂಚಪುರ ಸಂಬೋಧನೆ ಮಲ್ಪಿನ ಅಗತ್ಯ ದಾದ ದಾನೆ ವಾಸು ಅಣ್ಣೆ ಎಂದು ಪಂಡು ನಾನು ವಾಸು ಪಂಡದ ಅವಳು ಒಂತೆ ನಡೆ ಬುಡ್ದು ಕುಡ ಅಣ್ಣೆಂದು ಪನೋಡೊಂದು ವಾಸು ಅಣ್ಣೆ ಪಣ್ಣದ ಬತ್ತನೆ ದೊಂಡೆಡೊಂಚೂರು ಕಬಾಟ್ಲೆ ಕಾಯಿನೆ ಅವು ಪಂಡ ಕ್ಷೇತ್ರದ ಬಗ್ಗೆ ವಿಶ್ವಾಸ ಇಜ್ಜಿಂದಾಂಡ ನಂಬಿಕೆ ಇಜ್ಜಿಂದಾಂಡ ಹೊರ ರಂಚ ಆಪುಣು ನಂಬಿಕೆ ಬತ್ತನೆ ದಾಲಜ್ಜಿಂದಾಲ ಸಂಕ್ರಾಂತಿ ಸಂಕ್ರಾಂತಿ ಅನ್ನ ಬತ್ತದು ಒಂಜಿ ಮೂಲು ಬೊಂಡದಿ ಇದು ಪ್ರಾರ್ಥನೆ ಮಲ್ಪು ದಾದಾಲ ಸಂಕಷ್ಟ ಇತ್ತಂದಾಂಡ ಅವು ಪರಿಹಾರ ಈರರು ಮಣಿಪಂದಲ್ಲಿ ಬೊಂಡ ಮುಲ್ಪದೀಪನೆ ಎಂಚಿನೆ ಈತೆಲ್ಯ ತಾರೈಗು ಸೊನ್ಪ ಅನ್ಪೇರು ನಿಕ್ಲು ಬೊಂಡೋ ನಾಲ್ ಮಲ್ಪುಲಿ ಬೊಂಡ ದೀಪುನು ಹೆಚ್ಚಿನ ಬೇರೆ ಈತ ಮಲ್ಲ ತಾರಾಯಿಗೆ ಸ್ವಲ್ಪ ತಾರಾಯ್ದ ಒಂಜಿ ಚೆಪ್ಪುಗು 3 ರೂಪಾಯಿ ಕುಡೈತೆ ಇಲ್ಲ ಬಾಕಿಲ್ಗೆ ಬಟ್ಟಿ ಹೊತ್ತೊಂದು ಚಿಪ್ಪಿ ಉಂಟಾ ನಿಮಗೆ ತಿಪ್ಪಿ ಉಂಟಾ ಕೇಳು ಅರ್ಪೇರು ಗೊತ್ತಲ್ಲ ಚರ್ಚೆ ಉಂಡಾ ನೀವು ಅಲ್ಲಿ ಚರ್ಚೆ ಉಂಡಾ ಆತ ಬೇಡಿಕೆ ನಿಕ್ಕಲು ಬೊಂಡ ಹಾಲು ಮಲ್ತೊಂದು ಕುಳ್ಳು ಬೊಂಡ ಎಂಕ್ ಬೋಡೊಂದು ಬಣ್ಣ ನಿನ್ನ ಸಂಕಷ್ಟ ಪೂರ ಪರಿಹಾರ ಆವಡು ಯಾನು ನಮ್ಮನ ದೈವಗೆ ಈ ಬೊಂಡ ದಿಯಂದ ನಿನ್ನ ಬದುಕು ಭಾವನಾಪು ಎಂಚಿನ ಭಾವನಾಪು ಯಾನ್ ಈರೆಗೊಂಡು ತೋರ್ಪುನ ಬೊಂಡುನಿ ಯಾನೇ ಬರಂಡೆ ಎಂಕ್ ಸಂಕಷ್ಟ ದೂರ ಆಪುಜ ಎನ್ನವು ತಂಪಾಪುಜ ಕ್ಷೇತ್ರದ ಬಗ್ಗೆ ನಂಬಿಕೆ ಇದ್ದಂದೆ ಬಾಯಿಗೆ ಬತ್ತಿಲ್ಲ ಕೈ ಪಾತಿರೊಂದು ಪಂಚತ್ ಕ್ಷೇತ್ರದ ಬಗ್ಗೆ ದಾಲತಿ ನಂಗೆ ಐಕ್ ಮತ್ತ ಒಂಜು ಚೂರು ದೂರನೆ ನಮ್ಮ ಹಿಡ್ದು ಯಾನ್ ಅಂಚತ್ ಊರ್ದು ಮತ್ತ ಬಾರಿ ಪ್ರಚಾರ ಉಂಡು ಪ್ರಚಾರ ಬಾರಿ ಅಂದಾಯ್ಲೆಕ್ಕ ಪನ್ಪಾರ್ಗೆ ತುಲನ ಯಾನ್ ಈ ಕ್ಷೇತ್ರಗು ದುಂಬು ಬಣ್ಣಗ ಖಾಲಿ ಕೈಟು ಬೈದನೆ ಈ ಕ್ಷೇತ್ರೋಡುಪ್ಪುನ ಯಾನ್ ನಮ್ಮೊಂದು ಬರ್ಪುನ ದೈವದ ಪವಾಡನ ದಾದಂದು ಗೊತ್ತಿಜ್ಜಿ ಅವಳವಳು ಜಾಗೆ ಮಾತ ದೆತ್ತು ಪಾಡ್ದೆ ಎನ್ನ ಕ್ಷೇತ್ರ ಈ ನಮ್ಮನೆ ಉದ್ಧಾರ ಆವಡುಂದಾಂಡ ಆ ದೈವದವೇ ಕಾರಣಿಕತ್ತಂದೆ ನಮ್ಮರ್ದ ದಾದ ನಮ್ಮ ಖಾಲಿ ಆ ದೈವದವರಿ ಪ್ರತಿನಿಧಿ ಆರು ದಾದ ಅನುಗ್ರಹ ಮಲ್ಪೇರು ಐನ್ಯಾನು ಭಕ್ತರಿಗೂ ಕೊರೋಲಿ ಎತ್ತಂದೆ ನಮ್ಮ ಒಂದು ದಾಲಜ್ಯ ಈ ಜನ ಮಾನಸಿಕ ಆತನಿ ಮಾನಸಿಕ ಆತನಿ ಈ ಜನ ಪೂರ್ತಿ ಅವೇ ಮಂಡೆ ದಿಂಜಿದು ಓತುಂಡು ಆತ ಎಡ್ಡೆ ಬೇರೆ ದೈವ ದೇವರನ್ನ ಮತ್ತ ಪತ್ತನಿಗೆ ಮುಟ್ನಿಗೆ ಕೆಲವು ಜನ ಒಳ್ಳಿರು ಪತ್ತನಿಗೆ ಮುಟ್ನಿಗೆ ಯಾನ್ ಅಲ್ಪದ ಮುಟ್ಟು ಮುಟ್ಟುವೆ ಬಲ ಯಾನ್ ಅಲ್ಪದ ಆಜಾವಡೆ ಬಲ ಆಯನೇ ಕಲುವಿ ಲೆಕ್ಕೊಡ್ದೆ ಆಜವಾಡ್ನ ಏರ್ಲಿ ಅಂಚಿಚ್ಚಿನ ಜಾಗಕ್ಕೆ ಬಲ್ಲ ಅಲ್ಪ ಒಂದು ಪಿಂಡ ಆಯ ಖಂಡನೇನಿ ಆಯ ದೈವದ ಬುದರಂತೆ ಅಲ್ಪ ಮುಲ್ಪ ಖಂಡದು ಓಲೋಲು ದೈವದ ಅಲ್ಪ ಮಂಗೆ ಅಲ್ತನೇನೆ ದೈವದ ಮುಟ್ಟು ಮುಟ್ಟೇರವಲ್ಲ ಆಡೇವಲ್ಲ ಈಡೇವಲ್ಲ ಅಂದ್ರೆ ಲೆಪ್ಪುನೆ ಏಪಲ್ಲ ದೈವ ದೇವೇರ್ನಕಲ್ ನಮ್ಮ ಒಕ್ಕೇಲ್ ಡಿಪ್ಪುನೆ ಅತ್ತ ಬೇರೆ ಈ ರೈತ ಬುದರ್ ಬಂಡದು ಊರ್ದಾಕಲಿನ ಮತ ಮಂಗೆ ಮಲ್ಪೊಡ್ಚಿ ಒಲ ಒಂಜಿ ರಡ್ಡು ಜಾಗಡು ಅಂಚೆ ಆಪುಡುಂದಾಂಡ ಲೋಕುಡಿತ್ತಿನ ಮಾತಾ ಕ್ಷೇತ್ರ ಅಂಚೆ ಅಂದ್ ಬಣ್ಣ ಇತ್ತೆ ಈರ್ ಪನ್ಪುಣವು ಸತ್ಯ ಆಪುಣು ಅನ್ಪುಣ ಯಾನ ಯಾನ್ ಬತ್ತನೆ ದಯ ಗೊತ್ತುನಾ ಊರ್ದು ಮತ್ತ ಕೆಲವು ಒನ್ಪೇರು ಈರ್ ಬಣ್ಣವು ಬಾರಿ ಸತ್ಯ ಆಪುಣಿಗೆ ಅಂಚಾಗೆ ಇಂಚಾಗೆ ಊರುಡುಂದತ್ತು ಇಡೀ ಊರುಡ್ದು ಪರ ಊರುದು ಸತಿಯನ್ನ ಕ್ಷೇತ್ರಗೂ ಬತ್ತದು ಉದ್ಧಾರ ಆದ ಬೋತಿನ ಏತೋ ದೃಷ್ಟಾಂತಲೂ ಇಲ್ಲ ಈ ಕ್ಷೇತ್ರಡು ಒಂದು ಪೂರ ಯಾನು ಮಲ್ತಿನಂದೇನ್ಯನ ಅಲ್ಲ ಗರ್ಭಗುಡಿಗೆ ಬಂಗಾರ ಮುಚ್ಚವಡು ನನ್ನ ಎನರ್ದ ಆಪಿನವ ಎನ್ನ ಕ್ಷೇತ್ರದ ಮಿತ್ ನಂಬಿಕೆ ದೀದು ಈ ದೈವದ ಅನುಗ್ರಹ ಹೊಡೆದು ಅಕ್ಕಲಿಗೆ ದಾದನ ಅಕ್ಕಲ ಬಂಗ ಪರಿಹಾರ ಅನ್ನು ಪಂಪಿನ ಉದ್ದೇಶಡು ಅಕ್ಕಲ ಸಮರ್ಪಣೆ ಮಲ್ತದಿ ನಂಚಿನ ಮಾತಾಕ್ಷಿ ಅಂದಾಜಾನ್ನಿಕ್ ದಾಯೆ ದಾದ ಮೋನೆ ತೂಂದು ಮೋನೆ ತೂಪುನತ್ತು ಆಯ ಕಡೇತ ಪೊರ್ತುಡು ಒಂದು ಸಾಯುವ ಕಾಲಕ್ಕೆ ಮಾಂಕ ಮಣಂಗು ತಿಂದು ಸತ್ತಂದು ಮಂಡದು ಆಯಗ ಕಡೇ ಕಂಚಿತ್ತನೊಂಜಿ ಸಂಪತ್ತೊಂಜಿ ತಿಕ್ಕಿಯರೆ ಅನಗ ಈರ್ನಡೆ ಬತ್ತಿ ತಿಕ್ಕಂಡು ತಿಕ್ಕಿ ಬೆಟ್ಟಿಗೆ ಮುಲ್ಪದ ಈರ್ನೊಂಜಿ ಕಾರಣಿಕೊಡು ತಿಕ್ಕನೆ ಅಂದು ಅವ್ವತ್ತು ಎನ್ನಿನ ಪನುಮನಯ ಲೋಕದ ತುನ್ನತೆಲುನಾಯ ಇತ್ತೆ ಮಾತೇರ್ನಲ್ಲ ಕಷ್ಟನು ದೂರ ಅನ್ಪುಣಂಚಿನ ಒಂಜಿ ದೇವೇರ್ನೊಂಡಿದೆ ಉಂಡಂದ ತೀರ್ನ ಮಂಡೇಡಿ ಎನ್ನ ಮಂಡೇಡುಂದತ್ತು ಯಾನು ನಮ್ಮುನ ದೈವದ ಮುಖಾಂತರ ಯಾನು ಪಂಡು ನೇರ್ದಾದು ಸಂಕಷ್ಟಡು ಬತ್ತಿನ ಭಕ್ತೇರ್ನ ಸಮಸ್ಯೆಲೇನು ಈ ಕ್ಷೇತ್ರಡು ಪರಿಹಾರ ಆತನದು ಪಂಪಿನ ಸಂತೋಷ ಎಂಕು ಎನ್ನ ಯಾನಂದು ಗೊತ್ತುಂಡತ್ತ ಏರ್ನೊಂಡಿದ್ದು ಗೊತ್ತುಂಡು ದಾನೆ ಗೊತ್ತಿಜ್ಜೆ ಅಂದೆ ನಿನ್ನ ಅಮ್ಮೇರು ಮಾತ ದುಂಬು ಬರೋಂದು ಇತ್ತೇರಿಗೆ ಈ ಕ್ಷೇತ್ರ ಅಂದು ಯಾನೆ ನಾರಾಯಣೆ ಅಂದು ನಾರಾಯಣೆ ಕೆಲವು ಮತ ನಂಜಿ ನಾರಾಯಣೆ ಅಂದ್ ಮನ್ಪೇರು ನಂಜಿ ದೇಬೇರ್ ನಜ ಎಂಕ್ಲ ಮತ ನಂಜಿ ಬುಕೋರಿನ ಬಗ್ಗೆ ಮಲ್ಪುನಕ್ಲತ್ತಿ ನಂಜಿ ಮಲ್ತದ ಆಯ್ತಾ ಯಾರು ನಂಜಿ ನಮ್ಮ ದಲ ಮುಳ್ ಮಲ್ತಿನ ಕೊನೆರು ಅಂಚಂದ ಎಂಕ್ ಕೆಲವು ಜನ ತೂನಾಗ ಎಂಕ್ ಅಕ್ಕಡ ಅಂದೈ ನೀನು ಪನ್ಕಂದ ನಾವು ಅಕ್ಕಳಿಗೆ ನಂಜಿ ದಲಕ ತೋಜು ನೈನ್ ದಾಲ ಅನ್ಪೇರ್ಲ ನಂಗೆ ಒರಿಯನ ಮನಸ್ಸುದ ಉಲೈ ಬಂಜಿದ ಉಲೈ ಕೈ ಬಾರ್ದ ದಾದ ಉಂಡು ನಂಗೆ ಪನಿಯರ ಆಪುಂಡ ಅತಿ ಈರ್ತ ಮಾತ ಬಾಕಿ ದಕ್ಕಲ ಮತ ಸಂಕಷ್ಟ ಮತ ಪನ್ಪರತ ಖಂಡಿತ ಪನ್ಪ ಈರಿಗೆ ಮುಲ್ಪ ಕುಳ್ಳುದು ಈ ಭಸ್ಮ ಕೊರ್ದು ಉರ್ಕು ಕೊರ್ದು ಮತ ಬುಕೊರೆನು ಲೋಕನು ಉದ್ಧಾರ ಮಲ್ಪನೆ ನೀರು ಮಲ್ಪನೆ ಹಿಡ್ದು ಅತ್ತ ಇರ್ ಮತ್ತೆ ಎಡ್ಡೆ ಅನ್ಪುನಾರತ ಅಂದಪ್ಪ. ಇರೆ ಸೀದ ಬೋದು ಅಲ್ಪ ಅಂಪನಟ್ಟೆ ಹಿಡ್ಕೊಳ್ಳು ನೆರಾಪುಜ ಆಪೆದ ಮೆಟ್ಟು ಉಸರ್ಜನಕ್ಲೇ ಬರ್ಪುನೊಂಜಿ ಜಾಗದ್ಯ ಅಲ್ಪ ಬೊಕ್ಕ ಉಸರ್ಜನ ಬತ್ತನೆ ಮಾತೊಂಜಿ ಸರಿ ಮಲ್ತ ನಾಟಿಗೆ ಸರಿ ಮಲ್ತ ಕಡಪುಡ್ರೆ ಆಪುಜೇರಿ. ನಿನ್ನ ಅಭಿಪ್ರಾಯ ಬಾರಿ ಎಡ್ಡೆ, ಹಾ. ಚಿಂತನಾತ್ಮಕವಾಯಿನ ನಿನ್ನ ಅಭಿಪ್ರಾಯ. ಹಾ. ದಾ ಅಂಪನ ಕಟ್ಟೆದ ಆಮೇಟು ಪೋದು ಕುಳ್ಳೋಲಿ ಅವಳ ಉಸರಿಜನ್ನಕ್ಲ ಅವಳ ಆಪುಜಿಂದ ಬಣ್ಣಕ್ಲ ಎನ್ನ ಕ್ಷೇತ್ರಗೂ ಬತ್ತದು ಉಸರಾದ ಪೋತಿನ ಏತ ದೃಷ್ಟಾಂತಲುಂಡು ಅಂಚಿತ್ತಿನ ಒಪ್ಪುನಾಗ ಯಾನ ಅಂಪನ ಕಟ್ಟೆಡ್ಬೋದು ಕುಳ್ಳು ಅನಿವಾರ್ಯತೆ ದಾದ ಬಣ್ಣಿಗೆ. ಏ ಇಂದು ಬಕ್ಕಡೆ ಒಂಜಿ ಪಾತೆರ್ನೆ ದತ್ತ ಆ. ಅಂದ್ ಉಸರಿದ್ದೆ ನಕ್ಲ ಅಲ್ಪ ಆಪುಜಿಂದ ಬುಡ್ ನಕ್ಲು ಈರು ಉಸಾರಿ ಮಲ್ತ ಕಡು ಇಪ್ಪಡು ಸೈಯಾಡು ಆ. ಯಾನೊಂಜಿ ಪನ್ಪೆ ಆ. ಯಾನೊಂಜಿ ಇನಿ ಆ. ಇತ್ತೆ ಎಂದ ಈರೇನೆ ಒಂಜಿ ನೇರ ಸವಾಲು ಒಂಜಿ ಹ್ಮ್. ನೇರ ಆ. ಅಂಡ ನಿಕ್ ಪ್ರತಿ ಸವಾಲು ಪಾಡ್ನು ಯಾನತ್ತು ಆ. ಯಾನ ನಂಬುನ ದೈವ ದೈವದ ಮಿತ ಏರ ಎರೆದ್ದಿ ಅವು ಉಂಡ ಇದ್ದೆ ಅಂದ್ರೆ ಎಂಕ್ಲ ಗೊತ್ತು ದೀರೆಗಳು ಗೊತ್ತು ಎಂಕ್ ಗೊತ್ತುಂಡು. ಈರೆ ಉಂಡು ಅಂತ ನಂಬುದಿನಿ ಯಾನು ನಂಬುದಿಜಿ ಪೋಡಿಪುನೆ ತೋಲ್ಲ ಇತ್ತಿನ ಮಾರ್ರೆ ಇತ್ತಿಂದ ನಂಗೆ ನಂಬಿಕೊಂಡು ಇತ್ತಿನ ಒಲ್ಲ ಬೊಕ್ಕರೆ ಧರ್ಮದ ಐತೆಗೆ ಅವು ಎತೋ ಜನ ಎನ್ನ ಕ್ಷೇತ್ರಗೆ ಏನನ್ನು ಪರೀಕ್ಷೆ ಮಲ್ಪೆರೆಂದೇ ಬತ್ತದು ಪರೀಕ್ಷೆದ ಉಲೈ ಬುಡ್ದು ದ್ವಂದ್ವ ನಿಲುವುಡ್ದು ಈ ಕ್ಷೇತ್ರದ ಫಿದೈ ಪೋತಿನ ಎನ್ನ ದೃಷ್ಟಾಂತ. ಅವು ದಾಲದ್ದಿ ಅವು ಅಂಚತ್ತಿನಕಲ್ ಮಾತ್ರೆ ಅವು ಅವು ಬುಡ್ಲಿ ಇರ್ಬೇಕ ಈ ದರ್ಶನ ಅವು ಮತ ಪನ್ಪರತ ಅವು ಮತ ಇನ್ನೆ ಮತ್ತೆ ಎಂಕ್ಲ ಮತ ನಂಬುಜವು ಗೊತ್ತಾನ ಅವು ಮತ್ತೆ ನಾ ಇನ್ನು ಇನ್ನೆಲ್ಲ ನಂಬುಜಿ ಇರ್ನ ಬಲಿಮ್ಮೆ ಇರ್ನದೇನು ಮತ್ತೆ ನಂಬುನ ಎತ್ತು ಓಯ್ ವಿಚಾರನು ಒರಿಯನ ಮಿತ್ತದು ಒತ್ತಡೊಡು ಬಾರ್ದು ಈ ನಂಬುಲಾಂದು ಪನ್ಪಿನಂಚಿನ ಕ್ಷೇತ್ರಂದು ಅತ್ತು. ಯಾನ ನಂಬುವೆ ಆ, ನಂಬುವೆ ನಂಬುವ ಏಪ ನಂಬುವೆ ಗೊತ್ತುಂಡೆ ಆ. ಎಂಕ ಅವು ನಂಬಿಕೆಗೆ ಬರಡು ಹಾ, ಹಾ. ಆನಿ ಮಾತ್ರ ನಂಬುನು ಆ. ಇತ್ತೆ ಇರ್ತೆ ಒಂಜಿ ಮೋನೆ ತೂದು ಮಾತ ಪನ್ಪರ್ಗೆತ್ತ ಇರ್ತೆ ಎನ್ನ ಎನ್ನೊಂಜಿ ಇನ್ನಿತ್ತ ದಿನಚಾರಿ ಪನ್ಲಿಕ್ಕೆ ದಿನಚಾರಿ ಬೊಡ್ಚಿ ಏನ ಬಯ್ಯ ಮುಟ್ಟ ಬೈ ಈ ಜನ ಉಳ್ಳ ಅಂದ ಇನ್ನೇನು ಪಂಡನ ಮಾರೆ ಅಂದು ಈ ಜನ ಬಯ್ಯಡ್ದು ಬುಕ್ಕದ ಏಲರಿಡ್ದು ಬುಕ್ಕದ ಬಂಡ ಅಂದು ಹೊರೊರ ಕಣ್ಣೀರ್ದು ಲಕ್ಕೊಂದು ಉಪ್ಪಿನ ಬೊಲ್ಪುಗೆ ಮರ್ಯಾದೆ ಅವು ಬೊಡ್ಚಿ. ಆ, ಬಯ್ಯ ಮುಟ್ಟದೊಂಜಿ ಪೊರ್ತು ಕಂತು ನಡೆ ಮುಟ್ಟದ ಇತ್ತಂಜಿ ಬೊಲ್ಪು ಮಧ್ಯಾಹ್ನ ಒಂದು ಬತ್ತಂಡೆ ಪೊರ್ತು ಕಂತು ನಡೆ ಮುಟ್ಟದ ಎನ್ನೊಂಜಿ ದಿನಚಾರಿ ಪನ್ಲಿಕ್ಕೆ ಏನ್ ದಾನೆ ಅಲ್ಪು ಎಂದು ನಾನೇ ಪಾಯಸ ಬರುವರು ಕಂಡಿದೊನೆ ಕೇಳು. ನಾನಿ ನಿನ್ನ ಸಮಸ್ಯೆಯನ್ನು ಪರಿಹಾರ ಮಲ್ಪೊಡು ಒಂದತ್ತು ನಿಕ್ ಎನ್ನ ಮಿತ್ತು ಇತ್ತಿನ ಸಂಶಯನ ನಿವಾರಣೆ ಮಲ್ಪೊಡು ಪಂಪಿನ ಉದ್ದೇಶಕ್ಕೆ ಎನ್ನಂಚಿನ ಪ್ರಶ್ನೆ. ಎಂಕಂಚಿತ ನಿರ್ಬೇಕೆಂದು ಸರಿ ಮಂತೊನ್ನ ಸಮಸ್ಯೆಗಳು ಅಲದ್ಯ ಸರಿಯಪ್ಪ. ಯಾನಂಚ ಈರೆ ಅಂದ ನಿತ್ಯ ತುಲೆ ಸುಮಾರು ಜನ ಉಲ್ಲೇರು ಮುಲ್ಪ ಮಾತ ತೂವೊಂದುಲ್ಲೇರು ಮಾತ ಗೊತ್ತಾಂಡ ಈರಿನ ಕೈತಲ್ ಬತ್ತದ ಈರೆ ಗಡ್ಡ ಊರ್ನಕ್ಲು ಮಾತ ಕಾತೊಂದುಲ್ಲೇರಿ ಅಂದಪ್ಪ. ಎಲ್ಲ ಇತ್ತಿನ ಮರ್ಯಾದಿಲ್ಲ ಮಾತ ಪೋವು ಇನಿ ಬಯ್ಯ ಮುಟ್ಟದ ಎನ್ನಂಜಿ ದಿನಚಾರಿನ ಪನ್ನಿಗೆ ಈ ಕ್ಷೇತ್ರದ ಪಾವಿತ್ರ್ಯನ ಇನಿ ಮುಟ್ಟ ಒರಿತೊಂದು ಬೈದೆಗೆ ನಿನ್ನಂಚಿನ ಒಂಜಿ ನರಮಾನ್ಯನ ಒಂಜಿ ಪ್ರಶ್ನೆಗೆ ಉತ್ತರ ಕೊರಿಯರ್ ಏನಾದ್ರು ಸಾಧ್ಯ ಒಂದು ಬಲ್ಲೆ ಯಾನು ಪನ್ಪಿನ ಉತ್ತರ ಅತ್ತ ನಿಕ್ಕು. ಬೊಕ್ಕ. ನಿನ್ನ ಪ್ರಶ್ನೆಗೆ ಯಾನು ನಮ್ಮನ್ನ ದೈವ ಕೊರ್ಪಿನಂಚಿನ ಉತ್ತರ. ಅಪ್ಪಗಪ್ಪಗ ದೈವದ ಮಿತ್ತವಾಡುನು. ಯಾನು ಖಾಲಿ ಕ್ಷೇತ್ರಡು ನಿಮಿತ್ತ ಮಾತ್ರ ಮಾರೆ ಎಂಚಿತ್ತಿನ ವ್ಯವಹಾರ ಮೂಲ ಆಪುಣುಂದಲ್ಲ ಆ ದೈವದ ಮಿತ್ತದ ಒಂಜಿ ಅನುಗ್ರಹೋಡೆ ಆಪಿನಿ ನಾನಿ. ಹಾ. ಈಕೆಯನ್ನ ಪ್ರಶ್ನೆ ನಿನ್ನ ಸೂರ್ಯ ಮುರುಕುನೆಗು ದುಂಬು ಎನ್ನಡದಾದ ಬದಲಾವಣೆ ಆಪುಣೊಂದು ಪನ್ಪಿನ ಒಂಜಿ ಪ್ರಶ್ನೆಗೆ ಉತ್ತರ. ದಿನಚಾರಿ ಬಲ್ಲೆ ಯಾನು ನಮ್ಮುನ ದೈವ ದೇವರನ್ನು ಎದುರುದೀದು ನಿಂದ ಪಣಂದುಲ್ಲೇನೆ ನಾನಿ ಈನಿ ಬಯ್ಯಗ ಪೊರ್ತು ಕಂತೇರ ದುಂಬು ನಿಕ್ ಪಾಯಸ ತಿನ್ಪಿನ ಯೋಗ ಉಂಟು ನಿಕ್ಕು. ದಾನೆ ಭೂಮಿಡು ಈಯದೇವರ ದಾನೆ ಭೂಮಿಡು ಈಯದೇವರ ಓನೆ ದೂತನ ಮಂಗಮಾನಿ ನಿನ್ನ ಮೊಳೆ ದೂತನೇ. ಓನೆ ದೂತನ ಮಂಗ ಮಾನಿ ಗೋಣ ಜಾತಿ ನಿನ್ನ ಮೋಡ ದೂತನ ಮಂಗಮಾನಿ ಗೋಣ ಜಾತಿ ಬಾರದಿರಬೇಕು ತಿಳಿತೆ ನೌಜಲೆ ಮೋನೆ ದೂತನ ಮಂಗ ಜಾತಿ. ಮುಸುಂಟುನು ಕನ್ನಡಿ ತೂತಾನೆ ಚಾರ್ ಮಾಡಿದ ಮುಜ್ಜುದೆಲಕೊಂಡು ನಿನ್ನ ಮುಸುಂಟು ಏ ಕಣ್ಣು ಮಾತ ಪೀದಾಯವಾಯ್ದಿಂಡು ನಿಂಗ್ ನಿಂಗಿದು ಸ್ವಯದ್ಯಾಗಿ ಕೂಡ ಕೈತಲ್ವನ್ನ ಪುರುಂಗು ಉರುಂಗು ಮೂರಿ ಅರ್ಪಿ ಈ ಎಂಜಿನ ದೇವೇರೇ ಇಜ್ಜಿ ಯಾನು ಓಲ ಯಾನು ದೇವರಿಂದ ಯಾನು ಪಣ್ಣೊಂದು ಬೈಯಾರ ಬೈಯಾರ ತುಂಬ ಎಂಜಿನ ಬೈಯಾರ ದುಂಬು ಸೂರ್ಯ ಮುರುಕನೆಗ ದುಂಬು ನಿಕ್ಕು ಪಾಯಸ ತಿನ್ಪುನ ಯೋಗ ಪಾಯಸ ತಿನ್ನಿಯಾರ ಎಂಜಿನ ಪಾಯಸ ಏರ್ ಐಕ್ ಬೋಡೈನ ಬೆಲ್ಲ ಆವುದ್ ಮತ್ತೆ ಏರ್ ನಿನ್ನ ಹಿರಿಯಾಗೋಣ ತೋರ್ಪುನ್ನ ಎಣ್ಣ ಇಲ್ಲ ದಾಲದ್ದಿ ದಾಲದ್ದಿ ಏನ ಕಾರ ಕಂಕ ಕೈಲಿ ಮಾತ ಅಲ್ಪ ದೆಕ್ಕದ ಕಂಕನ ಹಿಡ್ದು ಬರ್ತದೆ ಯಾನು ಒಬ್ಬೊಂಟಿ ಇಪ್ಪುನೆ ಯಾನು ಮಲ್ತದೆ ತಿಂದು ನಾವು ಉಂಬಿಯ ಯಾನು ಇನಿ ಪಾಯಸ ತಿನ್ಪೆತ ಮಾತೆರ್ಲ ಕೇಳ್ನೆ ಮುಲ್ಪ ಸೇರ್ನಾಕ್ಲೆ ಈ ಜನ ಪಣ್ಣ ಪಾತೆರ ಯಾನು ಇನಿ ಪೊರ್ತುಗಂತೊರ್ ದುಂಬು ಪಾಯಸ ತಿನ್ಪೆಂದು ಈ ಜನ ಬಾಕಲ್ ತಿಂದು ಯಾನು ಇತ್ತೆ ಪನ್ಪುನಕೇನೆ ನಿನ್ನ ಆಜ ನಿನ್ನ ಈ ಎಂಜಿನ ಪಂಡ ತೆಕಡುದು ಕೌಲಾಯ್ಡು ಉಳ್ಳೇರಿ ಉಡಾಯ್ಡು ಉಳ್ಳೇರಿ ಅಕ್ಕಲ್ನ ಸಾಕ್ಷಿ ಅದು ಪನ್ಪೆ ಯಾನು ಬಯ್ಯ ಮುಟ್ಟ ನುಪ್ಪು ನೀರು ಮುಟ್ಟ ದಾಲದ್ದಿ ದಾಲದ್ದಿ ಯಾನು ಬಾಜಲ ಅದು ಸೈತಲ್ ನಾವಲ್ಲಿ ಬೊಕ್ಕ ನಾನಿ ಇಂಚಿತ್ತಿನ ಹಠಮಾರಿತನಂತ ಸಂಭಾಷಣೆ ಬರ್ಪುನು ಏರ್ನ ಬಾಯಿಡು ಗೊತ್ತುಂಡ ದೈವದೇವರು ಪನ್ಪಿನ ದಾಲತ್ ಮೂಲು ಯಾನೇ ಶ್ರೇಷ್ಠ ಅಂದು ಪನ್ಪಿನ ವಿಚಾರಧಾರೆಯನ್ನು ತರೆಟು ತುಂಬೊನ್ನಾಯಿ ಯಾನು ಪಂಡಿನ ಪಾತೆರ ಏಪೊಲ ಇನಿಮುಟ್ಟ ಪೊಟ್ಟಾತಜಿ ವಿಚಾರಧಾರೆ ವಿಚಾರಧಾರೆ ಮಣ್ಣಡ ಎಂಕ್ ಬೆಚ್ಚ ಆಪುಂಡು ವಿಚಾರಧಾರೆ ಮನ್ಪುನ ಅಕಲಿನ್ ಗೆಬ್ಬುದಿ ಕಂತೋಜಿ ಎಂಕ್ ಯಾನು ಪಣ್ಣ ಸುಳ್ಳಾಪುಜಿ ನಾನಿ ಲಲಾಟ ಲಿಖಿತೆ ರೂಪೆ ಪರಿಮಾರ್ಥ ನೆದರು ಶ್ಲೋಕವಾತೆರನ್ನ ಜಾಗೃತೆ ಕೆಲವೊಂಜಿ ಶಬ್ದಲು ತರೆಕ್ ಪೊಗ್ಗೋಡು ನನ್ನ ಶ್ಲೋಕದ ಮುಖಾಂತರ ಪೊಗ್ಗ ಅಯ್ಯ ಉಲೊಂಜಿ ರಡ್ಡು ತಾಳ ಮದ್ದಲೆಕ್ಕೆ ಬಿವರ್ತಿ ಅಂಚ ಐತನೇ ಸಾಹಿತ್ಯಲು ಒತ್ತು ಒತ್ತುದು ಪನ್ಪುನು ಅಣ್ಣ ಪಣ್ಣ ಅಂದಾಜಾಣತ್ತನಿಗೆ ಅಂದಾಜಾಪುಣೆ ಸೂರ್ಯ ಮುರ್ಕೆರೆ ದುಂಬು ಈ ಪಾಯಸ ತಿನ್ಪುನ ಯೋಗ ಉಂಡು ತಿನ್ಪುಜಾನು ತಿನ್ಪ ತಿನ್ಪುಜಿ ತೂಕ ಆಂಡ ಒಂಜಿ ನೆನೆಪುದಿಲಂಬಿಯ ಯಾನ ತಿನ್ನಿಯರಂತೂ ತಿನ್ಪುಣ್ಣೆ ಇದ್ದಿ ಆಂಡ ಈ ಕೊರನ ಪೊರ್ತುಂಡತ ಯಾನು ಪೋಪೆ ಯಾನ ಇಕ್ಕೆನ್ನೊಟ್ಟಿಗೆ ಎರಡಂಡವ್ರು ಯಾನ್ ಲೆತ್ತೊಂದೇ ಪೋಪೆ ಪೋನಾಗ ದಯಾನು ತಿಂತೇನೆ ಮೂಜಂದೋರಿ ಸಾಕ್ಷಿ ಬೋಡ್ಚ ಎಲ್ಲೆ ಬೊಲ್ಪುಗು ಪಿರ ಬರ್ಪೆ ಓಲ್ಲ ಮಗ ಈ ಮುಲ್ಪದನ ಅಧಿಕ ಪ್ರಸಂಗ ಮಲ್ತೊಂದಿತ್ತಿನ ನೀನನ್ನು ಒಯ್ತು ಪಾಡ್ದು ದೊಂಕುದು ಬೆರಿ ಒತ್ವೆ ಮುಲ್ಪಾಡ್ದು ಅಂಚಂದು ಯಾನೊಲ್ಲ ಬೈಯಾಡ್ ದುಂಬು ತಿಂದೇನ ಬತ್ತದ ನಿನ್ನ ಕಾರ್ ಒತ್ವೆ ಇಂದು ನಿಗಂಟು ನಮ್ಮಂದು ನಾಲೈ ಬಣ್ಣ ನಾಲೈ ಒಂಜಿ ನೆನೆಪುದಿಲ್ಲ ಈ ಮರ್ಯಾದೆ ಮುಲ್ಪಡ್ದು ಊರು ಉಡ್ದು ಬಲಿಪುನೆಡ್ಡೆ ಎಂಕಲ್ನ ಮತ್ತ ತಾಗಣ ಬಾರಿ ಕಷ್ಟ ಉಂಡು ಗೊತ್ತಾಡತ ಏ ಕೂಡ ನಿನ್ನ ಮೀಸೆ ಇಂಚ ಕೊಲಿಕ್ಕೆ ಮೀಸೆ ಜನಕ್ಕುಳಿನ ಮಂಗೆ ಅಂತ ಅವೇ ಅಭ್ಯಾಸ ಆಗ್ತದೆ ಅಂಜನ ಅಂಜನ ಬಲಿಮೆ ಪೊಂಜನ ಅಂಜನ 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 ಎಲ್ಲ ಬರ್ಪೆ ಎಲ್ಲ ಬರ್ಪೆ ತಾನೇ ಅಲ್ಪುಣಿ ಕೆಲವು ಇದಕ್ಕೆ ನಮ್ಮ ಪಾತೆರ್ನ ಪಾತೆರ ನಾಟು ಜಿಂದಾಂಡ ಕಾಲನೇ ಐಕ್ ಮಾತ ಉತ್ತರ ಕೊರಡು ಪಿದಾರ್ದ ಪೋನಗ ಒಂಜಿ ವಿಚಾರನು ಪಂಡೆ ಈ ಊರು ಬುಡ್ದು ಪೋಯಂಡ ಎಡ್ಡೆ ಅಂದ್ ಯಾನ್ಲ ಎನನ್ ಯಾನು ಪ್ರಶ್ನೆ ಮಲ್ತೊನ್ನಂಚಿನ ಕಾಲ ಸನ್ನಿತಾತರು ಅಂದ್ ಆಪುಂಡು ಎಂಚಿನ ಆಡು ದೆತ್ತ ಆಗು ಹೋಗುಲು ದಾತೊಂಡ ಐನ ಈ ಊರು ಬುಡ್ದು ದೂರೊಡುತ್ತೊಂದ ತೆರಿಯೋನ್ ಬೇನ ಅಂದ ತೂಕ ಸಿರಿದೇವಿ ಕಳ್ಳನಿಗೆ ಬಲಿಮೋಗಲು ಆ ತಲೆಂಬು ಆ ಕೊನ ಪೋನಗನೆ ಕೊನಪುಂಡು ಅವು ಕೊನಪುಣ ಅವು ಪಿರವದ ಮೇಟ್ ಒಂಜಿ ಕೆಡು ಅಂಚ ಕುಲ್ಲರೆ ಬರಾಪುಜಿ ಐಕ್ ಬೇತದಲ್ಲಿ ಮಾಪುಜಿ ಓ ಬೇತ ಆಪುಜಿ ಐಕಂದೆ ಮಲ್ಪಾಯಿನ ಐಕಂದೆ ಮಲ್ಪಾಯಿನ ಉಂಡು ಇಲ್ಲಲುಂಡು ಪೋಯಿನ ಅಲ್ಪ ತಿಕ್ಕುಜತ್ತ ಐಕೊಂಜಿ ತಲೆಂಬು ಅತ್ತೊಂದು ಓಪುನಿ ಹಾಡೆ ದೇವೇರ್ನ ಒಂಜಿ ಸೃಷ್ಟಿ ಪನ್ಪುನಿ ಅತ್ತ ಐಕೊಂಜಿ ಪರಕ್ಕೆ ಬಣ್ಣ ಪೋತು ಅತ್ತ ಪರಕ್ಕೆ ಸುಮಾರು ದಿಕ್ಕಗ ಪಂಡೆ ಕುಡು ಪಾಡಿನ ಕೆಡು ಪೋಪುನು ಬಂಡೆ ಒಂಜಿ ಸೇರು ಪಾಡೋಡಿತ್ತು ಕೆಲವು ದಿಕ್ಕಗ ಕೊನದು ಕುಡು ಪಾಡಿ ಕೆಡು ಹೆಚ್ಚನೆ ಅಂಚ ಅದು ಬೊಕ್ಕ ದಾದಾಲ್ ಬದುಕೊಡೆ ಆಂಡ ಲೆಕ್ಕ ಪಾಡ್ನ ಐನತ್ತು ಲೋಕನ ಆಲೋಚನೆ ಮಲ್ಪುಡು ಸ್ವಾಮಿ ಬಾರಿ ಬೇಜಾರಾಪುಂಡು ಬಂಜಿಗೆ ಗಂಜಿ ಜನ್ನ ಎಲ್ಲ ನಂಜಿ ನರಕದ ಲೋಕೊಡು ನಂಜಿ ಬುಡ್ಜಂತ್ರೋಡು ಸೈಪುಣ ತೂನಾಗ ಬಾರಿ ಬೇಜಾರಾಪುಂಡು ಬೇಬೇರು ಮಾತೆರೆಗಳ ರಡ್ಡು ಕೈ ರಡ್ಡು ಕಾರು ರಡ್ಡು ಕಣ್ಣು ರಡ್ಡು ಕೆಪಿ ಕೊರ್ತೆ ದಾಯೆ ಪ್ರತಿ ವರಿ ಅಗಲ ನಿಕಲ್ ನಿಕಲ್ನ ಬೇಲೇನು ನಿಕಲ್ ನಿಕಲು ಮಲ್ತೊಲ್ಲೆ ಪನ್ಪುಣ ಕಾರಣೋಗಿ ಈತ ಅಂಗಾಂಗಳೇನು ಕೊರ್ತಿ ಅಂಡ ನರಮಣಿ ಆಯ್ನೆ ಒಂಜಿ ಬುಡ್ದು ಬೊಕ್ಕ ಮಾತಾ ಪ್ರಾಣಿಲ್ಲ ಇನ್ನು ಪೂರ ಸರಿಯಾದ ಉಪಯೋಗ ಮಲ್ಪುವ ನರಮ್ಮನಿ ಒಂಜೆಲ್ಲ ಬೋಡಿತನೆಕ್ ಉಪಯೋಗ ಮಲ್ಪುಜಿ ಬಲತ್ತ ಕೈ ಕೊರ್ತುಂದಾಯಿ ತಿನ್ಲ ಅಂದು ಬಲತ್ತ ಕೈಟ್ ಏರಲ್ಲ ತಿನ್ಪೇನ ತಿನ್ಪುಜಿ ಐಟ್ ಇತ್ತ ಒಕ್ಕು ನಾವು ಬೈದನತ್ತಿ ಐಟ್ ಬತ್ತೊಂದು ಒಕ್ಕೇ ತಿಂದೆ ಕೈಟ್ ತಿನ್ಪುಣ ಟಿಪ್ಪುಣ ಕ್ರಮದಾನೆ ಅವು ದಾಯ ಕೈಟೇ ತಿನ್ನೋಡು ಅವಿಯೇತೋ ಸತ್ವಲು ಕೈಕಲ ನಮ್ಮ ತಿನ್ಪುಣ ತೆನಸುಗಲ ಅತ್ತಂದ ಈ ಪ್ರಕೃತಿ ಇಡ್ಲ ಉಂಡು ಅವು ಮಾತ ಕೈತ ಮುಖೇನವಾದ ಬಂಜಿಗೆ ಬೋಡೊಂದು ಹಿರಿಯಾಕಲು ಮಲ್ತನಿ ಬೊಕ್ಕಡೆತ್ತು ಬಕ ಅವ ಅವು ಒಂಜಿ ಲೆಕ್ಕದ ನಮ್ಮ ನರಂಬು ಪುರ ನುಸಲಾವರ ಒಂಜಿ ಸಾಧನ ತಾವ್ಲ ರಡ್ಡು ಕಣ್ಣು ಕೊರ್ತುಂದಾಯಿ ಎಡ್ಡೆಂತನೇನು ತೂಲ ಅಂದು ಒಂಜಿ ನರಮ್ಮಾನಿ ನಮ್ಮ ಒಟ್ಟಿಗೆ ಇಪ್ಪು ನಾವು ಎಡ್ಡೆಂತನೇನು ತೂಪನಿ ತೂಪುನ ಪೂರ ಇಂಚ ಇಂಚ ನೂಕು ನೂಕುದು ನೂಕು ನೂಕುದು ವೈಟ್ ಬೊಡ್ ಚಣ್ಣುಂಡು ನಾಟು ಆಂಡ ಎಡ್ಡೆಂತರ ಉಂಡ ಸೈತೇ ಬಾಡು ಆಂಡ್ ಕೆಪಿ ಕೊರ್ತುಂದಾಯಿ ಭಜನೆ ಕೇಳ್ನಮ್ಮ ಎಡ್ಡೆಡ್ಡೆ ಪುರಾಣ ಕೇಳ್ಲಿ ಮೂಲು ಕಾಂಡಲಾಕದೆ ಹಾ ಬತ್ತೆ ತಾವ ಮೋಜಿ ಕಾಸ್ತೆ ಬತ್ತೆ ಅವ ಆಡತ್ತ ಇಜ್ಜ ಅವಲ ಇಜ್ಜ ಓ ಕೇನ್ನೋ ಓ ಎಡ್ಡೆಂತರ ಕೇಂಡ ಮುರಿಯೋಡ್ ನಾವೇಗೇನು ಆಂಡೆ ಸೈತ ಮಾಡ್ಬು ಕಡೆ ಪಾತೆ ನನ್ನ ನಮ್ಮ ತಪ್ಪಾಪನು ಸೈಯಾಡು ಏರು ಗೊತ್ತಾ ನಂಬೇರೆ ನರಿಮುಗೇರು ಗೊತ್ತುಂಡ ನರಿಮುಗೇರು ನರಿಮುಗೇರು ಪುತ್ತೂರು ಸವಣೂರು ಹೋಗ್ನಾಗ ನಡುವಿಟ್ಟು ನರಿಮುಗೇರು ನನ್ನ ಜಾಗ ನರಿಮುಗೇರು ನರಿಮುಗೇರ್ದ ಶ್ರೀಕಾಂತೆ ಬಂಡ ಯಾನೆ ಶ್ರೀಕಾಂತೇರ್ ಮಂಡೆ ತುಣ್ಣ ಗೊತ್ತಾ ಪೂಜಾ ಹಾ ಶ್ರೀಕಾಂತೇರ್ ಬಂಡ ಮಂಡೇಡಿ ನನ್ನ ಗುರ್ತಾವತ್ತನು ಮೂಲು ಏನ್ ಮೂರರ ಮೂಲು ಜೆತ್ತಿದಿತ್ತೆಂದ ಪುರ ಮಂದೇರಿ ಇದೇ ಮುಟ್ಟ ಮಂದೇರಿ ಮಾಡಿದಿತ್ತು ಅಲ್ಲ ಗೊತ್ತಾ ಆ ಶ್ರೀಕಾಂತೇರ್ ಜೈದೇರು ಪಂಡ ಮಂಡೆ ಅತ್ತ ಬಣ್ಣ ಗುರ್ತ ಬತ್ತುವೇರು ಬನ್ನಿ ಅಂಚ ಬೊಡೈನಾತುಂಡು ಬೊಡೈನಾತು ದೇಬೇರ್ ಕೊರ್ತು ನಾವು ಬೊಡೈನಾತುಂಡು ಹಿರಿಯಕ್ಲೇರ್ದು ಬಲ್ವಲಿ ಅದು ಬತ್ತನ ಆಸ್ತಿ ಅಂತಸ್ತು ಪೂರ ಉಂಡು ಹಾ ಕುಜಲೊಂಜಿ ದಾದಾಲ್ ಅವಳ ನಡ್ಪಾವಲಿ ಇತ್ತಂಡಿ ನಡ್ಪಾವರ ನನ್ನ ನಡ್ಪಾದ ಪ್ರಯೋಜನ ಇಜ್ಜಿ ನಡ್ಪಾವ್ ನಾವು ಕಪ್ಪುದೇನು ನಡ್ಪಾವಲಿ ಬೊಲ್ದುದವು ನಡಿಯ ಅಂಚಾದ ಬಿಡ್ತೀನಿ ಈ ಜಿಂಡ ಅವಳ ಇತ್ತ ಪಿದೈವೂರು ಪೂರ ತಿಕ್ಕೊಂಡಿಗೆ ಬೊಲ್ತದ ನಡಿಯರ ನಡ್ದ ಇವಾಗ ಸುಣ್ಣ ಹಾಕೊಂಡ ಬರ್ಸ ಬೂರಾಡ್ ತುಕ ಅಂಚ ಎನ್ನ ಒಂಜೇ ಉದ್ದೇಶ ಅನ್ನ ದೇಬೇರ್ ಕೊರ್ತನ ಪಣ ಉಂಡು ಏರ್ಲ ಎಡ್ಡೆ ಪೇರ್ನ ಅಂಡ ದಾನ್ಯ ನಮಕ್ ಅಕ್ಲೆ ಬೋಡೈನಾತ ಸಹಾಯ ಮಲ್ಪುಣ ಅಂಡ ಇತ್ತೆ ಇತ್ತೆ ಎಡ್ಡೆ ಮಲ್ಪುಣಲ ಬಾರಿ ಬೇಜಾರಾಪುಂಡಿ ಬಾರಿ ಬೇಜಾರಾಪುಂಡು ಬೇಲೆ ಬೇಲೆ ಎಂಚಿನ ಎಂಕ್ ಬೇಲೆ ಎಂಚಿನ ಬೇಲೆ ಬಂಡದ ದಾಲಜಿ ಕುಂಟುದ ವ್ಯಾಪಾರ ಪಿದಾಯಿ ಊರದ್ದು ಕುಂಟು ತರ್ಪುಡ ಅವನು ಐನ ಮೂಲು ಮಾರುನು ಅತ್ತೊಂದಾಂಡ ಬೇತೆ ಬೇತೆ ದಿಕ್ಕಿಗೆ ಎಂಕಲ್ನ ಪೂರ ಒಂಜಿ ಉಪಕೇಂದ್ರಲುಲ್ಲ ಅಡೆಗೆ ಪೂರ ಕುಂಟುನು ಎತ್ತಾದು ಬಿಡುದು ಸಾಕೆ ಸಾಕೆ ಅಂಚ ಬೋಡೈನಾತು ಉಂಡು ಅಂಡ ಉಪಕಾರ ಅಲ್ಪರ ಬೇಜಾರಾಪುಂಡು ಮುರನಿ ಹಿಡ್ದೊಕ್ಕ ಯಾನ್ ಮುರನಿಂಜಿ ಜಾತ್ರೆ ದಡೆ ಬೋದಿತ್ತ ಜಾತ್ರೆ ಅಲ್ಪ ಒಂಜಿ ಬಾಳೆನು ಜೆಪುಡಾರ ಅಪ್ಪೆ ಬಂಗಾರ ಜಕ್ಕೇಳು ಜಪ್ಪು ಒಂದು ಬಾಳೆ ಜಪ್ಪರಗೇನು ಬಂಜಿ ಪೊತ್ತುಂಡಿ ಎಂಚಿನ ಒಂಜಿ ಬಾಳೆ ಅಕ್ಕ ಐಕದಲ್ಲ ಮಂಡೆ ಪೋಪುತ್ತೆ ಬಾಲೆಡ ಬಂಡೆ ನಾ ಮಗ ಅಮ್ಮ ಪಣ್ಣೇನು ಕೇನು ಈ ಜಪ್ಪು ಈ ಜೆತ್ತಿ ಜಂಡ ಯಾನ್ ಜಪ್ಪು ಆತೆ ಬಂತನ ಮಾರಿರೆ ಬಾಲೆದ ಅಮ್ಮೆ ಬತ್ತೆ ಇಂಚ ತೂಯಿನ ಮಾತ್ರ ಮಾರಿದೆ ಆ ಇಂಚ ತೂದಾಯ ಅಂಚಿ ಪೋನಾಗ ಇತ್ತನ ಊರ್ದಕ್ಕಲು ಪೂರ ತಾರ ಮಾರ ಹಾಕಿ ಅದು ಅಗಲು ದಾಯ ಹಾಕಿನ ದಾಯ ನಂಚ ಹಿಡಿದು ಬೊಕ್ಕ ಯಾನಿತ್ತ ಇತ್ತೆ ಪೂರ ಆಯ್ನಾತು ಪಾತೆರ್ನೆಲ್ಲ ಕಮ್ಮಿ ಮಲ್ತದೆ ದಾಯ ಬಂದ ಲೋಕಗ್ ಉಪಕಾರ ಮಲ್ಪರ ಬಲ್ಲಿ ಲೋಕಗ್ ನಮ್ಮ ಎಡ್ಡೆ ಮಲ್ಪರ ಪೋಯನ ಮಾತೆರ್ಲ ನೆಲ್ಪುಣಕುಲಿ ಈರ್ ಬೊಡ್ಚನ್ನ ಮಲ್ಪಲೆಗೆ ಇರೆಗೆ ಏತ್ ಪುಗಾರ್ನಾಕುಲು ಕಾಲ ಹಾಲ ಅಂಡ ಅಂದಕೆಂಡ ಕಾಲ ಹಾಲಾಯ್ನತ್ತು ನರಮ್ಮಣಿ ಹಾಲಾತೇರು ಪುದರ್ ಎಂಚಲ ಮಲ್ಪರ ಹಾಪುಂಡು ಪುದರ್ ಮಲ್ತನೆ ನಮ್ಮ ಮೋನೆಗೆ ಕೆಸರ್ ದಕ್ಕದಲ್ಲ ನಮ್ಮ ಪುದರ್ ಮಲ್ಪೊಲಿ ಪುದರ್ ಅಂಚತ್ತು ಪುದರ್ ಎಡ್ಡೆಡ್ ಮಲ್ಪೋಡು ಧರ್ಮಡು ಪುದರ್ ಮಲ್ಪೋಡು ಧರ್ಮಗು ಪುದರ್ ಮಲ್ಪರ ಬಲ್ಲಿ ಧರ್ಮಡು ಪುದರ್ ಮಲ್ತ ಮಲ್ಪುಗಂದ ಪಿದಾಡ್ನಾಗ ಅಲ್ಲ ಇಂಚಿನ ಪುರ ಅಪನಾಮಸ್ ಹೇಳು ಅಂದ್ರೆ ಇಲ್ಲಲ್ಲೊಂಜಿ ಕ್ರಮ ಉಂಡು ಮಧ್ಯಾಹ್ನದ ಪೊರ್ತುಗೆ ಏರ್ಲ ಬತ್ತೇರ್ನ ಎನ್ನೊಟ್ಟಿಗೆ ಉಣು ಇನಿ ಎವ್ಲ ಫರ್ಪ ಇನಿ ಇನಿ ಫರ್ಪ ಶ್ರೀಕಾಂತೇರಿ ಶ್ರೀಕಾಂತ್ ಶ್ರೀಗಂತೇರು ಶ್ರೀಕಾಂತೇರಿ ಬುದೀಪೆ ಗೊತ್ತುಂಡ ಆತಲಾಯ್ಕದ ಪುದರಿಯನ್ನ ಅಮ್ಮೇರ್ ದೀತೇರ್ ಮಾರ ಶ್ರೀಕಾಂತೇರಿಂದ ಐನ್ಲ ಕೂಡ ಕುಲಗೆಡಿಸ ಬಿ ಅದೇ ಶ್ರೀಕಾಂತೇರ್ ನರಿ ಮಗೇರು ಶ್ರೀಕಾಂತ ಅಣ್ಣ ದಾನೆ ದಾನೆ ಎಂಚಲ್ಲರೇ ಎಡ್ಡೆ ಇಂದು ಮಾರ್ಗೋವ ಇನ್ನ ಓ ಮಂಡ್ಯದ ಅದು ಎನ್ನ ಇಲ್ಲಡೆ ಬತ್ತದ ಮಾರೇರೆ ಎನ್ನ ಜಾಲ್ಡು ಅಂತೊಂದು ಎನ್ನ ಮಂಡೆ ಅಂತೋದು ಮಕ್ಕೊಂಗಿ ಮಲ್ಪು ಆಯ್ತು ಮಾರ್ಗ ಉಂಡು ಜಪ್ಪುನಗ ಗಾಡಿ ತಾನೆ ಅಲ್ಪ ಒಂದು ತಾನೆ ಅಲ್ಪ ಏರಿಯಾ ಈ ಏರಿಯಾ ಕೂಪು ಗಡ್ಪದಾರು ಮಾರ್ಗ ಕೂಪು ಗಡ್ಪಾದ್ರೆ ನಿನ್ನ ಪೊಪ್ಪನ್ ಪೊತ್ತಾರ ಮರ್ಲ ಕೂಪು ಗಡ್ತದ ಅದು ಏರಿಯಾ ಏನ್ ಗೊತ್ತಾಯ್ತು ನಾರಾಯಣೆ ನಾಲೈನ್ ನಾಲೈನತ್ತು ಬಕ ಐನಾಜಿ ನಾರಾಯಣ ನಾರಾಯಣೆ ನಾರಂಗ ಇದೆ ನಾರಂಗ ಇದೆ ಅಚ್ಚೆ ನಾನಿ ನಾನಿ ನಾಯತ್ ನಾನಿ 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 ವಾ ನಾನಿ ನಾರಾಯಣಿ ನಾರಾಯಣಿ ಅಂದ್ ಒಲ್ಪ ಮಗ ನಿನ್ನ ಇಲ್ಲೊಲ್ಪ ಮಗ ಇಲ್ಲಿ ಮುಲ್ಪನೆ ದುಂಬು ಗೊತ್ತಾಯ್ತಾ ಏರ್ನ ಮಗೆ ಮಗ ದೇವಪ್ಪನೆ ತೆರತ ಓ ದೇವರೇ ದೇವಪ್ಪನ ಮಗೆ ಲಕ್ಕ ಬೊಗ್ಗು ನಿನ್ನ ಅಮ್ಮೆಲ್ಲ ಯಾಲ್ಲ ಎಲ್ಲಿ ಪುಡಗ ಭಯಂಕರ ಎನ್ನ ನಿನ್ನ ಅಮ್ಮೆ ಯಾನು ಅತ್ತಿ ಬುಕ ನಿನ್ನ ಅಮ್ಮೆರ್ಲ ಯಾಲ್ಲಯ ಅಂಚ ದುಂಬು ಎಲ್ಲಿ ಪುಣಗ ಬೆಂಕಲು ಮಲ್ಪಣ್ಣ ಕಾರ್ಬಾರ್ ಎತ್ತಿನ ಎಲ್ಲಿದ್ಯಾ ಎಲ್ಲಿಡಿ ಭಯಂಕರ ಕಾರ್ಬಾರ್ ಎಲ್ಲಿಡಿ ಅಚ್ಚ ಎಲ್ಲಿಡಿ ಎಲ್ಲಿ ಪ್ರಾಯ ಎಲ್ಲಿಡಿ ಏನು ಸರಿ ಮಲ್ಪರ ಸಾಧ್ಯನೇ ಒಂದು ಇರ್ನೂದತ್ತ ಐನೂದ ಅಲ್ಲ ಆಯ ಸರಿ ಆವಡು ಎಲ್ಲಿಯಡು ಎಲ್ಲಿಡಿ ಎಂಕಲು ಬಾರಿ ನಿಖಿಲ್ ಎಲ್ಲಿಡ ಎಂಕುಲು ಎಲ್ಲಿಯಡು ಇಲ್ಲಿ ಅಪ್ಪ ಯಾನು ಹೋಲುತ್ತೆ ಅಪ್ಪಗ ಅವು ಅಪ್ಪಗನೇ ಹೋಲುತ್ತೆ ಈ ಪುಟೀಜ ಮಾರ್ರೆ ಹಾ ಯಾನಿದ್ಯಾನಪ್ಪ ಈ ಜಾನು ಓಹೋ ನಿಖಿಲ್ ಮಾತ್ರ ಇತ್ತು ಹಾ ಯಾನು ಯಾನು ಹೋಲು ಅತ್ಯ ಯಾನು ಅಪ್ಪಗ ಎತ್ತಿ ಜತ್ತ ಆ ಸುತ್ತಿಯ ಬರ್ಲಿಂಕ ಆ ಕೆಡೊಂಜಿ ಬಿರಾವುದ ಮೇಟ ಅಂದ್ರೆ ಪೆಲಕಾಯಿ ದಡ್ಡಿ ಹಿಡ್ಕೊಳ್ಳೋದು ಪೆಲಕಾಯಿ ದಡ್ಡಿ ಹಿಡ್ಕೊಳ್ಳೋದು ಅಂತ ತಲೆಂಬುಡಿಯ ಹೌದೈತೆ ತಲೆಂಬು ಅವು ಪಿರೌದ ಮೇಟ್ ಕೆಡು ಮಾರೆ ಅಂದ ಕೆದ್ವ ಮಲ್ಲ ಗೆದ್ವ ಪಿರೌಡು ಕೆದ್ವ I ಕಲ್ಲಾಟ ಕೆದ್ದು ಅತ್ಯ ಕೆಡು ಕೆಡು ಅಂದ್ ಕೆಡುಕು ಸುತ್ತದೆ ಸುತ್ತಿಯ ನಿನ್ನ ಮಂದೆ ದರ್ಪದ ಕೆಡುಕು ಸುತ್ತದೆ ಯಾನ್ ಬೊಟ್ಟಿಯರ್ ನಾನು ಅತ್ತೆ ಐಕಾವು ಕುಡುಬಾಡ್ನ ಪೋಪುನ ಮನ್ ಕುಡುಬಾಡ್ನ ಪರಕೆ ಪಂಡೆ ಮಾರೆ ಪೋಪುನ ತೋಜಿ ಹೆಚ್ಚನೆ ಅಂದ ಇತ್ತೆ ಐತೆ ಕುಡುಬಾಡ್ದು ಕೆಡು ಹೋಯ್ಜ I ಕೊಂಚ ಮಲ್ಲ ಕಡುವಾಡ್ಲೆ ಅಂಚಲ್ಲ ಪೋಪುನ ತೂಕ ಕಡು ನಿನ್ನ ತಿಗಲೇ ಬಾಡ್ದು ಪಟೆ ದಾನೆ ಬತ್ತಂದಾನೆ ಬತ್ತನದಲ್ಲತ್ತೆ ಯಾನಿಂಚ ಪೋಪುನೆ ಪೋಪುನ ಪೋಪುನೆ ದೂರ ಮಗ ಅದು ಓಟೆಂದ ನಿಗಂಟು ಅಲ್ತಿಜ್ಜಿ ಯಾನಿತ್ತಂಜಿ ತುರ್ತು ತುಡುಪಿದಾಡ್ನೆ ಅಂಚ ಆಂಡ್ ಎಂಚಲ ಮಧ್ಯಾಹ್ನ ಆಂಡತ್ತ ಮಗ ಎಂಚಲ ಇಲ್ಲ ಬಾಕಿಲು ಬೈದ ದೇವಪ್ಪನ ಮಗ ಏನ್ ಮನ್ಪ ದೇವಪ್ಪೆಲ್ಲ ಯಾಲ ಒಂಜೆ ಊರ್ದಾಕುಲತ್ತ ಮಗ ಎಲ್ಲಿ ಆಯ್ ಬಾರಿ ಎಡ್ಡೆ ಅಂತಾನೆ ತೆಪರಂಡೆ ಬಾರಿ ಮಂದು ಎನ್ಯಾವು ತೆಪರಂಡೆ ಕೆಬಿ ಲಾಯಕುಂಡು ಮಲ್ಲ ಕರ್ಣಕುಂಡಲ ಹಾ ಅವು ಬಂಗಾರದನೆ ಇಡೀಕ ಬಂಗಾರದ ಕೆಬಿಕೆ ಬಂಗಾರ ಮುಚ್ಚಾರ ಕೆಬಿಕ್ ಬಂಗಾರ ಮುಚ್ಚಾವಡುಂಟ ಅವ ಆರ್ಮುರನೆ ಅಜ್ಜೇರು ಪಂಡೇರು ನನ್ನ ಬಂಗಾರ ದೆಪ್ಪೊಡ್ಚಿ ಆಯ್ನಾತು ನಿಕಲು ನಡತೊಂದೆ ಪೋಲೇನು ಐದೊಕ್ಕ ಬಂಗಾರ ದೆಪ್ಪುನೇನು ಉಂಟ ಬಂಗಾರ ದೆಪ್ಪೊಡ್ಚಿ ನಡತೊಂದು ಬೋಲೆ ಅಂಚ ನಡತೊಂದು ಬೋಪುನಿತ್ತ ಅವು ಸೈಯಡು ಇಂದು ಇಲ್ಲದ ಬಾಕಿಲ್ ಮುಟ್ಟ ಬತ್ತ ಮಗ ಒಂಜಿ ರಡ್ಡು ಮೂಜಿ ಬಗೆತ್ತ ಕಜಿಪುಂಡು ಮಗ ಒಂಜಿ ರಡ್ಡು ರಡ್ಡು ಉಂಕ ಬಲ ಯಾನ್ ಉಂಡುದು ಬತ್ತನೆ ಆನ್ ಇಲ್ಲದ ಇಲ್ಲದ ಬಾಕಿಲ್ದ ಮಧ್ಯಾಹ್ನದ ಹೊರ್ತು ಬತ್ತದ ಉಣ್ಪೂಜಿ ಪಂಡ್ರ ಅಂತ ಆಂದ್ ಉಣ್ಪೂಜಿ ಉಣ್ಪೂಜಿ ಯಾನ್ ಉಣ್ಪೂಜಿ ಯಾನ್ ಉಂಡುದು ಬತ್ತನೆ ಇತ್ತೆ ಪೋಪುನ ಏನ್ ನಾ ಪದುಪೆದಲ ಕುಡುತ್ತಲ ಒಂಜಿ ಕೈಪುಂಡು ಒಂಜಿ ಮನೋಲಿದ ಪಲ್ಯ ಉಂಡು ಬಾಯಿನ್ ತೂಂಡಾನೆ ಆಪುಜಿ ಮನೋಲಿ ತೂಂಡ ಆಪುಜಿ ಒಂಜಿ ಕುಕ್ಕುದ ಉಪ್ಪಾಡು ಉಂಡು ಉಪ್ಪಾಡು ತಿನ್ಪುಜಿ ಅಪ್ಪಲ ಉಂಡು ಕಾಯ್ತನ ಬುರ್ಚಿ ರಡ್ಡು ಉಣ್ಯ ಉಣ್ಪುಜಿ ಛೇ ಉಣ್ಪುಜಿ ಉಂಡು ವಾ ಬತ್ತ ಅಲ್ಪುನವು ಯಾನ್ ಮತ್ತ ಅದು ಇಲ್ಲ ಬಾಕಿಲ್ದ ಬತ್ತದ ಒಂಜಿ ಆನ ಮಗ ಒಂಜಿ ರಡ್ಡು ಇಲ್ಲ ಬಾಕಿ ನೀರು ಬರ್ಪಣಲ್ಲ ಮಾತಾವಣ ಸುಗರ್ನ ಇರಿಗೆ ಅರಿಯತ್ತು ಓಡವು ಎದಿನುಟು ಅಂಚ ಅತ್ತು ಮಾರ ಮಧ್ಯಾಹ್ನದ ಹೊರತು ಬೈದ ಮಧ್ಯಾಹ್ನ ಹೊರತು ಎಂಚಿನ ತಾನೆ ಆತ ಗಮ್ಮತ್ ಉಂಡದಲ್ಲ ಗಮ್ಮತ್ ಅಲದ್ದಿ ಮಾತಾದ ಕಟ್ಲ ಪುಗೆ ಓಪನ ತೋಜುನು ಮಾತಾ ಇಲ್ಲ ಅಲ್ಲ ಮಾತಾ ಇಲ್ಲ ಅಟ್ಲ ಪುಗೆ ಓಪನ ತೋಜುಂಡು ಪುಗೆ ಓಪನ ಇಂಜಿನೆ ಪುಗೆ ವರ್ರದಾನೆ ಪುಣ ಹೋತಾವುದು ನಮ್ಮ ಅಂಚತ್ತು ಮಾತಾ ಇಲ್ಲಲ್ಲ ಬಾರ್ಜಿ ಗೌಜಿ ದಾಟಿಲ ಒಂದು ನಂಚದ ಆಯ್ತಾ ಗೌಜಿ ದಾಟಿಲ್ಲೊಂದು ಮಂಡ ಪರ್ಬತ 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 ಕರ್ಬನ ಊರಿಗೆ ಜಾತ್ರೆ ಪರ್ಬ ಒಂಜೇ ಪೆಟ್ಟ ದೀಪೆತ್ತ ಕರ್ಬತ್ಯ ಪರ್ಬ ಪರ್ಬ ಈರ್ನ ಮಿತ್ತ ಮೈತ ಬಿಮ್ಮದ್ಯ ಅಂದತ ಮೀಸೆ ನೆಪ್ಪುನ ಮೀಸತ್ತು ಮಾರೆ ಅಂದ ಓ ಉಂಡು ಉಂಡು ಬಿಮ್ಮನು ಕತ್ತೆರ್ದು ಮೀಸೆನ ಅಂತ ಉಂಡ ಪಾತೆನ ಗೊತ್ತಾಪುಜ ಇರ್ ಪಣ್ಣಗ ಮೀಸ ಅವು ಬಿಮ್ಮ ಉಂಡು ಅವು ಇಡೇಟ್ ಉಂಡು ಅವು ಬೋಡನ ಮಾತ್ರ ಮಂಡೆ ಬಿದಾಯಬಾರ್ದು ಅಂತ ಹುಚ್ಚುದ ಲೆಕ್ಕ ಅವ ಉಂಡು ಎಂಕಲ್ನ ಪಂಡ ಊರ್ದ ಜಾತ್ರೆ ಮಕ್ಕ ಊರ್ದ ಜಾತ್ರೆ ಜಾತ್ರೆ ಪಂಡ ಜಾತ್ರೆ ದೇವೇರ್ನ ಜಾತ್ರೆ ಮಾರೆ ಮಾಲಿಂಗೇಶ್ವರ ದೇವೇರ್ನ ಜಾತ್ರೆ ಅಂತ ಈ ಪೊರ್ತುಡು ಮಾತ ಇಲ್ಲಲ್ಲ ಒಣಸು ಒಂಜಿ ಏರ್ಲ ಅತಿಥಿಲು ಬತ್ತೆರ್ನ ಅಕ್ಲೆಗು ಕೊರ್ಪುಣ ಕ್ರಮ ಈ ಒಂಜಿ ಎಂಕ್ಲೆಗ ಅತಿಥಿ ಅತಿಥಿ ಒಂದ ಏರ್ ಗೊತ್ತುಂಡ ಅತಿಥಿ ದೇವೋ ಭವ ದೇವೇರ್ ಲೆಕ್ಕ ಮಗ ಬೈದತ್ತ ದೇವೋ ಭವ ಮಾರೆ ರಡ್ಡು ಇಲ್ಲಪ್ಪ ಯಾನ್ ಉಂಪುಜಪ್ಪ ಅಪ್ಪ ಒಂದು ರಡ್ಡು ಏ ಉಂಪುಜಪ್ಪ ಛೇ ಉಂಡ್ರನಿಗೇನು ಆಂಡ್ ಕೈಯಾರಿ ಬರ್ಚಿ ಉಣ್ಪು ಜಾತ ಇಂದ ಏರ್ ಮಗ ಅಲ್ಪ ಒಂಜಿ ಕೊಂಡೆ ಪಾಯಸ ಕೊರ್ಲ ಮಾರೆ ಈ ಎಂಚಲ ಸೈಪ ಮಾರೆ ಎಂಕಲ್ನ ತಿಗಲೆನ್ ದಾಯ ಬುಡಪ್ಪುವ ಪಾಯಸ ಬುಡ್ಚಿ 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 ಪಾಯಸ ಒಂಜಿ ಪಾಯಸನ್ ಪಾಯಸನ್ ಮನ್ಪುಣೆನ್ಗೆ ಏನಾಗ ಇಸಾನ್ ಮಲ್ಲೆಕ ಮಲ್ಪು ಪಾಯಸ ಹೊಡ್ಚಿ ಪಾಯಸ ಹೊಡ್ಚಿ ಆಂಡಪ್ಪ ಒಂಜಿ ಚೂರು ಬೊಡ್ಚಿ ಬೊಡ್ಚಿ ಒಯ್ತ ಪಾಯಸ ಹೋಯ್ತ ಒಯ್ತ ಪಾಯಸ ಪಾಯಸ ಪದೆಂಜಿದ ಪದೆಂಜಿ ಬೊಡ್ಚಿ ಬರ್ಪುಜಿ ದೆಂಜಿದ ಪಾಯಸ ಬರ್ಪುಜಿ ದೆಂಜಿದ ಏರ್ ನಾವು ದೆಂಜಿದ ಅತ್ತ ಪದೆಂಜಿದ ಪದೆಂಜಿದ ಬೊಡ್ಚಿ ಬೊಡ್ಚಿ ಪದೆಂಜಿ ಬೊಡ್ಚಿ ಬೊಡ್ಚಿ ಐಕೆ ದ್ರಾಕ್ಷಿ ಆಡ್ತಿದ್ದಾರೆ ಬೊಡ್ಚಿ ನಮ್ಮರೆ ಆ ಒಂಜಿ ಏತ್ ಬಂಗಾಂಡಲ ತೊಂದರೆ ಜಿ ಒಂಜಿ ಅರ್ಧ ಸೇರ್ ಐಕೆ ದ್ರಾಕ್ಷದ ದ್ರಾಕ್ಷ ಪಾಡ್ಲೆ ಮೇಲ್ಗೆ ಮೇಲ್ಗೆ ಪಾಡ್ಲೆ ಅವ ಒಂಜಿ ಚೂರು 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 ದ್ರಾಕ್ಷ ಪಾಡ್ರೆ ಉಂಟು ಅಜ್ಜಿ ಬೊಡ್ಚಿ ದ್ರಾಕ್ಷ ಅಂಬಿ ಆಡ್ತಿದ್ದಾರೆ ಗೋಡಂಬಿ ಓ ಬೀಜದ ಬೊಂಡೊಂದು ಬಗಲಿಯರ ಅಪ್ಪುಜ ಮರ ಗೋಡಂಬಿ ಗೋಣದಂಬಿಯ ಮುಂದೆತ್ತ ಆನೆದಂಬಿಯ ಮರಲ ಬೀಜ ಬೀಜದ ಬೊಂಡ ಯಾನಿತ್ತ ಪಾಯಸದ ಅಂಡೆದೊಲ ಹೋದು ನಾಡ್ದ ಅಲ್ಲ ಒಂಜಿ ನಾಲ್ ಬೀಜ ಪಾಯಸ ಬೊಡ್ಚಿ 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 ಯಾನ್ ಪಾಯಸ ಬರ್ತಾರೆ ಉಪ್ಪಡಿ ಈರು ಒಡೆ ಬಿದಾಡ್ನೆ ಯಾನ್ ಕುಂಟುಕೊಣದು ಕುಂಟುಕೊಣದ್ರೆ ಎರುಗಿ ಎರುಗಿ ನಿನ್ನ ಅಮ್ಮೆರಿಗೆ ಎನ್ನ ಮೆರುಗಿರ್ದೆ ಗುಂಟು ಕೊಡ್ರೆ ಬೊಡ್ಚಿ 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 ಒಂದೇ ಪೆಟ್ಟು ದೀಪೆ ಅವು ಕೆಡು ಅವ ಹಾಕಣಗ ದಾಲ ಆಪುಜಿ ಕುಳ್ಳುನಾಗ ಮಾತ ಕುಳ್ಳುನ ಮಾತ್ರ ಅವು ಕುಂಟು ಬಂದ ಎನ್ ಕುಂಟು ಏರಲು ಸೈತಿನೆಕ್ಕು ಕೊಣರ್ಪಣತ್ತು ಬೊಕ ಎನ್ನ ವೈವಟೆ ಕುಂಟುದಾವು ಪಿದೈ ಊರುಡ್ದು ಪುರ ಕುಂಟು ಬರ್ಪಣೇನು ವೈಟ್ ಕುಂಟು ಎಂಚಿನ ಮಂಡರು ಎನ್ನ ವೈವಟೆ ಕುಂಟು ಮರೆ ವೈಟು ಕುಂಟು ಹತ್ತು ಮರಲ ವೈವಟು ಕುಂಟುದ ಹಾ ಗೊತ್ತಾನತ್ತ ಎಂಜಿನ ಪಿದೈ ಊರುಡ್ದು ಕುಂಟು ಬರ್ಪುಂಡು ಎಡ್ಡೆಡ್ಡೆ ಕ್ರಾಯದ ಐನು ಮೂಲ್ಪಾಡ್ದು ನಮ್ಮ ಮಾರ್ನು ಹತ್ತು ನನ್ನ ನಮ್ಮಡ ಕುಂಟಿತ್ತು ನನ್ನ ಪಿದೈ ಊರು ಕಡಪುಡ್ನು ಆ ವೈವಟಿಯನ್ನ ಬಕ್ಕ ನಾಲ್ ಅಂಗಡಿ ಇನ್ನು ಮೂಲು ನರಿಮೊಗೆರ್ದ ಮುಲ್ಪ ಒಂಚೂರು ದುಂಬು ಬನಾಗ ಪುತ್ತೂರು ಒಂಜಿ ಪೇಂಟೆ ದಿಕ್ಕೊಂಡು ಅಲ್ಪ ಮಲ್ಲ ಮಲ್ಲ ರಡ್ಡ ಅಂಗಡಿ ನಮ್ಮನೆ ಈ ಸರ್ತಿ ಅಲ್ಪ ಆಮೆ ಇಟ್ಟು ಕುಡ್ಲಾಡು ಒಂಜಿ ರಡ್ಡ ಅಂಗಡಿ ಮಲ್ಪನೆಟ್ಟುಲ್ಲ ಆಮ್ಲೆಟ್ ಆಮ್ಲೆಟ್ ಅತ್ಯ ಆಮೆ ಇಟ್ಟು ಕುಡ್ಲಾಡು ರಡ್ಡ ಅಂಗಡಿ ಮಲ್ಪನೆಟ್ಟುಲ್ಲ ಅಂಚ ಎಡ್ಡೆ ವಹಿವಾಟು ಬರಂಡು ಒಂಚೂರು ಪಾಯಸ ಬಡ್ತಿ ಪಾಯಸ ಬೊಡ್ಚಿ ಕೂಡ ಕೂಡ ಪಾಯಸ ತುತ್ತಿದೆ ಪೊಡ್ಚಿ ನಿಕ್ಕೆ ಎಂಜಿನ ಚೀಪೆ ಉಂಡಮ್ಮೆ ಚೀಪೆತ್ತಿ ಎಂಜಿನ ಸಕ್ಕರೆ ಏತು ನಿನ್ನ ಸಕ್ಕರೆ ಏತು ಸಕ್ಕರೆ ಏನ್ ಮಣುತ್ತ ಇವ ಏನ್ ಮಣುತ್ತ ಇವ ಏನ್ ಮಣುತ್ತ ಇವಾಡು ಬದುಕುಜೆ ಮಾರ ಅಂದ ಸಕ್ಕರೆ ಒಂಜಿ ಸೇರು ಸಕ್ಕರೆ ಗತ್ತಿ ಯಾರು ಸಕ್ಕರೆ ಎತ್ತದ ಎನ್ನತಿ ಅನ್ ಒಕ್ಕಡೆ ಬಣ್ಣಾತೆ ಅನ್ನ ಐನೂತ ನಲ್ಪ ಛೇ ಇರ್ನೂತ ಒಪ್ಪ ನೂತಾಜ್ ಬಾ ನೂತಾಜ್ ಬಾವು ಮಾತೆರೆಗ್ಲ ಸಾಧಾರಣ ನೂತ ನೂದೆ ತವಲ ಪುಣ ಸಕ್ಕರೆ ಸೀಕುಂಡ ಅಂದಕೇನ ಪಡೆನಿಕ್ ಮೆತ್ತೆರದ ಸಕ್ಕರೆ ಅಂದ ಬೊಕ ಈ ದಾನೆ ಮಾರೆ ಪಾಯಸ ಅಂದ ಮಣ್ಣ ಕಾಲ್ಕದ ಇಜ್ಜಿ ಜಾನ್ ಪಾಯಸ ಬರ್ಪುಜಿ ಇಲ್ಲ ಚೂರು ಇಲ್ಲ ಇಜ್ಜಪ್ಪ ನಮ್ಮೇರ ಸಾವಧಾನಿ ಬರ್ತು ಜನ ಪಾಯಸ ಇಜ್ಜಪ್ಪ ಆನ್ಯ ಪಾಯಸ ಎಂತ ಜನ ನನ್ನ ದಿನ ಇಜ್ಜಿ ನನ್ನ ಕೊರ್ಪುನಲ್ಲ ಕಡೆ ಏನಲ್ಲ ಸಾವಧಾನ ನಮ್ಮೇರ ನೇನು ದಿಲ್ತು ಜನ ನೀರು ನಲ್ಪ ದಿನ ಬರ್ಚಿ ಅವನ ಇತ್ತೆ ಈ ದೂರ ಈ ಪೇಂಟೆ ಅರ್ಪಣ ಯಾನತ್ತೆ ಯಾನಿಂಚ ಪಿದಾಡ್ನೆ ಈ ರೀತಿ ಒಂಚು ಒಬ್ಬನಪ್ಪ ಪೇಂಟೆಗ ಯಾನ್ ಪೇಂಟೆ ಈರಿಯಪ್ಪ ಪಿರಾರ್ಪಣೆಪ್ಪ ಯಾನ್ ಬರ್ಪುಣ ವಣ್ಣ ಒಂಜಿ ರಡ್ಡು ದಿನ ಕರೀದು ರಡ್ಡು ದಿನ ಕರೀದು ಒಪ್ಪ ಈ ಪಾಯಸದ ಈ ಜನ ತೊಟ್ಟಿಗೆ ಒಪ್ಪ ನಾನು ಅಣ್ಣ ಯಾನ್ ಬರ್ಪೆ ಈರ್ನೊಟ್ಟು ಬರ್ಪೆ ಎನ್ನೊಟ್ಟಿಗೆ ಬರ್ಚಿ ಎನ್ನೊಟ್ಟಿಗೆ ಬರ್ಪುಣ ವಹಿವಾಟ ಒಂದು ದಾಯಬಂಡ ಎನ್ನೊಟ್ಟಿಗೆ ಕುಂಟುಂಡು ಅದು ಕುಂಟು ಏನ್ ಬರ್ತಾನೆ ಈರ್ನ ಕುಂಟು ಆತನೆ ನಾವು ಪೆಲಕಾಯಿ ತಡ್ಡಿ ಬರ್ತದೆ ಈರ್ನೊಟ್ಟಿಗೆ ಪೆಲಕಾಯಿ ತಡ್ಡಿ ಈರ್ನ ತಲೆಂಬು ಬರ್ತದೆ ತಲೆಂಬು ಯಾನೇ ಬತ್ತೊಂಡು ಎಂಕಿತ ಕುಂಟು ಬತ್ತೊಂಡು ಯಾನ್ ಬತ್ತೊಂಡೆ ಬತ್ತೊಂಡು ಯಾನ್ ಬತ್ತೊಂಡೆ ಧರ್ಮಗೊಂಜಿ ಸಂಬಳ ಜನ ಜನ ಪುಣ್ಣ ನಮಕ್ಕದಾನ ಇಪ್ಪಳ ತಲ ಕೊರ್ಕಾಗ ಆತ ಬಂಜಿಗಳ ತಿನ್ಪುಜಿ ನಮ್ಮ ತಲ ತಿನ್ನಗ ಬಾಯಂಗ ಅದು ತೂಪುನೆ ಕಲಾಪುಂಡು ಇಪ್ಪ ನೀರು ಮಂಡೇಡ್ ಚಡಿ ಮಲ್ಪದನ್ನ ಮಂಡೇಡ್ ಚಡಿ ದುಂಬೇನ ಅಂದ ಅವು ಯಾನು ಒಂಜಿ ಉಳಿಲ ಸುತ್ತಿ ಎಲ್ಲ ಕೊನತ್ತದ ಕೆತ್ತಾಗಿ ನಿಮ್ಮ ಅವು ಎಲ್ಲ ಈ ಪೋಪತ್ತ ನಿನ್ನೆಲ್ಲ ಕೆತ್ತಾಗ ಅಪ್ಪ ಗೊತ್ತಾಗ್ತದೆ ಬೋಡಿತರ ಒಂಜಿಲ ಆಯ್ತೆ ಬೀಲತ್ತವು ಕಚ್ಚ ಕಚ್ಚ ನಾ ಕುಂಟದ ಗಂಟಲ್ಪೊಂಡು ಹೊಟ್ಟೆ ಆತನ ಹೊಟ್ಟೆ ಆತನ ಬಂಜಿ ಯಾವ ಪಣ್ಣ ಮುರಣಿ ಗುರ್ಮ ಕೊಣತ್ತದ ಹೊಟ್ಟೆ ದೆತ್ತು ಅಂದ ಪೂವಲತ್ತೆ ಟುವೆಲು ಟುವೆಲ್ ಅತ್ಯ ಪೂವಲು ಕುಂಟದ ಗಂಟಲ್ಪೊಂಡು ಅವು ಅಯ್ಯ ತುಂಬೊಂದು ಬಲ ಅವು ಪಾಯಸ ಪೊರ್ಚಿ ಅತ ನಮ್ಮ ನನ್ನ ಪೋಣಗ ರಡ್ಡು ದಿನ ದಾಲಜ್ಜತ್ತ ಮಗ ಒಂಚೂರು ಪೊರ್ಚಿ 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 ಹೆಚ್ಚಿನ ತೊಂದರೆ ಇದ್ದಿ ನೀರು ಇದ್ದಿನ ನೀರು ಬಾಯಿಗೆ ನೀರು ದಿಕ್ಕದಿ ಸೈತಿನ ತೊಂದರೆ ಪಾಯಸ ಹೊಡ್ಚಿ ಪೊಯ್ಚಿ ಚೂರು ಪೊರ್ಚಿ ಚೂರು ಹೆಚ್ಚಿನ ರುಚಿ ಎಂಚಿನ ಪೊರ್ಚಿ ಈರಿ ಎಂಕಲ್ನೆಟ್ಟೆ ಸಂಬಂಧಡುಲ್ಲಾರ ಅತ್ತ ಈರಿ ಈರ್ನಾತಿಗೇನ ಆ ಜನ ಒಂಜಿ ಪೋಪುನ ಮಾರೆ ಎಂಚಿನ ಬೊಟ್ಟು ನುಂದು ಇಜ್ಜಂದ ಆ ಜಂತ ಆತಿಗೆ ಆ ಜನಕ್ಕೆ ಮನಸ್ಸಾಯಿ ನೆನ ಬೊಟ್ಟುನ ತೈತ ತಗತ ಬಟ್ಟುಲೆ ತೈತ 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 ಸೈತಾನ ಈ ಸೈತಾನ ಅಂದೆ ಈರ್ ಪೀತಪ್ಪ ಈರ್ ನಿಧಾನ ಬಾಪಾರ ಪ್ರಾಯದಾಗ್ಲಿರ್ದು ಜೋಕುಲೆಗ ಮುಟ್ಟ ಹಲ್ಲಿಡ್ದು ಪೇಂಟೆಗ ಮುಟ್ಟ ಒಂಜಿ ಪುದರ್ ಕೇಂಡ ಗಡ ಗಡ ನಡ್ಕೊಂಡು ನಿತ್ತನ ಆ ಪುದರೇ ಕರಿಯ ಕಾಂತು ಜನ ನಮೋನಿ ಯಾನೆಂಜೆ ಕಾರ್ಬೇನಿಗೆ ಇಂಚ ಊರ್ನೋ ಇಂದು ಮಂಡಾಕ್ಯಾರ ನೆಟ್ ಇಂಚಲ ಹಾಕ್ಯಾರ ಅಪ್ಪುಂಡು ಬೊಕ್ಕ ದುಮ್ನಾನಿ ದಿಂಜ ತಿಂದ ಮಣದ್ದಾನಿ ಬಯ್ಯ ಉಂಟೆ ಅವನು ಮರ್ದು drip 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 ಮಧ್ಯಾಹ್ನ ಎಂಚಿನ ಕುಪ್ಪಿ ವತ ಒಬ್ಬುಣ್ಣ ಮಧ್ಯಾಹ್ನಕ್ಕೆ ಖಾಲಿ ಮಲ್ಪೆರ ನಾವು ಈತನುಂಡು ಇಂದೇ ಒರಿ ನಾವು ದೆಟ್ಟವೆ ನೆಟ್ಟುಂಡು ಚೀಲೋಟು ನೆಟ್ ನೆಟ್ಟು ಅಂಡೆ ಚೀಲೋಟು ಚೀಲನ್ನಿ ಅಂಚ ಇನ್ನೀತ ಏಪಲ್ದ ನಮ್ಮೊಂಜಿ ದಿನತ್ತ ಬೋಂಟೆ ಅಂದುಂಡು ಜನ ನಮ್ಮಡ ಸುಮಾರು ಜವನಿರ್ಲಿರು ನಮ್ಮರ್ದು ಕಡ್ತವೆ ಪಂಡ ನಮ್ಮರ್ದ್ಲ ಒಂಜಿ ಮಲ್ಲ ಮಲ್ಲ ಜೀವ ಅಂಚ ಅತ್ತಿ ಯಾನು ಮಾತ್ರ ಇಂಚ ಹಾ ಬೊಕ್ಕಪುರ ಉಳ್ಳ ಕೆಲವು ಕಂಬಳದ ಗೋಣಿರ್ಲೆ ಕೊಳ್ಳ ಉರ್ಕತ್ತಿ ಅವು ಪೋಡಿಯರ ಪೋಡಿಯರ ಜನಕ್ಕುಳು ಏನಂತುನ ಇದು ತಾಲೇನಂಜ ತಿಕ್ಕಾದಿಲ್ಲ ಯಾನು ಮಂಚ ಮತ್ತೆ ಮರಳು ಪಾತ್ರ ಪಂಡ ಪೋಡಿಯುಡು ಜನಕ್ಕುಳು ಅಂಚ ಇನ್ನು ಪಿದಾರ್ದೆ ಒರಿಯ ರಂಜಂಜಿ ಮೀಟೆ ಹೋಗ್ತಾರೆ ಈ ಮೀಟೆ ಅದು ಹೋಗ್ಬೇಕು. ಅಂಬ್ಯಾ ಆಸೆ ಜನ ಕಮ್ಮಿದ ಗುರು ಕಿರಣ್ ಕೊರ್ರು ಕೊರ್ರು ಹಾಗೆ ಏರ್ಲ ಪುಟ್ಟಿ ಬೊಕ್ಕ ಕೊರ್ತಿದ್ದೀರಿ ಬಲ್ಲೆ ಏರ್ದು ಗೊತ್ತಾಂಡ ಗೊತ್ತಾಂಡಿ ಏರ್ ಕಂಗದೈಕು ಗುರಿದೆಪ್ಪುನ ಒಂಜ ಕಂಗದೈಕು ಗುರಿದೆಪ್ಪುನ ಲೆಕ್ಕ ದಾದ ಬಾವು ದಾದ ಕಬೇರ್ ದಿಮ್ಮ ಮಲ್ಪ ಮಗ್ಗ ದಿಮ್ಮ ಪುಡಿಗೆತ್ತ ಪತೊನ್ನಗ ಡಿಮ್ಮ ಪುಂಡ ಅತ್ತು ಒಂಜಿ ಎಚ್ಚ ಬತ್ತಣ್ಣ ಡಿಮ್ಮ ಪುಜಿ ಬಾಯ್ ಸಾ ಪಿಚ್ಚು ಮರ್ಯಾನಂಜಿ ಕಲ್ವಲೆ ತೋಜೋ ಮಾರೆ ತುಗ ತಿರುಗಿ ಇತ್ತೆ ಇತ್ತೆ ತೋಜೋ ಮಾತ ದೆತ್ತನ ತೋಜೋ ತಿರುಗಿ ಒಂಜಿ ಕೆಡುವಾತನತೆ ಆಗ ಒರ್ಂಬ ಕೆಡುವಾತನ ಏಲ ಒಂಚೂರು ತಾರ ಇದೆ ಎಣ್ಣೆಗೆ ಬೊಲ್ಲುಳ್ಳಿ ಪಾಡ್ದ ಇನ್ನು ಕಾಯ್ಪು ಕಾಯ್ತದೆ ಆ ಎಣ್ಣೆನು ಮುಟ್ಟಾವಡು ಮಗ ಅವು ಕುಡಲ್ ತುಚ್ಚಿದನತ್ತ ಪಾಪ ಪಿರವಡು ಬಾತು ಒಂಜೇ ಪೆಟ್ಟು ಮಾಡು ಅಡ್ಡಿಗೆ ಗೊತ್ತು ಪೆಟ್ಟು ಕಂಡಾಟ ಬೇನೆ ಅವು ಆಡೆ ಪೆಟ್ಟು ಪೆಟ್ಟು ಮಾಡ್ರ ಅಂತ ಆಟೆ ಗತ್ತೆ ನಿಕ್ಲೇಗು ಕೋರ್ದ ಸ್ವೀಟ್ ಮುಟ್ಟಾವಡು ಮಗ ನಾವು ಪ್ರಾಯದ ಇಂಬ್ಯಾ ಓ ದಾನೆಂಬಿಯಾ ನಾನು ಎಡ್ಡೆಡೋನ್ ಬುಡು ಬಾಲೆದ ಬಿರಿಲ್ ಬಾಲೆ ಬಾಲೆದ ಬಿರಿಲ್ ಎಚ್ಚಿನ ಕಲುವೆಗೆ ಬಾಲೆದ ಬಿರಿಲ್ ಸಪೂರ ಮಾರೆ ಎಲ್ಲುಲ ಚೋಲಿಲ ಮಾತ್ರೆ ಪುನ್ನಂದಿದೆ ಮಾಸಂದ್ಯ ಇಲ್ಲ ಅದು ವೈದ್ಯ ಕಜ್ಜಿಪುಗು ಓಡ ಓ ನಿಕ್ಲ ನಿಕ್ಲ ಮಾಸನೆ ಕಜ್ಜಿಪಾಲ್ ಪ್ರಾಣಿದೆ ಮಂಡೆ ಪುಟ್ಟುನಗ ನಿಂಚೆನ ಇಜ್ಜಿ ಪುಟ್ಟಿ ಬೊಕ್ಕ ಬದಲ್ತೀನಿ ಅಂದ ಏತ್ ಕೊರಿಯರ್ ಇಂದಕ್ಕೆ ನೆಕ್ ನೂತೈವ ಓಲ್ದೆ ತೊನ್ನಿ ಓಲು ಸಂಜೆ ಸೆಟ್ನವಳು ಅಂದ ವಾಸಂಜೆ ದಿಬ್ಬ ದೀಪ ಯಾನ ಜೌಲಿ ಆಯ್ತು ನಂದು ಯಾನ ಶೈಲಿ ಶೈಲಿ ಪುಟ್ಟುನಗನೆ ಹಾ ಪುಟ್ಟನಗರ ತಿಂಚಾನೆ ಪುಟ್ಟನಗನೆ ಶೈಲಿ ಮಂಡೆ ಇಂಚೆನೆ ಮಂಡೆ ಈತ ಕೂಜಾಲಿದ್ದಾನೆ ಕಮ್ಮಿ ಇತ್ತೇನೆ ಅದು ಎಲ್ಲಿಪ್ಪುನಗ ಬಾಲೆಗೆ ಎಣ್ಣೆ ಪೂಜಾರ ಬಾರಿ ಬಂಗ ಮಂಡೆ ಈ ನಮ್ಮನೆ ಶಿಮುಲ್ಲದ ಬಲ್ಲೆದಲೆಕೊಂಡು ಏನಾನು ಪಾತೆರ್ದು ಮರಳು ಪಾತೆರ್ದು ಮಂಡೆ ಹಾಲು ಪಚ್ಚಿ ಯಾನು ಕಳುವೆ ಕಳುವೆ ಲಕ್ಕ ಬೊಗ್ಗು ಹೆಚ್ಚಿ ಸಾವುದ ಕಳುವೆ ಕಳುವೆ ಅಂಡಿಂಚಾರ ಹೆಚ್ಚಿರಬೇಕು ಸಾಲ ಮೈ ಕೈ ಬಡ್ಲ ದಿಮಾಲ್ ಪೆ ಮೈಕ ಮೈಕ ಮೈಕೋಡ್ ಪಾಡು ಎಂಜಿನ ಆಯ್ ಕಳುವೆಗೆ ಮೈಕ್ ಕೈ ಪಾಂಡ ಡಿಮ್ಮ ಮಲ್ಪ ಮೈಕ್ ಹೋಯ್ತಾನೆ ನಾನು ಕಳುವೆ ಕಳುವೆ ನಿನ್ನ ಅಮ್ಮೆ ಕಣ್ಣು ಚಕ್ಕೆ ಎಡ್ಡೆ ಆತಲ ಕುಸಾಲ ಅಜ್ಜಡ ಗಂಟು ಕೊರು ಗಂಟು ಕೊರು ಕೊರ್ಲಿ ಕೊರ್ಲ ಗಂಟು ಕೊರು ಗಂಟುಗೆ ನಂದಿಲ್ಲ ಕೊರ್ಲಿ ವೈಲು ಗಂಟಿನಿಯ ಗಂಟು ಅರ್ಧ ಗಂಟು ಈ ಗಂಟ ವಾ ಗಂಟು ಈ ಗಂಟ ಈ ಗಂಟೆ ಗಂಟೆ ಚೀಲಪುರ ಕೊರ್ಲಿ ಬದುಕೊಡ್ನಂಡ ಮರ್ಯಾದೆ ಕೊರ್ಲಿ ಮಗ ಇಜಿನೇನು ಕಿರ್ಪೆ ರಡ್ಡು ತಲೆಂಬಿಪ್ಪನ ಮಗ ಕೆಡುಂಬೆ ತಲೆಂಬುದಾಯ ಕುಲ್ಲರ ಆಪುಜಿ ಅವರ ಅಂಚಿಂಚಿ ಇದು ನಡುಟ್ಟು ಕುಳ್ಳು ದಿಕ್ಕೆಲ್ದು ಕುಲ್ಲಲೆ ಕಾರಿಗೆ ಕುಲ್ಲೇರೆ ಆಪುಜಿ ಕುಲ್ಲರ ಆಪುಜಿ ಮಗ ಕೆಡು ಅವತ್ತ ಚೀಲದ ತೊಂಡು ಬಂಗಾರ ಪದ್ದೈ ಪಣವು ಪೂರ ದೀವಳು ಬಂಗಾರ ಬಂಗಾರ ಇದ್ದಿ ಬಜ್ಜೆ ಅನ್ನ ಉಂಟು ಬಜ್ಜೆ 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 ಮೂಲಿಜ್ಜಿ ಮಗ ಏನಾರ ಮೂಲಿತ್ತ ಸ್ಪೂಲ್ ಮಲ್ತನ ದಾದೆ ಸ್ಪೂನು ಪೂಲು ತುಂಡು ಮಲ್ತನ ಮಾರೆ ತುಂಡು ಮಲ್ತನ ಸ್ಪೂನ್ ಎನ್ನ ಪುದರ್ ಕೆಂಡಗ ಡಗ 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 ಎಂಚ ನೀರ್ನ ಪುದರ್ ಎಂಚ ಪುದರ್ ಕರಿಯಕಾಂತು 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 ಈರ್ನ ಪೊಪ್ಪನ ಉದಾರು ಏರ್ನ ಬಿಳಿಯ ದೇಜು ಆರ್ನಮ್ಮೇರ್ನ ಉದಾರು ಪರಿಯ ಪೂವಪ್ಪಿ ಆರ್ನಜ್ಜೇರ್ನ ಆರ್ನಮ್ಮೇರ್ನ ಕರಿಯ ತೇಂಗೆ ಪಾಪ ಆಸೆಯ ಆಸೆ ಬಾಯಿಗೆ ಗೊತ್ತಿರ ಮಾತ್ರ ಅಮ್ಮೇರ್ನ ಬುದಾರ ಎಂಚವನ್ನಿ ಕುಡರ ಕೆಂಡ ಹಾಕುವ ಪಾಪದ ಕಲ್ವೆ ಯಾನು ಎನ್ನ ಇಂದು ಮೋನೆ ತುತ್ತು ನೇನ ಕೋಪ ಬತ್ತನ ದಾನೆ ಅಲ್ಪ ನೇಮ್ ಕೊತ್ತು ಜನವು ಬೇತೆ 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 ಕೊರಿ ಎಂಕ ಚೀಲ ಕೊರಿ ಕೊರಿಯಂಕ ಕೊರಿಯಂಕ ಚೀಲ ಚೀಲ ಕೊರಿ ಮರ್ಯಾದೆ ಕೊರಿ ಚೀಲ ಮತ್ತೆ ಯಾನಿ ಯಾನಿ ಇತ್ತು ಪಾತೇರ್ ಜೋ ಇಟ್ಲಾನು ನಿಗಲ್ದ ಮಾತ್ರ ಇತ್ತು ಪಾತೇರ್ ದಾಯ ಬಾಬಾ ಪಾತೇರುಡಬ್ಬ ಪಾತೇರು ನರಮಣಿ ನರಮಣಿ ಅಡ ಪಾತೇರುಡಮ್ಮ ಕಲ್ಲು ಮರಟ ಕಲ್ಲು ಮರಟ ಪಾತೇರ್ನಂತ ನನಗೆ ಒಂತ ಬರ್ತಾನಗ ಈ ಉಲ್ಲನ ಜನ ಏರೆ ಗೊತ್ತು ಬಾಟೆ ಸೈಪೆ ನಾನು ಅಂಚತ್ ಪನಿಯರ್ ಆಪುಜಿ ಯಾನು ಸೈಯರ್ಲ ಯಾವ ಈ ಸೈಯರ್ಲ ಯಾವ ಇಂಬೆ ಸೈಯರ್ಲ ಯಾವ ಏರ್ನ ಏರೆ ಗೊತ್ತುಂಟು ಇಂಚನ ನಿಗಲ್ ರಡ್ಜಲ ಸೈಪರೆ ನಡತೆ ನಿಂಗೆ ಪಿಸಿರ್ದೆ ದಾದ ಬೋಡ ಪಿಸಿರ್ದೆ ಬಣ್ಣೆ ಅನ್ಕೇನು ಕೊರಳು ಯಾನು ದರೋಡೆ ಕೋರಿ ಯಾನ್ ದರೋಡೆ ಕೋರೆ ದರೋಡೆ? ಮಂಡೆ ಹಾಕುಣೆ ಮಂಡೆ ಮಂಡೆ ಕೋಲ ಅತ್ತು ಮಾರಾಯ ಮಂಡೆ ಹಾಕುಣೆ ಮಂಡೆ ಹಾಕುಣೆ ಮೀಸೆ ಮೀಸೆ ಸರ್ ಬಿದ್ದ ಆಯ್ತಾ ಮಾರೆ ಜಲಮಟ್ಟ ಬತ್ತದ ಸಾರನೆ ಆಲ್ತಲೆ ತಡ್ಪೇನು ಕುತ್ತದೀತಲೆ ಕಾತನ ಮಾರೆ ನೀವು ದಾದೆ ಗೊಂಬೆ ತುಯ್ಯಾರತ್ತ ನೀನು ಕೈ ದೇರ್ಬು ಕಿರಿಕಿಲ್ದ ಇಟ್ಲ ದಾಲೆ ಕೈ ಕಾರ್ ಒಂದೇ ಲೆಕ್ಕೊಂಡು ಇಂದೇನು ಓಡೆ ಕೊಣೋದಿಲ್ಲ ಪ್ರಯೋಜನ ಓದಿದ ಹೋಗ್ತಾರ ದುಂಡ ಅಂತ ಚೀಂಕಿ ಎಡ್ಡೆಡ್ ಪನ್ಪಿನಾನು ಮರ್ ವಾಯಗಡಿ ಎಗಡೆರ್ ಹೆಡ್ಡ್ ಪನ್ಪಿನತ್ತು ಎಡ್ಡೆಡ್ ಪನ್ಪ I tension ಅನ್ನ ಮರ್ಯಾದೆ ಅವಟ ತಲೆಂಬೋಡ್ಚಿ ತಲೆಂಬುದಲೆ ಬರ್ತಿನ್ನು ಮಗ ದೆಪ್ಪುಂಬೆ ದೆಪ್ಪು ಆಂದೆ ಇರಿ ದೆಪ್ಪುಲಿ ಚಕಂದು ತಾಯ ಮಾರ ದೆಪ್ಪು ಹೋಯ್ತೊಂದಿಲ್ಲ ಐದು ದೆಪ್ಪು ಒಯ್ನಿ ಚೀಲದಿಲ್ಲ ಚೀಲ ಕಪ್ಪುದ ಗಂಟದ ಚೀಲದಿಲ್ಲ ಎನ್ನತ್ತು ದುಂಬೇರ್ನ ಚೀಲ ನನ್ನ ಮುಖ ಎಲ್ಲೆ ಈ ಕೊರ್ನೆ ನಿನ್ನ ಕೊಡ್ತಾರೆ ಏಯ್ ಈ ಈ ಕಡೆಗೆ ಈ ನಮ್ಮನೆ ಕೈಗೊರ್ರ ಅಲ್ಲಿ ಮರೆ ಚೀಲ ಪರಬಾ ಈ ದುಂಬುದಲ್ಲ ಗೋಧಿ ಮಿನಿದ್ದೆ ರಡ್ಡು ಬಿಡ್ಲೆ ಪರಬಾ ಯಾ ಪನ್ಪುನ ಈ ಉಂತು ಬಾಬಾ ಈ ಅಂಚಿಂಚಿ ಪೋಪುನ ತುವ ರೆಡ್ಡೆ ಬುಜಿ ಗಾಲಿಗೆ ರಾವ ಒಂಜಿ ಕಕ್ಕೆ ಅಂಚಿಂಚಿ ನಡತ್ತಲೆ ಚೀಲದಿಲ್ಲ ಚೀಲದಿಲ್ಲ ಚೀರ ಅವ್ರದ್ದು ಆಲಜ್ಜಿ ಮಗ ಎಂಕ್ the ದೆಪೈನ್ ಇಂದು ಬೇರದ ಕುಂಟು ಮಾತ್ರ ಕುಂಟುಲವು ದೆಪ್ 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 ಮಹಾ ಕುಂಟುದ ಉಲಾಯಿ ಅಟ್ಟಿ ಅಟ್ಟಿ ದೀತು ಸಾಗವರ್ ಸುದ್ದಿ ವೈದ್ರಿ ಮಾರೆ ಕುಂಟುದ ಉಲಾಯಿ ಅಟ್ಟಿ ಅಟ್ಟಿ ದೀತು ಸಾಗವನ ಇತ್ತೆತ್ತವು ಎಲ್ಲಂಜಿ ಎತ್ತಿನೆಲ್ಲ ಬಾಲೆ ಬಂಗಾರು ವಜ್ರ ಗುತ್ತುರು ಮಾಡಿ ಸಾಗವಂದಿಲ್ಲ ಮಗ ತುಂಡು ತುಂಡು ಬಂಗಾರದ ತುಂಡು ಓಹೋ ಇಂಬಿಯ ಕಲುವೆ ಇಂಬಿಯ ಕಂಕನಾಡಿ ಹಿಡ್ದು ತಪ್ಪಾದ ಮಾನಸಿಕ ಅಸ್ತವ್ಯಸ್ತ ಅಸ್ತವ್ಯಸ್ತ ಅತ್ಯ ಅಸ್ವಸ್ಥೆ ನಾಲಿಪ್ಪುವೆ ಬೆಚ್ಚಾಡು ಬೆಚ್ಚೋಡೆ ಯಾನಿಂಚಾನೆ ಉಂದಿ ಎಂಚಿನ ಮಗ ಎಚ್ಚೆ ದೆಪೋ ಮಧ್ಯಾಹ್ನ ತಿನಿಯರ ಕೊಣತನ ಮಾರ ಡೈಮಂಡ್ ಪೊಕ್ಕಡೆ ಉಳಾಯ್ತನ ಮರ್ದಾಳ ಅಲ್ಲಿ ಇಂದೀತು ನಾನು ದೆಪ್ಪೈನು ಎಂಕಿತ್ತವು ದಾಯ್ತ ಅಂದವು ಬಂಜಿಗೆ ತಿನಿಯರ ಬಂಜಿಗೆ ತಿಂದು ನವರತ್ನದ ಕಲ್ಲು ಪುರ ಸಾಗವೇರಿಕೆ ಕಲ್ಲು ಕರಿನವರು ದೆಪ್ಪ ಇಜ್ಜಿ ಮಗ ರಡ್ಡು ಕಲ್ಲು ಇತ್ತು ಅವು ಇಡೀ ಬರ್ಪು ಜಂಡಕ್ಕೆ ಪೊಡಿ ಮಲ್ಪದು ತುಂಡು ತುಂಡು ದೆಪ್ಪ ಎಂಚಿನ ತುಂಡು ತುಂಡು ದೆಪ್ಪಾಯಿನ ಉಲಾಯ ಎಂಜಿನ ಕಲ್ಲದ ಪನೆ ಉಂಡ ಮರಲ ನಾವು ಅಂಬ್ಯಾ ನೀರು ದೋಸೆ ಕಂಕಣ ಅಣ್ಣ ಪರಪ್ಪ ಯಾನ್ ಪನ್ಪುಡ ನೀರು ದೋಸೆ ಕಂಕಣ ಅಡ್ಲಿಂದು ಕಪ್ಪ ರೊಟ್ಟಿ ಎಂಕ್ ಬಲ್ಲ ಮೂಲಗಳಿಂದ ಬಂದ ಮಾಹಿತಿ ಬಲ್ಲೆ ಬಲ್ಲ ಮೂಲೆ ಬಲ್ಲ ಮೂಲೆ ಉಂಡ ಮುಲ್ಪಾತ ಬುತ್ತಿಡೆ ಎಂಜಿನ ನವರತ್ನ ಆತನ ಬಂಗಾರ ತುಂಡು ಬಂಗಾರ ಮಾರ ಓಲು ದೀಪಾಯವು ಎರಡು ಈತು ಪಡ್ತು ಅವು ಕಜಾವ್ದ ಗಾಡಿ ಪೋಯ್ಲ ಕಳ್ಳು ನೀರು ಸಂಕಡ ಕಳ್ಳು ಕಳುವನು ಎಲ್ಲಿಯ ಮಲ್ತು ಬನ್ನಿ ಕಳ್ಳು ಕಳ್ಳು ಬಚ್ಚೆ ಕೊಂಡಾಟ ಎನ್ನ ಯಾನ್ ಈತ್ಲೆಲ್ಲ ಕುಶಲ ಬಾತರ್ನತ್ತ ತಾಳ್ಮೆಡ್ ಬಾತರ್ನೆ ಸೊರನು ಗರ್ಗಸದೆಲ್ಲ ಮಲ್ತು ಎಂಚ ಮಾತೇರ್ನೆಲ್ಲ ಜೋಕುಲ್ಲ ಕಣಿಗೆ ದೆಪ್ಪೋ ಸೊರನು ತೋರ ಮಾತ ಮಲ್ತು ಬಾತೇರ್ನೆ ಎನ್ನ ನಾನಂಜಿ ಸ್ವಭಾವ ನಿಕ್ಕು ಗೊತ್ತುಜೆ ಈತ ಕೊಡ್ತೇನೆ ತಾಳ್ಮೆಡ್ ಕುಲ್ದಿನಿ ದೊಂಡೆಡು ಕುರುವಾಯಿ ಊರಿನೊಮ್ಮೆ ಅತ್ತ ಬೆಚ್ಚಾಯಿನಿ ಎಂಕ್ ಬೆಚ್ಚಾಯಿನಿ ಏತು ಬೆಚ್ಚಾಪುನು ಬೆಚ್ಚಾಪುನು ನನ್ನ ಎನ್ನ ಇಲ್ಲಡೆ ಬಲ ಮಾರ ಬೆಂದರಡು ಅಂತ ಕುಲ್ಲು ನೀರು ಬೆಚ್ಚ ಇಜ್ಜಿಂಬೆ ಬಯ್ಯಾನ ಬರ್ಸಾರ್ ಚಲಿಯಾಪುನು ಮೀಯಾರ ವಾ ನಮ್ದು ಅರ್ಬುದ ಪರಬೆ ಏನಾನ ಬೆಂದಿರ್ಗಲೆತ್ತಿನ ಬೆಂದಿರ್ಗಲೆತ್ತಿನ ಬೆಂದಿರು ಸೂಬ ತಯಾರಲೆತ್ತು ನನ್ನ ಇರೇನು ಬೊಕ ಬೆರಿದಕ್ಕೆರಲೆತ್ತಿನ ಅತ್ತು ಬೆಚ್ಚಾಪುನು ಮಂಡತ್ತ ನೀರುಡು ಕುಲ್ಲು ಒಂಚೂರು ಬೇಲೆಗೆ ಜನಾಲ್ ಪೋಡಿಯ ಪೊಕಾಡೆ ದುಡ್ಡು ಮಲ್ತಿ ದೆಪ್ಪು ಮೈ ದೆಪ್ಪು ಬೆ ಅದ ತಿನಿಯರ ಕೊಣತ್ತಿನ ಅವು ಬೆಚ್ಚಂಡು ಬೆಚ್ಚೊಡ್ಡ ಬೆಚ್ಚೊಡ್ಡ ಹೆಚ್ಚಿನ ಬೆಚ್ಚೊಡ್ಡ ಬಾಯಿ ದೆಪ್ಪು ಮಾರೆ ಬಾಯಿ ದೆಪ್ಪು ಕೈ ತಿರ್ತು ಕೈ ತಿರ್ತು ಸಾಲೆ ಪಾಯಸ ಪಾಯಸ ಇಪ್ಪಾಡು ಕೊರಾಯ್ ತಿನ್ನಡ ಕೊರಾಯ್ ಇಜ್ಜಿಲಿ ಪಾಯಸ ಎಂಕುತ್ತು ಏ ಅಂದ ಆಗ ಬರ್ಚಿಗೆ ಆಗ ಬರ್ಚಿಗೆ ಆಗ ಬರ್ತೀನಿ ನನ್ನ ಎಂಕಲ ಬರ್ಚಿ ಪಾಯಸದ ಐತ ವಿಷಯ ಏನಿದ್ದಿ ನಿಕ್ಕಲೆ ತಿಂದಿದ್ದು ಶೈಲಿ ಎಡ್ಡೆ ತಾರದನ್ನೇ ಒಂದೊಂಜಿ ಬುಚ್ಚಿ ಬರೋಡು ಅವು ಮಂಡೆ ಸಿಕ್ಕತ ಕೈ ಇಂಚಾಲ್ಪು ತಾಯ್ತ ಮರ ನರಂಬುಳ ಜಿಂದ ನೆಟ್ಟು ನರಂಬ ಅನ್ನೋದು ಅಂಚಿಂಚಿ ಮಲ್ಪಡ ಅಂಚಿಂಚಿ ಮಲ್ಪಡ್ಚಿಗೆ ಉಂತು ಮಲ್ಪಡಿ ತೋಲ್ನಿ ಅಂಚಿಂಚಿ ಮಲ್ಪಡಿ ತೋಲಿಯ ಎನ್ನ ಪಾತೆರನು ಅಂಚಿಂಚಿ ಮಲ್ಪಡ ಈ ದಾದ ಒಂಜಿ ಅಕೇರಿಗೆ ಪಣ್ಣ ವಿಷಯ ತಿಂದುದು ಶೈಲಿ ಅಪ್ಪಗಾಯಿ ಪಾಯಸ ತಿಂದರೆ ಸೈಪುಡಂಬೆ ಪಾಯಸ ತಿನ್ನಡ ಸೈಪುಡ ನಾಟಕ ಪಾತಿರ್ಲಿಕ್ಕೆ ಬರ್ತಿರೋದಂದ್ರೆ ಹೆಚ್ಚು ಹೆಚ್ಚು ದೆತ್ತಿ ಪಾಡಿ ಕಲ್ವಿ ಭಯಂಕರ ಒಂಜಿ ಪ್ರತಿಭಾವಂತ ಕಲ್ವಿ ನಾಟಕದ ಕಲ್ವಿ ಅಂಚತ್ಯಾಣಿಕೆನೋ ಪಾಯಸ ತಿನ್ನಡ ಸೈಪುಡ ಎಂಜಿನ ಐಕೆ ಎಂಜಿನ ಕೊರುಡು ಎಂಕಲು ñಕ್ ñೈ ಐಕ್ ದಾದ ಪಾಡ್ತ ಐಕೆ ಪಾಯಸ ಎಂಜಿನ ಮಾತ ಪಾಡ್ದೆ ಪಲ್ಲ ಬೀಜದ ಬೊಂಡು ಪಾಡ್ದೆ ದ್ರಾಕ್ಷಿ ಪಾಡ್ದೆ ಏಲಕ್ಕಿ ಪಾಡ್ದೆ ಒಣಜಾಕ್ಷಿರಿ ಒಣಜಾಕ್ಷಿ ಅತ್ಯ ನುಂಗೆಲ್ ದ್ರಾಕ್ಷಿ ಒಣ ದ್ರಾಕ್ಷಿ ಒಣ ದ್ರಾಕ್ಷಿ ಐದೊಕ್ಕ ಗೋಡಂಬಿ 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 ಪಂಡದ್ದು ಬೀಜದ ಅವೇ ಐದೊಕ್ಕ ಏಲಕ್ಕಿ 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 ವರಾಯ್ಜ ಇದ್ದಿ ಆತಿಜಿ ಆತಿಜಿ ಕಮ್ಮಿ ಐದೊಕ್ಕ ಲಂಗ ಲಂಗತ್ ಲವಂಗ ಲವಂಗ ಒಳಲಂಗ ಅತ್ಯ ಲವಂಗ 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 ಬೊಕ್ಕ ಪಡೆಂಜಿ ಪಡೆಂಜಿ ಪದೆಂಜಿ ಪದ್ರೆಂಗಿ ಪದ್ರೆಂಗಿ ಅತ್ತು ಕುಪ್ಪೆ ಅದಾವ ಪದೆಂಜಿ ಪದೆಂಜಿ ಹಾ ಪದೆಂಜಿ ಬೊಕ್ಕ ತಾರೈನ್ ಸಮ ಕಡೆದು ಯಾನ್ ಪಾಯಸ ಎಂಚ ಮಲ್ತಂದ್ಗೆ ನತ್ತು ಪಾಯಸ ಈತು ಪುರ ಮಾಡ್ದಿನೇಡು ಸ್ಪೈಟ್ ಅಲ್ಲ ಸೈಪುಡ ವೈಟ್ ಇಜ್ಜಿ ವೈಟೆಡ್ ಸೈಪು ವೈಟೆಡ್ ಸೈಪು ಪಾಯಸಗು ಪಾಡ್ನ ಈತು ಈಟಿ ಈಟಿ ಪಾಡ್ನ ಸೈಪುಂಡು ಈಟಿ ಪಾಡ್ನ ಈತು ಸತ್ತು ಲೇಡು ಓವಲ್ಲ ಸೈಪುಡಂಡೆ ಇದ್ದಿ ಬೊಕ್ಕ ಈ ಎಂಚ ಬಂಡ ಸೈಲೆಂದ್ ಎಂಚ ಬಂಡ ಬಲ ಬೊಕ್ಕ ಇಡವಲ್ಲ ಇಡ ಬಲ ಪರಂಬಿ ಬರಿ ಕುಂತು ಈ ಎದುರುಂತು ಮುಜಿಗತ್ತೆ ಪರಂಬ ಈಲಾತಿ ನೋಡ ಇನ್ನು ಆಯಲಾತಿ ನೋಡ ಯಾಂತಿರ್ ಬುಜಿ ಯಾಂತಿರ್ ಬುಜಿ ಯಾಂತಿರ್ ಅಪಗ ಮಗ ಈ ದಾಂಡ ಗೊಬ್ಬರ ನಿಗಳು ರಾಜ್ಯ ತಿನ್ನೋಡು ಒರಿದು ನಿಗಳು ಒರಿ ಅನ್ನ ಬುಕ್ಕ ಯಾನ್ ತಿನ್ಪೆ ನಿಗಳನ್ ದೀಪುಜಿ ಬಕ ಈ ಕೆರ್ಪನ್ನ ಯಾನ್ ಅನ್ನ ಗೊತ್ತಿ ಎಂಕ ಬಾಯ್ತ ಬೋಡ್ಚೇನ ಆಯ ತಿನ್ಪುಜೆ ಆಯ ದಾಯ ತಿನ್ಪುಜೆ ಈ ತಿನ್ಪಣ ಅಪಗ ಆಯ ದಾಯ ತಿನ್ಪುಜೆ ತಿನ್ನೋಡು ಗೊತ್ತಿಜ್ಜಿ ಬಿರೆಲ್ಡು ಸೀಂಟದ ನಕ್ಕೊಡುಂದ ಉಂತ ದಿಲಾವಲ ಉಂತೋಡ್ಗೆ ಉಂತೋಡ್ಗೆ ಏಯ್ ಕೊಲ್ಲ ಕೊಲ್ಲ ಸರಿ ಗುಲ್ಲು ವಾಣಂ ನಿಧಾನುಡು ಸೈಪುಣ ಈ ಸಮುನಿ ವಾರ್ದನ ನಿಧಾನುಡು ಸೈಪುಣ ನಿಧಾನುಡು ಸೈಪುಣ ಉಂಡ ತೀರ್ದಿನಳ ಬರ್ಪುಣ ರಡ್ಡು ಜನ ಕಾಕರಿಕ ವಾಣವರಿಯ ನನ್ನ ಸಂಭಾಷಣೆ ಎಂಕಿದೆ ಹಾಕುನು ಎದುರು ಒಂಜಿ ಬೀಜದ ಉಂಡು ತಿನ್ನಿ ಮೆಲ್ಲ ಪೆಜ್ಜಿದೆ ನನಂಜಿ ಬೀಜ ಉಂಡು ಒಂಜತ್ತು ನನಂಜಿ ಬೀಜ ರಡ್ಡು ಒಂಜೆ ಬೀಜನಾ ಒಂಜಿ ಮೇರ್ ತಿಂತಾರೆ ಒಂಜೇನಾ ಯಾನ್ ನೆಟ್ ಬನ್ನಿ ಅವೇ ನೆಟ್ ಯಾನ್ ಕುಡಂಜಿತ್ತಲು ಅವೇ ರಡ್ಡು ಉಂಡಲಿ ನೆಟ್ಟನ್ನು ಮನ್ಪೇದು ಬೀಜಗು ನೆಟ್ಟನ್ನು ಮನ್ಪೇದು ನೆಟ್ ಒಂದೆಟ್ ಒಂದು ನೆಟ್ ಒನ್ ನೆಟ್ ಬಾರೆ ಸಾಲೆ ಬಾರೆ ಒನ್ ನೆಟ್ ಆರ್ಪುಡಿ ಸೈತು ಹೋತೆ ಕಲುವಿ ಲಾಕಿತ್ತು ಅದೇ ಅಣ್ಣ ಪಾಯ್ಸ ಇರೆ ಇರೆ ನನ್ನಲ ಪಟ್ಟಂಡೆಲ್ಲ ಬೊಲ್ಪು ಬಲಿ ಎಲ್ಲ ಓಡಿ ಓಡಿ ಓಟೆ ಬರುಜ ಇಲ್ಲಡೆ ಇಲ್ಲಡೆ ಬಲ ಇಲ್ಲಲ್ಲ ಕಟಾರಡ್ ಮಲ್ತೀತನ ಉಂಡು ಜಾತ್ರೆ ಅಂದು ನಿಖಲ ಒಟಾರೋಡು ಪೂರ ಅವ್ವೇನಾ ಜಾತ್ರೆಯ ಮಾಲಿಂಗೇಶ್ವರನ ಜಾತ್ರೆ ಅತ್ತ ನಾನರ ಬನ್ನಾಗ ಯಾನಿ ಬಂದತ್ತ ಬೇಡಿ ಮಾರ್ದು ಪುಡ ಅವು ಕೆಬಿಗೆ ನನ್ನಕ್ಕೆ ಬಣ್ಣ ಪುಡಾದ್ರೆ ಆಯ್ಕೆ ಏನು ಪುತ್ತೂರ್ದ ಜಾತ್ರೆ ಇಡ್ಲ ಬೆಡಿ ಇದ್ದೀನಿ ಬಂಡ ವಾನಮ್ನೆ ಕೆಬಿ ಅಗತ್ತಂಡ ಮೂಲ ಅಗತ್ತಂಡ ಅಗಸ್ತ್ಯುಂಡಗೆ ಅಗಸ್ತ್ಯ ಈ ಪ್ರಸಂಗೊಡಿ ವಸಿಷ್ಠ ಅಂದೆ ತೊಂದು ಅಗತ್ಯ ಉಂಡಗಣ್ಣಿ ನಾನರ ನೆಟ್ಟ ಬಣ್ಣಗ ಮಗ ಪಾಯಸನು ಮಲ್ಲ ಮೂಜೆತ ಮೂಜೆತ ಅಟ್ಟಿ ಬರ್ಪಡತ ಅಯ್ಯ ಚೀರೌಡು ಎಂಜಿನ ಓ ಆ ಚೀರೌಡು ಬೆತ್ತ ಬೆಡಿ ಮರ್ದು ಒಂದು ತುಕ್ಕ ತೋಜಾವಡೆ ತೋಜಾ ಕುಂಟು ಕುಂಟು ಎಡ್ಡ ಎಡ್ಡ ಕ್ರಾಯದ ಉಂಟ ಎಡ್ಡ ಕ್ರಾಯದ ಶಾಂತಂ ಶಾಂತಂ ಶಾಂತಂ. ಬದುಕಾಲೆ ಓದ್ಯಾರೆ ಬದುಕಾಲೆ ಕಲ್ವೆ ಕಲ್ವೆ ಪಾಠ ಪಾಠ. ನಾಣಿ ದಾನೆ ಒಂದುಂಡು ನಾಣಿ ಲಕ್ಲಜ್ಜರೆ ಅನ್ನ ಲಕ್ ಈರ್ ಮಾನಿ ಕಲ್ಲಡ್ಕ ಹೊಡೆದು ಇತ್ತ ಬತ್ತಲ್ಲ ಇರು ಆಯ್ ಕಲ್ವೆ ಆಡಬಳೆ ಪತ್ತು ಒಯ್ತೊತ್ತೆ ಈರ್ ಇತ್ತ ಪುಡ ಐಕ್ ಮಾತ ಪೂರಕವಾಯಿನ ಕಾರಣ ಉಂಡು ಅಜ್ಜರೆ ಉಂತುಲೆ ಅನ್ನ ಎನ್ನ ಕೆಡು ಪುಡ ನಾನು ಒಂಚೂರು ಕೈಗೋರ್ ಮಗ ದಾದ ವಿಷಯದಾದ ಮೂಲಾಯಿನಿ ಅಣ್ಣ ವಾಸಣ್ಣ ಓ ದೇವಿರಿ ಪುದರದ ಮಾನೀನಿ ದೇವಿರಿ ಪುದರದ ಮಾನೀನಿ ದೇವಿರಿ ಇಚ್ಚಿನ ತಿರಿಪಾಯ ದೇವಿರು ಓಲಿರು ಪಲ್ಡಿನೈಲ್ ಕಿನಿಗಿ ದೇವಿರು ಓಲಿರು ಪಲ್ಡಿನೈಲ್ ಕಿನಿ ದೇವಿರು ವಾಸು ಮಂತಾಯ ದೇವಿರಿ ಸತ್ಯನು ಲೋಕಕ್ಕೆ ತೆರಿಪವು ದೇವಿರಿ ಮಗಲಿ ಮುದು ಸತ್ಯ ದೇವಿರಿ ಸತ್ಯನು ಲೋಕಕ್ಕೂ ತೆರಿಪವು ದೇವಿರಿ ಮಗಲಿ ಮುದು ಸತ್ಯ ದೇವಿರಿ ದೇವಿರಿ ಮಾತನ ತೂವಿರಿ ದೇವಿರಿ ಲೋಕಗು ಮಲ್ಲಾರಿ ದೇವಿರಿ ಲೋಕಗು ಮಲ್ಲಾರಿ ದೇವಿರಿ ಪುದರದ ಮಾನಿ ದೇವಿರಿ ಇಚ್ಚಿನ ತಿರಿಪಾಯ ದೇವಿರಿ ಇಚ್ಚಿನ ತಿರಿಪಾಯ ವಾಸಣ್ಣ ನಾಣಿ ವಾಸಣ್ಣ ಓ ಎನ್ನ ದುಂಬಾದ ಮಾಪ್ ಮಲ್ಪಲೆ ಅಣ್ಣ ದುಂಬಾದ ಮಾಪು ಮಲ್ಪೊಡು ನಾಂಡ ಪೂರೋಡಿ ತಪ್ಪು ಮಲ್ಪೊಡು ಮಲ್ಪೊಡು ಪೋಡು ಅರ್ಥ ಇರ್ನ ಕಾರ್ ಕುಡರ ಬತ್ತೊಂದುಲ್ಲೆ ದಾಯಕ್ ಬನ್ ಯಾನ ಇರ್ನ ಇಲ್ಲಲ್ ಬತ್ತೆ ಬತ್ತದಿರ್ದಂತ ಪೆದಂಬು ಬಾತಿರಿಯೆ ದೇವೇರಿದ್ದೇರಿ ದೈವಳುದ್ಯ ಇರು ಜನಕುಲಿನ ಮಾತ ಮಂಗೆ ಮಲ್ಪನೆ ಮಂಡದಿರಿಗೆ ನೆರ್ದು ಬತ್ತೆ ಈರೇನು ಪರೀಕ್ಷೆ ಮಲ್ಪೆರಂದಾದನ ಕೆನ್ನಗೆ ಇರು ಬಯ್ಯದೊಲ್ಲ ಈ ಪಾಯಸ ತಿನ್ಪಂದ್ ಪಂಡರ್ ಇಂದು ಮಾತ ನೇನು ಪೊಕ್ಕಡೆ ಮಲ್ಪೋಡು ಇರ್ನ ಮರ್ಯಾದೆ ದೆಪ್ಪೋಡು ಊರ್ಡು ನಾಲ್ ಜನಟ ಪಂಡದಿರೇನು ಊರುಡ್ದು ಪಿದಾಯಿ ಪಾಡ್ಪೋಡು ಪಂಡದಿ ಬತ್ತೆ ಅಂಡ ಆ ಪಾಯಸ ಮಾತ್ರ ಎನ್ನ ಬೆರಿ ಬುಡ್ಜಣ್ಣ ಎನ್ನ ಬೆರಿಯೇ ಇಡೆ ಮುಟ್ಟಲ್ಲ ಬತ್ತಂಡು ಅಂಡ ಕಡೇ ಕಡೇತ ಪೊರ್ತುಡು ಎಂಚಿನ ಈ ಜನ ಒಡೆಗ ಬತ್ತೊಂದು ಪೋಪುನ ಪಾಯ್ಸು ನಾ ಕಳುವೆ ಬತ್ತದು ಪೊರ್ತು ಕಂತೋಡು ದುಂಬು ಎನ್ನ ಬಾಯಿಗೆ ತಿನ್ಪೈ ಎಂಕನ್ನ ಬಂಜಿಗೆ ಪೋಪುಲೆಕ ಮಲ್ತೆ ಈಡೆಗ್ ಗೊತ್ತಾ ನನ್ನ ಈ ಪ್ರಪಂಚೋಡು ದೇವೇರು ಪನ್ಪುನವು ಇದ್ದಿ ಆಂಡಲ ದೇವೇರ್ನ ಶಕ್ತಿ ಕೆಲವು ನರಮಣ್ಯಡ ಐನು ಕೊರ್ದು ದೇವೇರ್ನ ಪಗತ್ತೆಗ್ ಕಣ್ಣುಗು ತೋಜನಿಂಚಿನ ದೇವೇರು ಕೆಲವು ಜಾಗಡ್ ನರಮಣ್ಯನ ರೂಪಡು ಇಪ್ಪುವೇರು ಪನ್ಪುನವು ಈರ್ನ ಮುಖಾಂತರ ಎಂಕ್ ಗೊತ್ತಾ ನನ್ನ ದೇವೇರು ಜೇರಿ ದೇವೇರು ಜೇರಿ ದೇವೇರು ಜೇರಿ ಪನೊಂದಿತ್ತೆ ದೈವಲು ಜೇರಂದು ಪನೊಂದಿತ್ತೆ ಅಂಚಂದು ಒಯ್ಯಿಲ್ನ ನಮ್ಮಂದು ನಂಚಿನ ಎನ್ನ ಮನಸ್ಸು ದೇವೇರುಳ್ಳೇರು ದೈವಲುಳ್ಳ ಅಂದ್ ಪನ್ಪುನೇನು ಈರೊಂಜಿ ಎಂಕೊಂಜಿ ನೆನಪು ಪುಟ್ಟವಲಕ ಮಲ್ತಾರನ್ನ ಎನ್ನ ಸರ್ವತಾ ತಪ್ಪಾಂಡು ಎನ್ನ ಬಾಯಿಡಿ ಎಂಚಿನ ಬತ್ತದಿತ್ತಲ್ಲ ಮಾಪ್ ಮಲ್ಪೊಡಿ ತುಳುನಾಡು ಭೂಮಿಯಪ್ಪೆ ಮಟ್ಟಿಲಿ ನಂಕಿ ಋಣನೆಂಚ ಸಂದಾವ ಪೆದ್ಯಪ್ಪೆ ದೇವಿರಿ ನಂಕಿ ದಿನ ದಿನ ನೆನೆ ಪಾವ ದೈವ ದೇವಿರಲ್ಪಿ ಶಕ್ತಿ ನ್ಯಾಯ ನೀತಿ ತಿರಿಪಾವ ದೈವ ದೇವಿರಲ್ಪಿ ಶಕ್ತಿ ನ್ಯಾಯ ನೀತಿ ತಿರಿಪಾವ. ಈ ತಪ್ಪು ಮಲ್ತ ಪನ್ಪಿನ ಪಾಪ ಪ್ರಜ್ಞೆನೆ ನಿಕ್ಕು ಪ್ರಾಯಶ್ಚಿತ ತುಲ ತುಳುನಾಡುಂದು ಪಂಡ ಅಲ್ಪ ಉಪ್ಪುನಂಚಿನ ಧರ್ಮಕ್ಷೇತ್ರಲು ಕುಡೋರಿ ಕೈತೋಜದ ವಂಚ ಇಂಚಾಂದು ಪಣ್ಯರ ಇತ್ತಿನತ್ತು ತುಳುನಾಡದ ಧರ್ಮನು ರಕ್ಷಣೆ ಮಲ್ಪುನ್ನೆ ತುಳುನಾಡಿತ್ತಿನ ಧರ್ಮಕ್ಷೇತ್ರಲು ಪನ್ಪಿನ ಆ ವಿಚಾರ ನಿನ್ನ ಗಮನಗು ಬತ್ತನುಂದಾಂಡ ಅವೇ ಈ ಕ್ಷೇತ್ರದ ಪಾವಿತ್ರತೆಯನ್ನು ಒರಿಪಾವುಣಂದೇ ಅರ್ಥ. ಈ ಮಲ್ತಿನ ತಪ್ಪುಗು ದಾಲಜ್ಜಿ ಯಾನ ನಂಬೊಂದು ಬರ್ಪಿನಂಚಿನ ಈ ದೈವದ ಕ್ಷೇತ್ರಗೂ ನಿನ್ನ ಲೆಕ್ಕೊಡು ಒಂಜಿ ಪಟ್ಟ ಪರಕೆಯನ್ನು ಸಂದಾಲ ನಿನ್ನ ಜೀವನ ಪಾವನ. ಯಾನೆಲ್ಲ ಪುಲ್ಯಕಾಂಡೆ ಮೀದ್ ಬರ್ಪೆ ಬತ್ತದ ಎಂಚಿನ ಬೋಡಿ ಇರು ಪನ್ನೆನು ಸಾಲ ಮಲ್ತದಲ್ಲ ಸಂದಾಬೆ ದೈವ ದೇವೇರ್ನೊಂಜಿ ಒವ್ವೇ ಒಂಜಿ ರೀತಿದ ಅಕ್ಕಲ್ನೊಂಜಿ ಚಿತ್ತ ಇದ್ದಂದೆ ಮೂಲೊಂಜಿ ಇರೆಲ್ಲ ಪಂದುಜಿ ಪನ್ಪು ನಾವು ಎಂಕ್ ಗೊತ್ತಾಂಡ್ ಆವ ಬಲ ಇಲ್ಲದೊಡೆ ದೈವ ಬಲವಿದ್ದೊಡೆ ಅಂದು ಇಂದು ಅಣ್ಣ ನಾನಿ ಯಾನು ಈರ್ನೊಟ್ಟಿಗೆ ಬತ್ತು ಸೇರೊನ್ನಿದಾಯ ಗೊತ್ತುಂಡಿ ಯಾನು ಈ ಜನಕ್ಕೆ ಬೋದು ಯಾನು ಬೇರೆ ಗೊಂಜಿ ಸವಾಲು ಪಾಡಿಯೆ ಎಂಕ್ ಇಂಚ ಇಂಚ ಬಯ್ಯದಲ್ಲ ಈ ಪಾಯಸ ತಿನ್ಪ ಬಂಡಿರಿ ಪಾಯಸ ತಿನ್ನಾಯ ಅಂದ್ ಪಂಡದ ಆಟ ಮಲ್ತದ ಈಜಂತ ಮರ್ಯಾದೆ ದೆಪ್ಪೊಡ್ದು ಮಂಡದ ನನ್ನ ಊರುಡುಂತು ನಾಪುಜಿಂದ ಈರ್ನ ಬೇರಿಯೇ ಯಾನು ಬತ್ತು ನನ್ನ ಈರ ಆ ಬುತ್ತಿಡು ಅಲ್ಪ ಪಾಯಸ ಬತ್ತೊಂದು ಬತ್ತದಾರ ಎಂಕ್ ದೇಬೇರ್ ನಾಜ ಗೊತ್ತು ಜನ ಗೊತ್ತಿತ್ತು ಬರಿಯರ್ಲ ಬರ್ತದೆ ಕಡೆ ಕಾಯತುಲೆ ಎಂಕ್ ಬತ್ತದ ಪರ್ಪಾಯಿ ಆತು ಹೊರ್ತು ಈ ಜನರ ಪನ್ನೀರ ಅಲ್ಲಿಂದ ಈ ಜನಲ್ಲ ಇಡೆ ಬತ್ತದ ಎತ್ತಿಂದು ಐಕೆ ಬಂತು ತಾನೊಂದು ಬಗೆದರೆ ದೈವ ಇನ್ನೊಂದು ಬಗೆಯುವುದು ಅಂದಣ್ಣ. ಏ ಪಲ ನಮ್ಮ ಜೀವನಡು ತೆರಿಯೋಡಾಯಿನ ಎಂಜಿನ ಗೊತ್ತುಂಡ ದಾದಣ್ಣ ಒಂಜಿ ನಮ್ಮ ಪೆದ್ದಿನಂಚಿತ್ತನ ಮಣ್ಣು ಬದುಕಿನ ಮಣ್ಣು ಬೊಕ್ಕೊಂಜಿ ನಮಕ್ ಕಣ್ಣುಗು ತೋಜನ್ನಂಚಿತ್ತನ ದೇವೇರು ನಿನ್ನ ರದ್ದೆಲ್ಲ ಪರೀಕ್ಷೆ ಮಲ್ಪುನಂಚಿತ್ತನ ಅತ್ತಂದಾಂಡ ಪ್ರಶ್ನಿಸಾವುನಂಚಿತ್ತನ ಸಾಮರ್ಥ್ಯ ನಮ್ಮಡ ಇಜ್ಜಿ ದಾಯ ಇಜ್ಜಿ ಒಂಜಿನ ಅರಮ್ಮನಿ ಭಾರಿ ಕೋಟ್ಯಾಧಿಪತಿ ಸೈತೆ ಸೈತನ ಜೀವ ಉಂಡು ಅವೇ ದೇವೇರು ಪನ್ಪುನ ಶಕ್ತಿ ಅಪಂಡ ಆ ಜೀವ ಓಡೆ ಪೋಪುನು ಪನ್ಪುನಕ ಉತ್ತರನೇ ದೇವೇರು ಭೂಲೋಕೊಡು ಉಲ್ಲೇರು ಪನ್ಪುನವು ನಾನೊಂಜಿ ಬಂಜಿಡೊಂಜಿ ಕತ್ತೆರಿತ್ತನ್ನ ನರಮಣಿ ಬದುಕುನ ಮಾರೆ ಬದುಕು ಅಪಗ ನಂದ ಒಂಜಿ ಅಪ್ಪಾಯ ನಾಲು ಒಂಬ ತಿಂಗಳು ಒಂಜಿ ಜೀವನ ತನ್ನ ಬಂಜಿದೊಲೈ ಬಲಿಪ್ಪ ಬಲು ಅಪಂಡ ಎಂಚ ಬದುಕುಂಡವು ದೇವೇರು ಪನ್ಪುನ ಶಕ್ತಿ ಅಪಗ ನಂಡ ದೇವೇರು ದೈವ ಪನ್ಪುನವು ನಮಕ್ ಪ್ರಶ್ನೆ ಮಲ್ಪರ ಇಪ್ಪುನವು ಅತ್ತು ನಮಕ್ ಆರಾಧನೆಗೆ ಇಪ್ಪುನವು అయిన ಪ್ರಶ್ನೆ ಮಲ್ಪುನಲ್ಪ ನಮ ಏತ ನೈತಿಕತೆನ ದೀವೊಂದ ಪನ್ಪುನಂಚಿತ್ನ ಪ್ರಶ್ನೆ ಬರ್ಪುಂಡು ಅಪಗಂದಂಡ ಐಕ್ ಪೂರ ಉತ್ತರ ದೈವಲೇ ಕೊರ್ಪಾನ ಪನ್ಪುನವು ನಿನ್ನ ಜೀವನಡು ಸತ್ಯ ಅಂಡ್ ಈತ ಒಂಜಿ ಕ್ಷೇತ್ರನ ಪ್ರಶ್ನೆ ಮಲ್ಪರ ಬೋಯ ಐಕ ಉತ್ತರ ನಿಕ್ಕ ತಿಕ್ಕಂಡು ಅಪಗಂದಂಡ ದೈವ ದೇವೇರು ಪನ್ಪುನವು ನಮ್ಮ ನಂಬಿಕೆಗೆ ಇಪ್ಪುನವು ನಮ್ಮ ಮಣ್ಣನ್ನು ರಕ್ಷಣೆಗೆ ಇಪ್ಪುನವು ನಮ್ಮನ್ನು ಕಾಪ್ಯರ ಇಪ್ಪುನವು ಐನು ನಮ್ಮ ಪ್ರಶ್ನೆ ಮಲ್ಪರ ಐನು ನಮ್ಮ ಕಾಪ್ಯರ ನಮ್ಮ ಜನತ್ತು ಪನ್ಪುನಂಚಿತ್ನ ಸತ್ಯ ನಿಕ್ಕ ಅರ್ಥ ಅಂಡತ್ತ ಎಂಕ್ ಒಂಜಿ ಗೊತ್ತಾಂಡನ್ನ ಪತ್ತಿತ್ತಿನಲ್ಪ ಮುತ್ತುಂಡು ಭಕ್ತಿ ಇತ್ತಿನಲ್ಪ ಶಕ್ತಿ ಉಂಡು ಪನ್ಪುನವು ಎಂಕಿತ್ತೆ ಗೊತ್ತಾಂಡ್ ನನ್ನ ದುಂಬುಗು ತತ್ತದಲ ಒವ್ವು ಒಂಜಿ ಕ್ಷೇತ್ರದ ಬಗ್ಗೆ ಅವಡು ದೈವ ದೇವರನ ಬಗ್ಗೆ ಅವಡಿ ಅಂತ ಆಲ ಪಾತೆರೆ ಪೋಪು ಜನ ದೈವ ದೇವರು ಉಲ್ಲೇರು ಪನ್ಪುನವು ಎಂಕ್ ಗೊತ್ತಾಂಡ್ ನನ್ನ ಮಾಪ್ ಮಲ್ಪಲೆ ಸ್ವಾಮಿ ಇಜ್ಜಿ ನನ್ನ ಆಲೋಚನೆ ಅಲ್ಪ ಎಂಕು ಉಂದ ಅಗತ್ಯ ಉಂಡ ಯಾನ್ ಕತೆಕ್ಕೆ ಸಂಬಂಧ ಇಜ್ಜನ್ನ ನರಮ್ಮನಿ ಆಂಡಲ ಏನನ್ನು ಭಾಗವಹಿಸಾಯಿರ್ದಾಯಿ ವಿಷಯ ದೇವೇರ್ನ ಒಂಜಿ ಸಂಕಲ್ಪ ಈ ಪರಬ್ಬೆ ಒಂಜಿ ಈ ಪ್ರಾಯಡ್ಲ ಒಂಜಿ ತೋಜೋಡ್ ನೆಟ್ಟು ಈರ್ನ ಕೈತಲ್ಲೆ ಸಕ್ಕರೆದ ಕರಟಿಗೆ ಕೊಂಡ ಈರು ಮಗುರುವಾರು ಈ ಪ್ರಾಯಡ್ ಆತ ಸಕ್ಕರೆ ಪೀರ್ಡ ಈರುದಾಯ ಪಾಯಸ ಅವತ್ತೊಂದು ಲೆಕ್ಕ ಮಾಡಿ ಅಯ್ಯ ಅಪಗಂದಂಡ ದೇವೇರ್ನ ನಿರ್ಣಯ ಇಜ್ಜಂದ ಒಂಜಿ ಇರೆಲ ಪಂದುಜಿ ದೇವೇರ್ ಒಂಜಿ ಸಂಕಲ್ಪ ಮಲ್ತಿಪ್ಪೇರಿ ಐನೇ ಪನ್ಪುನಿ ನಮ್ಮ ಮಾತೆರ್ಲ ಪನ್ಪ ಪ್ರತಿ ಒಂಜೆಕ್ಲ ಪನ್ಪ ಆಗ ಪ್ರಜ್ಞೆ ಇಜ್ಜಾಂಡ ಇಂಬ್ಯಾಗ ಪ್ರಜ್ಞೆ ಇಜ್ಜಾಂಡ ಪೂರ ಪನ್ಪ ವಿಧಿಕ್ ಪ್ರಜ್ಞೆ ಉಂಡ ಪ್ರಜ್ಞೆಗೆ ವಿಧಿ ಉಂಡು ವಿಧಿಕ್ ಪ್ರಜ್ಞೆ ಉಂಡ ಇಜ್ಜಿ ವಿಧಿ ನಿರ್ಣಯನೇ ಬೇತೆ ಇಪ್ಪುಂಡು ನಮ್ಮ ಎಂಜಿ ನಾವು ಪೂರ ದೇವೇರ್ನ ಸಂಕಲ್ಪ ಆದಿತ್ತಂದ ದೈವ ಅಂದ ಪನ್ಪುನ ಒಂಜಿ ಅಸ್ತಿತ್ವಗೆ ಬಿಲೆ ಇಜ್ಜಾಂಡ್ ಅಪಗಂದಾಂಡ ದೈವದ ಸಂಕಲ್ಪ ಬೇತೆನೆ ಇಪ್ಪುಂಡು ಪನ್ಪುನಂಚಿತ್ನ ಸತ್ಯ ಗೊತ್ತಾಣತ ಏನನ್ನ ಬುಡು ಮಾರೆ ಕುತ್ತುಲೆ ಬಿರ್ನಲ್ಪ ಓದೊಂಜಿ ಪರಕ್ಕೆ ಅವಲ್ಲಿ ಸಮಾಪುಂಡು ಈರ್ಲ ಬೋಡು ಈ ಪೊರ್ತುಡು ದಯಪಂಡ ಎನ್ನ ಪಾತೆರನ್ನೇ ಕೇನಂದಿನಂಚಿನ ಈ ವ್ಯಕ್ತಿ ನಾನೀ ಪನ್ಪಿನ ಈ ವ್ಯಕ್ತಿ ಇಂಬಿ ನಿಮಿತ್ತ ಮಾತ್ರ ಇಂಚಿತ್ತಿನ ವ್ಯಕ್ತಿಲಿ ಈ ನಮ್ಮ ಸಮಾಜೋಡು ನಮ್ಮ ಧರ್ಮೋಡು ಅಂಚಿ ಇಂಚಿ ಮಲ್ಪೆರ ಎತೋ ಜನ ಒಪ್ಪುಯಿರು ಐಕ ಅವಕಾಶನೇ ಕೊರಿಯರ ಬಳ್ಳಿಂದಾಂಡ ನಮ್ಮ ಧರ್ಮಕ್ಷೇತ್ರಗಳು ಜಾಗೃತಿ ಅವಡು ಐಟ್ ಈರ್ಲ ಹೇಗೆ ಬುದ್ಧಿ ಪಾತೆರ ಪಂಡದು ಆಯನ ಜೀವನವನ್ನು ಸರಿ ಮಲ್ಪಿನಲ್ಪ ಈರ್ನಲ್ಲ ಪ್ರೇರಣೆ ಉಂಡು ಒಂದು ಪನ್ಪಿನ ಅರ್ಥ ಇದೆ ಗೊತ್ತ ಅಪ್ಪಕಂಡ ಮಾತ ಬಲಿಮೆ ದಕ್ಕಲು ಪನ್ಪುನವು ಸುಳ್ಳತ್ತು ಅಂಚಂದು ಮಾತೆರ್ಲ ಪನ್ಪುನವು ಸತ್ಯಲತ್ತು ಪನ್ಪುನೇನು ನಮ್ಮ ತೆರಿಯೊಂದು ಅರ್ಥ ಮಲ್ತೊಣ್ಣೆ ಅರ್ಥ ಮಲ್ತೊಂದು ದೇವೇರು ಪನ್ಪುನ ಶಕ್ತಿ ಉಂಡೆ ತುಳುನಾಡು ಅಂಚಂದು ನಂಬಿಕೆಗೆ ನಂಬಿಕೆ ಉಂಡು ನಂಬಲಿಕೆ ಉಂಡು ನಮ್ಮ ನಂಬೋಡು ಪನ್ಪಿನ ಕಾರಣಕ್ಕೂ ಮಾತೆಲ್ಲ ನಂಬುನತ್ತು ಪನ್ಪುನ ಚಿತ್ತನ ಸತ್ಯಲ್ಲ ತೆರಿಯೋನೋಡು ಒಟ್ರಾಸು ನಮ್ಮ ಪೂರೆಲ್ಲ ನಂಬ ನಂಬುದು ಬೋಂಡ ಉಲ ಮೂಢ ನಂಬಿಕೆ ಅಂದ ಅಪಗಂದಂಡ ಒಯ್ನ ನಂಬೋಡು ಐನು ನಂಬೋಡು ಒಯ್ನ ನಂಬರ ಬಲ್ಲಿ ಐನ್ಲ ನಂಬರ ಬಲ್ಲಿ ಒಯ್ನ ನಂಬಂದ ಕುಲ್ಲರ ಬಲ್ಲಿ ಐನು ನಂಬೋಡೆ ಪನ್ಪಡ ಸತ್ಯಾರ್ಥ ಆಡತ ಕೆಟುನು ತಲೆಮೂನು ಬತ್ತೊಂದು ಈರು ಒಂಚಿ ಬಿದ್ದಾಡ್ನಾರನ್ನ ಯಾನ ಕ್ಷೇತ್ರದ ಅಂಚಿ ಬಿದ್ದಾಡ ಅಂದ ಅಪಗ ಈರಿನ ಕ್ಷೇತ್ರದ ಅಂಚಿ ದೈವ ದೇವರಂತೆ ಶಕ್ತಿ ಶಬರಿಮಲೆಯೇರ್ದು ಕುಲ್ದಿ ಕತ್ತುಯಿ ಎನ್ನ ಕಬಿದಿ ಮಪ್ಪು ದೂರ ಮಲ್ತು ಕಾಪುರ ಶಬರಿಮಲೆಯೇರ್ದು ಕುಲ್ದಿ ಕತ್ತುಯಿ ಎನ್ನ ಕಬಿದಿ ಮಪ್ಪು ದೂರ ಮಲ್ತು ಕಾಪುರ ಕರ್ಪುರದಾರತಿಯ ನಿಕ್ಕೇರಿಯ ಬಿಷೆಕೊರಿನ ಕರ್ಪುರದಾರತಿಯ ನಿಕ್ಕೇರಿಯ ಬಿಷೆಕೊರಿನ ನಿನ್ನ ತೆಲಿಕೇದ ಬಿಂಬನೊರ ತೂಗುಡು ನೆಯ್ಯಭಿಷೇಕೊನೆ ಕಣ್ಣಿಗೆ ಪುಣ್ಯನಿ ಕೈಯಾರೆ ಮುಗಿಕೊಡು ಬದುಕಿದ ಭಾಗ್ಯನಿ ಕನಪೂರಗೆಂದಾದು ಕೊರಗೆನ ಸ್ವಾಮಿ ನಿನ್ನ ಕಾಪೆ ಗುಣವಂತ ಒಲಿವನ ಶಬರಿಮಲೆಯೇದು ಕುಲ್ದಿ ಕರ್ತೋಯಿ ಎನ್ನ ಕವಿದಿ ಮಪ್ಪು ದೂರ ಮಲ್ತು ಕಾಪುರ ಎನ್ನ ಕವಿದಿ ಮಪ್ಪು ದೂರ ಮಲ್ತು ಕಾಪುರ ಕರುಗಳೋ ಪರಗುವಾದ ಕುಶಲಾದಿ ಅರುಣದಿ ಭಗವಗೆ ಉರಗಮೂಗಣನ ಕುಮಾರ ಗಜಪತನ ಚರಣ ಕಮಲಕ್ಕೆ ಆರತಿ ಆರತಿ ಬೆಳಗಿದೆ ಗಜಮುಖದವತಿ ಗಣಪನ ಯಕ್ಷ ತೆಲಿಕೆ.